ಊರ್ದ ಜನಕ್ಕಲು ಪನ್ಪೇರು ಬ್ರಹ್ಮಾನಂದ ಓಂಕಾರ. ಒಂಚೂರುಂಡು ಅಹಂಕಾರ. ಎಂಕ ಬರಂದು ಬಡ್ಚಿತ್ತು. ಅಂಟೊಂದೆಗಳು ಕೂಡ ಬೊಡ್ಚಿದ್ದು ನಾನು. ಅಂತಂದೆ ಬೊಕ್ಕ ನಿಮ್ಮೂರ್ತಿಂಡ ಜಾಗ ಎಲ್ಲಿ ತಪ್ಪು ಬೈಟ ಬೊಡ್ಚಿ ಬೊಡ್ಚಿ ಬೈಟ ಬೊಡ್ಚಿ ಒಂಜ ಈರ್ ಕುಲ್ಲೆ ಇಜ್ಜಿನ ಯಾನ್ ಕುಲ್ಲೆ ಬೈಟ್ ಬೊಡ್ಚಿ. ಅಕ್ಕಲ ಅಕ್ಕಲ್ನ ಜಾತಿದಾಯೆ ಆಯಾಯ ಸೋತದು ಬೋರಾಲಿ ಆಯ ಇತ್ತ ಹೊರಕ್ ಎನ್ನ ಬೇಜಾರ್ ಮಲ್ಪೆ ಆ ಎಂದಾಯಿಲ್ಲ ಇಂಗನೆ ಆಯಿಲ್ಲ ಬೊಕ್ಕ ಏನ್ ಪೋಯ್ ಬೊಕ್ಕ ಆಯಿಲ್ಲ ಮಕ್ಕಾರಿ ಮಲ್ಪುಣು ಓಣುಕ ಅಂಗನೆ ಅವನಲ್ಲ ಓಂ ಭಯಂಕರ ತಲೆಲಿಂಡು ಓಣುಕು. ಪಾಪದೇದ ಪುಟ್ಟನಾಡ್ದು ಮಲ್ಲಾಯನ ಇಲ್ಲ ನಾಯಾದ ಪುಟ್ಟನ ದಾಲದಿಲ್ಲ ಒಂಜಿ ಬೋದೊಂಜಿ ಅಲ್ಪ ಪೊಣ್ಣು ಒಟ್ಟಿಗೆ ಹಾಸಿಗೆ ದಂಡ ಜೆತ್ತೊನ್ಯಾರ. ಮರ್ಲು ಬಿಡ್ಪುಜೀರಿ ಮುಳಿ ಈತ ಮಂಡೆ ವೆಚ್ಚೋಡುಂಡು ಆರು ಪೊಣ್ಣು ಲೊಟ್ಟುಗು ಆಸಿಗೆ చెప్పుడు. ಆ ನಾಯಿಗಿತ್ತಿನ ಸುಖ ನಂಕುಂಡ ನರಮನೆ ಅದು. ಏತ್ ಬಡಪತ್ತು ಅಸಲ ಆಯ್ತು ಸುಧಾರಿಸಿ. ಜುವಡು ಪುನಗ ಪೋದ ಐನದು ಕೊರ್ಲ ನಂಡ ಏರ್ಲ ಕೊರ್ಪುಜೆ ಸೈತ್ಯನ ಮನದನಿ ಓ ಸೈತ್ಯನ ರಾಮ ರಾಮ ದೇವರ ಸಾವುದಾನಿ ಐನದು ಚಟ್ಟ ಮಡಿ ಎಣ್ಣೆಲೆ ಕೊಡು ಪನ್ಪುನಕ್ಲು ಏತ್ ಬೋಡು ಜುವಡುಲ್ಲೆ ಸೈಪುನ ಪರಿಸ್ಥಿತಿ ಸೈಪುನ ತಂದೆ ಬೇತೆ ಸಾದಿದ್ದಿ ಒಂಜಿ ಸಾರ ಕೊರ್ಲೆಂಡ ಕೊರ್ಪುಜೇರು ಸೈತನ ಮನದನಿ ವೇದಿಕೆಡು ನಾಲ್ ಜಂತದ್ರು 1 ಲಕ್ಷ ಕೊರ್ಪೇರು ಏರೇಗೆ. ನಿನ್ನ ದಾಸರಾದೆ ಸ್ವಾಮಿ ಅಯ್ಯಪ್ಪ, ಶರಣಂ ಶರಣೋ ಅಯ್ಯಪ್ಪ, ಸ್ವಾಮಿ ಶರಣೋ ಅಯ್ಯಪ್ಪ, ಶರಣಂ ಶರಣೋ ಅಯ್ಯಪ್ಪ, ಸ್ವಾಮಿ ಶರಣೋ ಅಯ್ಯಪ್ಪ, ಸ್ವಾಮಿ ಶರಣೋ ಅಯ್ಯಪ್ಪ. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ದಯಮಾಡಿ ಭ್ರಮರಾಂಬಿಕೆ, ದಯಮಾಡಿ ಭ್ರಮರಾಂಬಿಕೆ, ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ಮಾತೆ, ದಯಮಾಡಿ ಭ್ರಮರಾಂಬಿಕೆ. ಅಂದುಗೆ ಗಲ್ ಗಲ್ ಎಂಬ ಚಂದ ಪಾದವನಿಟ್ಟು, ಅಂದುಗೆ ಗಲ್ ಗಲ್ ಎಂಬ ಚಂದ ಪಾದವನಿಟ್ಟು, ಮಂದಹಾಸವ ಬೀರಿ ನೀ ಬಾರೆ, ಮಂದಹಾಸವ ಬೀರಿ ನೀ ಬಾರೆ, ನಂದಿನಿ ತನಯೇ ಸುಂದರಿ ಲಲಿತೆ, ನಂದಿನಿ ತನಯೇ ಸುಂದರಿ ಲಲಿತೆ, ಶ್ರೀಕರಿ ಶುಭಕರಿ ದಯನಿ ಭವಾನಿ ಶಿವಾನಿ ದುರ್ಗೆ, ದಯಮಾಡಿ ಭ್ರಮರಾಂಬಿಕೆ, ಎದೆ ತೋಟಕ್ಕೆ ಸುಮಪೀಠಕ್ಕೆ ಮಾತೆ, ದಯಮಾಡಿ ಭ್ರಮರಾಂಬಿಕೆ, ಮಾತೆ ದಯಮಾಡಿ ಭ್ರಮರಾಂಬಿಕೆ. ಬೆಮ್ಮೆರೆ ಕಾರ್ಣಿಕ ನೆನೆತದ ಕುಲ್ಲುದೇಗಿ ಬ್ರಹ್ಮಾನಂದಿನಿ ದಿನೋಟೋ. ಬೆಮ್ಮೆರೆ ಕಾರ್ಣಿಕ ನೆನೆದಿದು ಕೂದಿ ಬ್ರಹ್ಮಾನಂದಿನಿ ದಿನೋಟೋಯ ಬ್ರಹ್ಮಾನಂದ ಓಂಕಾರ. ಬ್ರಹ್ಮಾನಂದಿನಿ ದಿನೊಟೋ ನೆಮ್ಮದಿ ಪಲ್ಪಿನ ನಾಡು ನಾಗಲ್ಟತ್ತು ನೆಮ್ಮದಿ ಪಲ್ಪಿನ ನಾಡು ಗಲ್ಟತ್ತು ಧರ್ಮದ ಬದುಕಲ್ಪಿದಯೊಟೋ ಓ ಸ್ವಾಮಿ ದೇವರೇ ಇರೇ ರಕ್ಷಣೆ ಮಲ್ಪೋಡು. ಭಾಗವತರೇ, ನೆಮ್ಮದಿಂದು ಪಂಪ ನಮ್ಮ ನಾಡೊಂದು ಪೋಂಡ ತಿಕ್కుంಡೆ. ಬುಕ್ಕ ನಮ್ಮಡನೆ ಉಪ್ಪುನು ನೆಮ್ಮದಿ. ಓಹೋ. ಆ ಕಾಂಡೆ ಲಕ್ಕಿ ಕೂಡ್ಲೆ ಇನಿದಾದಂದು ಯೋಚನೆ ಮಲ್ಪೊಡತ್ತಂದೆ, ಎಲ್ಲೆ ದಾದಂದು ನಮ್ಮ ಚಿಂತನೆ ಮಲ್ಪೆರೆ ಬಲ್ಲಿ. ಐನು ಪಿದೈದು ನಾಡ್ಯರ ಅಬ್ಜಿ, ನಮ್ಮ ಉಳಾಯ್ದು. ನಮ್ಮ ಉಲಾಯ್ಡು ನಮ್ಮ ಕಾಂಡೆ ಲಕ್ಕಿ ಕೂಡ್ಲೆ ನಮ್ಮ ಮನೋಸ್ಥಿತಿ ಎಂಚೊಪ್ಪುಂಡ, ಆಣಿದ ದಿನತಾಣಿದ ನೆಮ್ಮದಿ ಅವೇ ನಮ್ಮನೆ ಪೋಪುಂಡು. ಅಂದಪ್ಪ. ಕಾಂಡೆ ಲಕ್ಕಿ ಸಾತಗ ಒರಿಯಾಗ ನೆರವೊಂದು ಬಾಯಂದಾಂಡ, ಇಡೀ ದಿನ ತಿಕ್ಕ ನಕಲಿಗೆ ಪತ್ತಿ ನಕಲಿಗೆ ನೆರ್ಪು ನಿಂದೆ ಲೆಕ್ಕ. ಅಂದ ಅಂದ. ಅವತ್ತು ಕಾಂಡ್ರೆ ಲಕ್ಕಿ ಕೂಡ್ಲೆ ಒರಿಯನು ಭಾರಿ ಎಡ್ಡೆ ಅಂತಿನ, ಭಾರಿ ಪುರ್ಲದ ಜನ, ಭಾರಿ ಎಡ್ಡೆ ಮನುಷ್ಯ ನಮ್ಮ ಆಯನೊಂಜಿ ಉಗರೋಂದು ಬಾಯಂಡ, ಇಡೀ ದಿನ ಪೊರ್ಲುಡೇ ಪೋಪುಂಡು ಲೆಕ್ಕ. ಜನಕ್ಕೆಲ್ಲ ಮನೋಸ್ಥಿತಿದ ಮಿತ್ ಆಣಿದ ದಿನ ಉಪ್ಪುನು. ಲೋಕ ನಮ ತೂಪಿನ ಕನ್ನಡಿಪುನೆ. ಕಣ್ಣುಡುಪ್ಪುನು. ಅತ್ತನ ದೃಷ್ಟಿ. ದೃಷ್ಟಿ. ಅಂದ್. ಬೊಕ್ಕ ಪನ್ಪಿನ ತೂತಿನಕಲುಂಡೆ. ಆತ್. ಇತ್ತ ಇರುನಾಲ್ ಐನ ನಂಬಿಕೆ ನಂಬೊಲಿ. ಇತ್ತ ಎಂಚಿನೊಂಡ ಐಕ್ ಬೋಡ, ಅದು ನಮ್ಮ ಬದುಕೋಡು. ಅಂದ್ ಅಂದ್. ಉದರ್ಗ್ ಬ್ರಹ್ಮಾನಂದೆ, ಊರ್ದ ಜನಕ್ಕಲು ಪನ್ಪೇರು ಬ್ರಹ್ಮಾನಂದ ಓಂಕಾರ ಎನ್ನಟ ಆವಂದಿನ ಆಯಗೊಂಚೂರುಂಡು ಆಂಕಾರ. ಆಂಕಾರ ಅವು ಆವಂದಿನಕ್ಕಲು ಪನ್ಪುನು. ಎಂಕೆ ಕುಡೋರಿಯಾಗ ಬಡ್ಡಿಗೆ ದುಡ್ಡು ಕೊಡ್ದು ಬದುಕು ನಾವು ಯಾನು. ಅಂದ ಅಂದ ತುಯ್ಜಾರ ಮೂಜಿ ಮಾಳಿಗೆದ ಇಲ್ಲಿ ಕಟ್ಟದ ನಾನು. ಅತ. ಪನ್ಪೇರು ಅವು ಬಡ್ಡಿಗೆ ದುಡ್ಡು ಕೊಡ್ದೇ ಕಟ್ಟದ ನಿಂದು. ಬಡ್ಡಿ. ಅಪ್ಪೆಂಡ್ಲೆತ್ತು ಬಡ್ಡಿಗೆ ದುಡ್ಡು ಕೊಡುದು ಕಟ್ಟನ ಇಲ್ಲತ್ತವು. ಯಾನೊಂಜ ಅದೃಷ್ಟ ಚೀಟಿ ಯೋಜನೆಗೆ ಸೇರ್ದು ನಿಮ್ ಬೇರೆ. ಓಹೋ. ಐಟ್ ಮಗರ್ದಿ ನಾವು ಇಲ್ಲು ಮಗರ್ದಿನಿ ಎಂಕ್. ಇಲ್ಲು ಮಗರ್ನಲ್ಲ. ಮಗರ್ದಜಿ ಓ ಇಂದ ಈರೋಲ ಸಾಪದಿ ಚೀರು ಬಣ್ಣ ಪಣ್ಲೆ ಕಾಪುಂಡು ಕಾಂಡೆ ಕಾಂಡೆ. ಐಟ್ ದಿಕ್ಕದಿನ ಮಾತೆಲ್ಲ ಪನ್ಪೇರು ಬಡ್ಡಿಗೆ ದುಡ್ಡು ಕೊಡ್ದು ಆತಿನ ಅಂದು. ಒಂಜೇ ಒಂಜಿ ಮಗೆ ಯಾನು ಬಡ್ಡಿಗೆ ಕೊರಿಯಂದಾಂಡ ಎಂಕ್ ಕೊರ್ಪುಜೇರಿಯೇ ಪಿರ ಕೊರ್ಪುಜೇರು. ಮುಗ ಜೋಕ್ಲೆ ಕೊರ್ನ ಕೊರುವೇರ ಮಗೆ ಎಣ್ಣೆ. ಅಂಚತ್ತೆ ಅಂಚ ಬಣ್ಣತ್ತು ಒಂಜಿ ಬೇರೆಗ್ ಕೊರ್ಂಡಲ್ಲ ಯಾನು ಒಂಜಿ ಆ ದರಿದ್ರ ಬತ್ತನೆ ಎಂದು ಗೊತ್ತಿಜ್ಜಿ. ಬೊಕ್ಕ ಕೊರ್ಪೆ ಇತ್ತ ಕೊರ್ಪೆ ಅಂಚ ಅವು ಆರು ಕೊರ್ಪೇರಿ ಈರೆಗ್. ಎಲ್ಲೆ ಬರ್ಪುಣುಂದು. ಎಲ್ಲ ಬರ್ಪುಂಡು, ಎಲ್ಲ ಬತ್ತಿ ಕೂಡ್ಲೆ ಈರು ಬರೋಡುಂದು ಈರ್ನ ಇಲ್ಲಾಗೆ ಬರ್ಪು ಅಂದು ಇಂದು ಇತ್ತದಾನೆ ಆತನಂದು ಪಂಡ. ಕೊರ್ನಾಯೆ ನಟ್ಟುನಾಯೆ ದೆತ್ತೊನ್ನಾಯೆ ಇತ್ತಿನಾಯೆ ಎಂದು ಆತನು. ಅಂದತ್ತಿ. ಕೊಟ್ಟವನು ಕೋಡಂಗಿ, ಇಸ್ಕೊಂಡವನು ಈರಭದ್ರ. ಈರಭದ್ರ. ಅಂದ. ಅಂಚಿನ ಮಾತ ಕತ್ತೆ ಆತನ ಕೊರಿಯರ ಪಾ ಯಾನು 50 ರೂಪಾಯಿ ಬಡ್ಡಿಗೆ ಕೊರಿಯರ ಶುರು ಮಲ್ತೀನಿ ಬೇರೆ. ಹಾ ಹಾ ಆಯ್ತಂಜಿ ರುಚಿ ತಿಕ್ಕಂಡ. ಅಂದಪ್ಪ. ఒక ದಿಂಜ ಬಂಗ ಅಂತ ಅಲಜಿ ಬಂಗ ಎಂಚಿನ ಅಂದು ಪಂಡ ಇಲ್ಲ ಬಾಕಿಲ್ಗೆ ಪೋಪುನವೇ ಒಂಜಿ ಬಂಗ. ಅಂದ ಅಂದ. ఒక ಕೊರ್ಪೇರು ಪಾಪ ಬೊಕ್ಕ ಅಕ್ಕಲ್ನಲ ಬಂಗೋನು ನಮ್ಮಲ ತೆರಿಯೋ ನೋಡತ್ತಿ. ಐಕ್ಯ ತಗ್ಲು ಬರ್ಪುಣೆ. ಐಕ್ಯತ ಅರ್ಪುನು ಯಾನ್ ಕೊರಿಯರೆ ಇತ್ತತ್ತು ಒಂಜಿ ಇರುವ ಇರುವ ವರ್ಷಕ್ಕೂ ದುಂಬು ನಮ್ಮ ಉಳ್ಳಾಲದ ಜಯಂತಿಯರಿಗೆ ಒಂಜಿ 25,000 ರೂಪಾಯಿ ಕೊಡ್ತೀನಿ ಬೇರೆ. ಇರುವ ವರ್ಷಕ್ಕೂ ತುಂಬಾ. 25,000 ಕೊಡ್ತೀನಿ. ಸಂದದೇನ. ಸಂದ ಅವನು ಎಂಚಿನೆ ಇತ್ತ ಲೆಕ್ಕಾಚಾರ ಮಲ್ತು ತೂನಾಗ 5 ಲಕ್ಷ ಆತಂಡು. 25,000. ಮಲ್ಲ ಮಗಲು ಪೆದ್ದುನಾಗ ಆರು ಸಾಲ ಬಂಗ್ ಹೊಡಿತೇರ ಆ ಪುರ್ತುಡು. ಅಂದೆ. ಎಂಡದೆ ತೊನ್ನ ಇತ್ತೆ ಮಗಲು ರಡ್ಡು ಜೋಕುಲು ಆದ ಅಕ್ಲು ಬೇತೆ ಬೇತೆ ಕ್ಷೇತ್ರೋಡು ಮಲ್ಲ ಮಲ್ಲ ಸಾಧನೆ ಮಲ್ತಿರ್ದಲ್ಲ ಜಯಂತೇರಿ ಎಂಕ ಅವಡ ಏನ್ ದುಡ್ಡು ಬರೋಂದು ಜೀರು. ಅತ. ನೇ ಒಲ್ಲಾರಿ ಜಯಂತೇರಿ ಅಂದಿಗೆ ಏನಂದೆ ಈರು ಒಲ್ಲಾರು ಯಾನ್ ಇತ್ತೆ ಮೂಲು ಕುಡ್ಲಾಡೆ ಬರೋಂದುಲ್ಲೆ. ಆರು ಒಂಜಿ ಕನ್ನಡ ತೂ ಒಂದಿಲ್ಲ. ಈ ಇಂದೆ ಈರು ತೊಕ್ಕೊಟ್ಟುಗು ಬಲ್ಲಿ ಇಂದು ತೊಕ್ಕೊಟ್ಟುಗು ಬಲ್ಲೆ ಅಂದ ಯಾನು ಬತ್ತೆ ತೊಕ್ಕೊಟ್ಟುಗು ಬತ್ತೆ ಛ, ಈರು ಅಡೆದೆ ಬತ್ತೆ ನೀರು ಒಂತೆ ಮಿತ್ತು ಕುತ್ತಾರ್ಗು ಬಲ್ಲೆ ಇಂದು. ಕುತ್ತಾರ್ಗು ಪೋನಾಗ ಯಾನು ಗಾಣದ ಕೊಟ್ಟಿಯಾಡುಲ್ಲೆ. ಅಡೆ ಎತ್ತನಾಗ ಇಂದೆ ಯಾನು ಅಲ್ತಿರ್ದು ಸೀದಾ ಒಂಜಿ ಗಾಡಿ ತಿಕ್ಕಂದು ಯಾನು ಶಬರಿಮಲೆಕ್ ಬತ್ತೆ. ಇಚ್ಚಿನ ಶಬರಿಮಲೆಕ್ ಹೋದು ಪಂಪೇಡು ಪಂಪೇಡು ಗಂಟೆ ಗಟ್ಲೆ ಕಾತಲ್ಲ ಈ ಜನ ಉಂಡು ಕುಡಕ್ಕೆ ಎನ್ನ ಪನ್ಪುಣ ಯಾನು ಕುಡ ಕುಡ್ಲಾಗಿ ಬರ್ತದೆ ಅಂದು ಇಂದು ಅಂದು ಆರಿಂದ ಹತ್ತು ಪನ್ಪಿನಿ ಎಂಕ್ಲೇನು ಜನಕ್ಕಲು ಮಂಗೆ ಪನ್ಪಿನಿ ಇಂದು ಪನ್ಪಿನಿ ಅಂಡೆ ದಾನೆ ಅಲ್ಪುಣ ಆರ್ನ ಬಂಗ್ ಹೊಡೆದೆ ಕೊರುವೇರು ಆರ್ದಲ್ಲ ಕೊರಂದಿನ ಮನುಷ್ಯವಿನಿ ಅತ್ತು. ಖಾಲಿ ನಿನಂಜಿ ಬಡ್ಡಿ ಡಾರು ಮಲೆಕ್ ಹೋಗ್ಲೆ ಕಾಂಡ. ಅಂದ ಅಂದ. ಆರು ಕೊರುವೇರ ಪತಿ. ಅಂದು. ತಾಪತ್ರ ಏರೆಗಿ ಜೀವನ್ಲೆ. ಅಂದಪ್ಪ. ಇತ ಈರು ಈತದೆ ತೊಂದರೆ ಯಾನ್ ಈರುಡ ಇನಿ ಮುಟ್ಟ ಕೇಂದೇನ. ಓಳಿಯ. ದೇಪಂಡ ಎನ್ನ ಪಿರಾವುಡೆ ಉಲ್ಲಾರು ಈರು ಜತ್ತು ಪೋನಾಗ ಅಲ್ಲ ಮೂಜಿ ಮೂಜಿ ಕಾರ್ಯಕ್ರಮದೇನು ಬಡ್ಡಿ ಅಸಲು ಒಟ್ಟುಗು ಕೊರುವಾರು ಪನ್ಪಿನ ಧೈರ್ಯ ಎಂಕ್. ಅನಿಕ್ಕೆ ಜನ ಬಗ್ಗರ್ದನ. ಇಜಿ ಈರೇ ಈರಿಂದ ಈರು ಪಕ್ಕಡೆ ಕಣ್ಣು ಕಟ್ಟ ಹೊಡಿಚೆ ನಾನು ಪಕ್ಕಡೆ ಅವು ಆಧಾರ ಮಾತ ಉಂಡು ಈರ್ನ ಅವು ದಾಲಜಿ ನಾನು ಈರು ಕೊಡ್ಜಿ. ಇಜ್ಜಾರ್ದಾನ ಕಾಪುನು ಬೊಕ ಮೊಕ್ಕದ್ದಮ್ಮೆ ಪಾಡ್ನು ಬೈವಾಡ ದಾಯ ಎನ್ನ ವಿಷಯ ನೀರ್ಡ ಪಂಡದು ಸುಕ್ಕಾಜಿ ಬೇರೆ ಅಯ್ಯೇ ಒರಿ ಶಿವಾನಂದಿ ಪಾಪದೇ ಪಾಪದೇ ಬಜಿ ಪಾಪದೇ ನಾಯನ ಬಂಗು ಗುಂದಿ ಅನ್ನು ಕೊಡ್ತೀನಿ ಇತ್ತೆ ಕೊರುಂದಿಜ್ಜೆ ಇತ್ತೆ ಬಣ್ಣಗ ಬಣ್ಣಗ ಏರ್ನವ ಪೋಸಾಕ್ಲೇನು ಮಾತಾಬಾರ್ದು ಮಲ್ಲ ಜನಕ್ಕಲೆಕ್ಕ ಎಣ್ಣೆ ಎದುರು ಬರ್ತದೆ ಎಂಗ ಕೊರ್ಲೆ ಎಂಡ ಉಂಡು ಬೋಡ ಐನಾತಂದು ಆ ಒಪ್ಪದೇನು ಮಾತ ಬಾಡೊಂದು ಬತ್ತಿ ಆಯ್ ನಾನು ಒಪ್ಪದೇನು ಬಾಡ್ದೆ ನಾನು ಒಪ್ಪಾಯಿನೇ ಆಗ ಕೊರಿ ಏನೋ ಅಂದೆ ರಡ್ಡು ವರ್ಷ ಅಂಡ್ ಇನಿಕ್ಕಲ ಕೊಡ್ತುಜಿ ನನ್ನ ಕಾಪುನು ಕಾಪುನು ಕುರುವೆ ಎಂದು ಏತು ಕಾಪುನು ಬೇರೆ ಎಂಕಲ ಬೊಡಿದಿ ಜೋಕುಲಿಜ್ಜ ಯಾನ ಅಕ್ಲೇನು ಸಾಂಕು ಏರ್ಲ ಪಂತೆರ ಮಾರ್ರೆ ಇರಗಿಜ್ಜಿ ಉಂಡು ಉಂಡು ಎಂಕ ಎನ್ನ ಬಡಿದಿ ಜೋಕ್ಲೇನು ಸಾಂಗ್ ಕೊಡು ನನ್ನ ಬಡ್ಡಿದ ದುಡ್ಡು ಡೇವಡತ್ತ ಸಂಸಾರದ ಒಟ್ಟುಗು ಪಣವು ಮಲ್ಪಿನಂಚಿನ ಒಂಜಿ ದುರುದ್ದೇಶತ್ತು ದೂರದ ಉದ್ದೇಶ ಏನು ಅಂಚೆ ಅದಪ್ಪನಗ ಶಿವಾನಂದನ ಇಲ್ಲಾಗ ಇನ್ನಿ ಒಂಜಿ ದಾಳಿ ಮಲ್ತದು ಕೊರಪಂಡ ಕುರುಮಾರ ಎಡ್ಡೆಡ್ದು ಪನ್ಪಿನಿ ಅತ್ತೆ ಆಯ್ಗೊಂಜಿ ಪತ್ರ ಕಡಪುಡ್ತಾನೆ ಇನಿ ದಾಳಿ ಹಾಪುಂಡಿನ್ನ ಇಜಿ ಮಾಹಿತಿ ಕೊರ್ತೆ ನಂದ ಎಲ್ಲ ಬರ್ಪೆ ಮಾರೆ ಇರು ಬಲ್ಲೆ ಬೊಕ್ಕ ತೂಕ ಎಂಕೊಂಜಿ ಅನ್ನೆ ಕೊರ್ಪೆ ಅಂತೀರಿ ಅರ್ ಇನ್ನು ಕುರ್ದಿಯರ್ನಾನ ಇರೆ ಕೊರ್ಪೆ ಅಂತಿ ಎನ್ನ ಯೋಗೋಡು ಆರೋಲ್ಲ ಕೊಡ್ರಿ ಅಂದ ಎಂಕ ಕೊಡ್ರಿ ಎನ್ನೊಂಜಿ ಸಂಸಾರ ಸಾಗೊತ್ತ ಅಂದು ಬರ್ಪೆ ಅನ್ನಾರ ಪೋದು ಬರ್ಪೆ ಅಂದ ಬಡವು ಪಲ್ಪಿ ದೇವರಿ ಕೋಪ ಭೂಮಿಲೋ ಕೊಡು ಬಡಪತ್ತನ್ಪಿ ದೇವರಿ ಶಾಪ ನಮ್ಮ ಬಾಳ್ವಿಡು ಆ ಬಡವು ಪಲ್ಪಿ ದೇವರಿ ಕೋಪ ಭೂಮಿಲೋ ಕೊಡು ಬಡಪತ್ತನ್ಪಿ ದೇವರ ಶಾಪ ಬಡಪತ್ತನ್ಪಿ ದೇವರ ಶಾಪ ನಮ್ಮ ಬಾಳ್ವಿಡು ನಮ್ಮ ಬಾಳ್ವಿಡು ಪತ್ತಿ ಮಣ್ಣು ಬಂಗಾರವು ಪತ್ತಿ ಮಣ್ಣು ಬಂಗಾರವು ಎಡ್ಡೆ ಬರಬುಡು ಪತ್ತಿ ಮಣ್ಣು ಬಂಗಾರವು ಎಡ್ಡೆ ಬರಬುಡು ಬಿತ್ತಿ ಬುಳೆಲು ಬೊಳ್ಳೊಗು ಪೋವು ದಟ್ಟು ಮುಂಡೊಡು ಬಿತ್ತಿ ಬುಳೆಲು ಬೊಳ್ಳೊಗು ಪೋವು ದಟ್ಟು ಮುಂಡೊಡು ಪೋವು ದಟ್ಟು ಮುಂಡೊಡು ಬಡವು ಪಲ್ಪಿ ದೇವರಿ ಕೋಪ ಭೂಮಿಲೋ ಕೊಡು ಬಡಪತ್ತಂಪಿ ದೇವರಿ ಶಾಪ ನಮ್ಮ ಬಾಳ್ವಿಡು ನಮ್ಮ ಬಾಳ್ವಿಡು ನಮ್ಮ ಬಾಳ್ವಿಡು ಎಂಕ ಬರಂದು ಬರ್ಚಿತ್ತು ಈ ರಕ್ಕದ ಗುಂಡಿರ್ದಿ ಅನಿ ಏಪ ಮಿತ್ತು ಅರ್ಪುಣ್ಣ ಸತ್ಯಲರ ಅಜ್ಜಲಿ ತೋಜು ಅಂಟೊಂದೆಗಳು ಕೂಡ ಬರ್ಚಿದ್ದು ನಾನು ಅಂತಂದೆ ಬುಕ್ಕ ನಿಮ್ಮೂರ್ತಿಂಡ ಜಾಗ ಎಲ್ಲಿ ತಪ್ಪು ಐಕೆ ದೇವೇರ್ ತೆರಿನಾಕಲ್ ಮಾತ ಪಂಡನೆ ಬಡವೆ ಅದು ಪುಟ್ಟೆರೆ ಬಲ್ಲಿಗೆ ಸೇವು ಅದು ಕೊಡಿಪೆರೆ ಬಲ್ಲಿಗೆ ಎಂತ ಜಂಕರ್ದು ಚೇವು ಮಲ್ತೀರ ಆಡ್ ಮಲ್ಲೆ ತಿಂಚಿನಲ್ಲ ಏನು ಕಟೊಂದೆ ತೇರೇನು ಇರು ಪನ್ನೇನು ತೊಂಡು ಐತರ್ಮನೆ ಒಂಜ ನರಮ್ಮನಿ ಉಂಡೆತ್ತೆ ಬೇರೆ ಇಂಚಿನೆ ಇಂಚಿನೆ ಕಾಸು ದಕ್ಲಾದ್ ಪುಟ್ಟೋಡು ಇಂಚಿನೆ ಗುಡ್ಡೆ ಮಿನಿ ಜಾರಿಂಡ ಇದ್ದಿಂದ ದಾಲ ಇದ್ದನ್ನಕ್ಲಾದ್ ಪುಟ್ಟೋಡು ಎಂಕಲೆಕತ್ತನ ಜನ್ಮ ನರಮಣಿ అయిన ಬೊರ್ಚಿ ಗುಡ್ಡೆ ಜಾರಿಂಡ ಮಾರಾಯ ಗುಡ್ಡೆ ಜಾರಿನ ಎಂಕ್ಲ ದಯ ತರ ಚಾಲ್ಪ ಇಲ್ಲು ಒಯ್ಲ ಕಾಲ್ಪ ಆಪದಯದ ಪುಟ್ಟನಾಡ್ದು ಮಲ್ಲಾಯನ ಇಲ್ಲ ನಾಯಾದ ಪುಟ್ಟನ ದಾಲದಿನ ಒಂಜಿ ಬೋದೊಂಜಿ ಅಲ್ಪ ಪೊಣ್ಣು ನೊಟ್ಟಿಗೆ ಹಾಸಿಗೆ ದಂಡ ಜೆತೋನಿಯರ ಮರ್ಲು ಬಿಡ್ಪುಜೀರಿ ಮುಳಿ ಈತ ಮಂಡೆ ವೆಚ್ಚೋಡುಂಡ ಆರು ಪೊಣ್ಣು ಲೊಟ್ಟುಗು ಹಾಸಿಗೆ చెప్పు ಆ ನಾಯಿಗಿತ್ತಿನ ಸುಖ ನಂಕುಂಡ ನರಮಣಿ ಅದು ಪುಟ್ಟ ಏತು ಬಡಪತ್ತು ಅಸಲು ಆಯಿಂಜಿ ಸುಧಾರಿಸಿ ಆಪುಜಿ ஒரு எம்கே ஒரு ಆಪುಜಿ ಮೇರೆ ಮಂಡೆ ಬದುಕಿರ್ನಿ ಆಪುಜಿ ಎಂಕ್ ஒரு ತೋಜುಂಡು ಎಂಕ್ಲ ಒರೊರು ತೋಜುಂಡು ಕತ್ತಲೆಗೆ ತೋಜುಜಿ ಇಂಚಿನ ಬೊಳ್ಳಿಯ ಅವರವರ ತೋಜು ದಾದ ಗೊತ್ತು ನನ್ನ ಎಂಕ್ಲಡೆಲ್ಲ ಇತ್ತಿನಂತೆ ಅಂತೆ ಅಂಜಿ ಚೂರು ಚಿಲ್ಲರ್ ಚಿಲ್ಲರ್ ಎಂಡಲ ಅಂಚಿಂಚಿ ಪೋಪೇದಿನಿ. ದುಂಬು ಒಂಜಿ 10 ವರ್ಷದ ಮಲೆನ ಮದಿಮೆ ಓಡು ದುಂಬು ಓಲ್ ಕೈಪಾಟ ತಿಕ್ಕಿದ್ದೀನಿ. ಇತ್ತೆ ಓಲ್ ಕೈಪಾಟಿನ ತಿಕ್ಕುಜಿ ಆಯ್ತಾ? ಎಂತ ಆಯ್ತಾ ಮಾತಾಡೋ ಗೊತ್ತುಂಡತ. ದುಡ್ಡು ಯಾರು ಬತ್ತಿ ಬುಕ್ಕ ಇದೆ ತಿಕ್ಕು ಜತ ಯಾರು ಬಣ್ಣ ಕಂದೆ ರಾಕೆ ತುಲೆ ಇತ್ತು ತೋರತ್ತೆ ಮುಳ್ಳು ಬರ್ತದೆ ಬೀಡಿ ಮಟ್ಟ ಹಾಕಿದಲೆ ಕಾತುವೆ. ಅಯ್ಯೋ, ಇದು ತೀರಾ ಬಡಪತ್ತ, ಸಾಹಿತ್ಯಗಳ ಬಡಪತ್ತ. ಮದಿಮೆ ಅವ್ರು ತುಂಬ ತೋರೈತಿತ್ತಾಳೆ. ಮದಿಮೆ ಅಂಕ್ಲ ದಿಬ್ಬನ ಪೋನಕ ನೀರ್ ದಲ್ಪ ಪಾಪದೈಟ್ ಏನನ ಬಳಿ ತಟ್ ದೇರ್ ತೊಂಬೋಯ್ನೆ ಅಂಚತ್ತಾಳೆ. ಇತ್ತೆ ಉಣುಂಗು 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 ಉಣುಂಗು. ಹಾ, ಹಾಲು ಎಂದು ಯೋಗ ಮಾಡ್ಕೊಂಡು ಪರ್ಪುನ ಮಾತ್ರೆ ತಿನ್ಪು ಜಲತ್ತಿದ್ದಲ್ಲ, ಖಾಲಿ ಪರ್ಪುನ ಮಾತ್ರೆ. ಮತ್ತೆ ಯೋಗ ಯೋಗ ಯೋಗದಲ್ಲದ್ದಿ ಪರ್ಪುನ ಉಂಡ ಒಣಸು ಮತ್ತ ಖಾಲಿ ನೀರು ಪರ್ಪುನ ಚಳಿ ಗಂಜಿದ್ದಿ ಕೊಂಚ ಬರಿ ಇಟ್ಬೋದು ಬರಿ ಇಟ್ಬೋದು ಕುಳೋಣ ಅಲ್ಲ ನೆರ್ಪು ಏರೆ ಏರೆಗೆ ನೆರ್ಪು ಕುಳೋ. ಹಣೆ ಬರ ಸೃಷ್ಟಿ ಮಲ್ತನ ದೇವೇರುಂಡತಿ ಬ್ರಹ್ಮ ಮಿನಿ ಅಂಕ ತಿಕ್ಕುದುಂಡ ಏನ್ ಸತ್ಯನೇ. ಇರು ಬ್ರಹ್ಮೆ ತಿಕ್ಕನ ಒಂಜಿ ಎಂಕಲ್ನ ಸ್ವಸಹಾಯತೆ ಕಟ್ಟಲಿ ಅಲ್ಲಿ ಕೆಬಿ ಬುಡ್ರಾಪು ಜಂಕ್ ಓಡೆ ಕಟ್ಟನು ಮರ ಇದೆ ಕಟ್ಲೆ ಕಟ್ಲೆಂದು ಸ್ವಸಹಾಯ ಅವು ಎಂಚ ಗೊತ್ತುಂಡೆ. ಅಂಚಿರ್ದೆತ್ತದು ಇಂಚಿ ಪಾಡ್ನೆ, ಇಂಚಿರ್ದೆತ್ತ ಅಂಚಿ ಪಾಡ್ನೆ. ಇತ್ತೆ ಅಂಚಿರ್ದೆಪ್ಪೆರ್ಲದ್ದು ಇಂಚಿರ್ದೆಪ್ಪೆರ್ಲದ್ದಿ ಮಾತ ದಿಕ್ಕಡ್ಲ ದೆಪ್ಪು ನಲ್ಪಡ್ದೆತ್ತದ ಆತನ ಸಂದೇರನ ಮಡದ್ದಿ. ಸುತ್ತೊಲಗುಂಡಿ ಅಂದಿ ಆ ಜ್ಯೋತಿ ಅಕ್ಕೊಂಜಿ ದೊಂಡೆ ಉಡುಪುನದು ಎಂಕ ಮಂಡೆ ಚಾಪು ಶಾಲೋಡು ಮುರ್ಕುದು ಪೋತನು ಬೇರೆ ಶಾಲ ಶತ್ರು ರೋಗ ನಿನ್ನ ಮತ ಎಲ್ಲಿ ಎಡೆ ಮುಗಿಪೊಡುಗೆ ಮೂಲೊಡ್ದೆ ಮೂಲೊಡ್ದಿ ಅವು ಇತ್ತ ಗೊತ್ತಾಪನು ಪಂತೇರತೆ ಶಾಲವನು ಗೊಂಬಾಗ ಅಂಜಿನ ಬಗಲ್ದೇರು ಆರು ಏರು ಹಾಲು ಹಾಲೋಗರದಂತೆ ಹಾಲು ಗೆರದಂತೆ ಏನಂಚಿನ ಹಾಲನ್ನ ಉಂಡಂತೆ ಶಾಲಿಗನು ಬಂದು ಕೇಳುವಾಗ ಕಿಬ್ಬದಿಯ ಕೀಳು ಮುರಿದಂತೆ ಅಂಚನೆ ಅಪ್ಪನು ಬೇರೆ ಕೀಲೆ ಮುರಿಪುನ ದೇಬೇರ್ ನಜಂದ್ ಏರ್ಡ ಪಾತೇರ್ನ ನಿಂದೆ ಅಂದಜ ಅಪ್ಪು ಮಾತೇರ್ಲ ಸಾಲ ಕೊರ್ನಕ್ಲೆ ಇಪ್ಪು ನಿಂಕ್ ಅಂದಿಂದು ಬೇಜಾರ ಅಪ್ಪಂದಿ ಯೋಗ ಮಾರ ಕೆಲವರು ಕೇಂಡಲ ದಿಕ್ಕುಚಿ ಆಯ್ತಾ ಯೋಗ ಇದು ಇರ್ನೆಲ್ಲ ಪಾತ್ರ ದೆಕ್ಕರೆ ಕುಂಟರ್ ದೇರು ಪೊಂಜೋ ಬೋಡ ಅಪ್ಪಂಡ ಬೋಚಿ ಬರ್ತದೆ ಲೆತ್ತೋಲೆ ಬೋಟಂಡ ಬೋಚಿ ಬಾಲೆನ್ ಮುನಿ ತಗೊಂಡ್ರೆ ಪೊಂಜೋ ಬೋಡ ಬೋಚಿ ಅಂಜವಾವ ಬೋಚಿ ಮಾರ ಬೇಲೆಲ್ಲ ಸರಿ ಗಟ್ಟಿಜ್ಜಿ ಬಡವೆ ನನಗೆ ಸೈಪೇನಾ. ಒಂಜಿ ಗೊಬ್ಬರ ತುಂಬೊಲಿ ಮಣ್ಣು ತುಂಬೊಲಿ ನಂಟ ಯಾನು ಓಡೆ ತುಂಬು ಓಡೆ ತುಂಬು ಒಂಜಿ ಒಂಜಿ ಬಟ್ಟಿ ತುಂಬಿ ಎಲ್ಲ ಬುಕ್ಕಂಬಲ್ಲಿ ಯಾನ್ ತುಂಬುದು ಗೊಬ್ಬಿರದೆ ತುಂಬುನೆ ಗೊಬ್ಬರ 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 ಇಂಜಿನ ಕನ್ನಡ ಉಂಟಲ್ಲ ಗೊಬ್ಬರ ಅಂದಿತ್ತಾನೆ ಗೊಬ್ಬರ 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 ಹೌಬೇತಿ ಗೊಬ್ಬರ ಸೈ ಅಚ್ಚಿ ದಾದಿ ನಮ್ದು ಎಲ್ಲೆಗ ಅರಿಜ್ಜಿ ಗೊತ್ತುಂಡ ಎಲ್ಲೆಗ ಅರಿಜ್ಜಿ ಇನಿಕುಂಡತ ಇನಿಕ್ಕುಂಡು ಇನಿ ಉಂಡುದು ಜೆಪ್ಪುಗ ಎಲ್ಲೆದಾನೆ ಪುಂತುಕ ಅಥವಾ ಎಲ್ಲ ಮುಗಿ ಬುಕ್ಕ ಒಲ್ತು ಕಣಪುನಿ ಮಲ್ಲೆದ್ದಿ ತುಕ ಗಣಕ ಹುಟ್ಟಿಸಿದ ದೇವರು ಮಣ್ಣು ತಿನ್ನಿಸ್ಯಾನಿ ಆರು ಕರ್ಣವರ್ಧ ಕೊಡ್ತು ಜಂಗಡ ಈರರ್ ಮ ಈವರ್ ಮನಿ ಪಂದುಗುಳ್ಳುಡ ಅಂಗಡಿ ಕೊರ್ಕ ದೇವೇರ್ ಮನಸ್ಸು ಇತಿ ಇಂಚಿನ ಪುದಾರ್ ಇಂಚಿನ ಸಂಗತಿ ನಿಕ್ಲ ಪುದಾರ್ ಎನ್ನ ಪುದಾರ್ ಶಿವಾನಂದಿ ಶಿವಿ ಅಂದ್ ಮಲ್ಲ ಪುದಾರ್ ಸಾಯಿತ್ರಿ ಹಾ ಹಾ ಸಾವಿತ್ರಿ ಸಾಯಿತ್ರಿ ಅಂಚ ಯಾನ ಬಲ್ಲೆನ್ ಮೋಕೆಡ್ ಸಾವು ಸಾವು ಮನ್ಪುನೆ ಎಂಚಿ ಸಾವು ಲಕ್ಕದ ಪನ್ಪುನೆ ಇಂಗಿ ಒಲ್ಲ ಸಾವು ಒಲ್ಲ ಸಾವು ಜೀವನನೇ ಉಂಡನ ಸಾವು ತಿನ್ನನ ಸಾವು ಅಂಚ ಹೊರಡ ಬೆಚ್ಚಡ್ಬೇಕ ಎಂಚಿ ಸಾವು ನಾಳೆ ಅನ್ಪಿನಿ ಅಂದಪ್ಪ ಅಂಚ ಬೇರೆ ಎಂಕಲ್ನ ಸ್ಥಿತಿ ದಾದ ಗೊತ್ತುಂಡಿ ನಿಕುದಾಲ ಬೇಲೆಜ ಬೇಲೆ ಮಲ್ಪೆರೆ ತೀರುಜಿ ಬೇರೆ ಕಲ್ಲು ದೇರ್ಪೆರೆ ಆಪುಜಿ ಕಲ್ಲು ದೇರ್ಪೆರೆ ಆಪುಜಿ ಮಣ್ಣು ತುಂಬೇರ ಆಪುಜಿ ಮಾರ್ಗದ ಬೇಲೆ ಪೋಪುಜೇರು ಗುರ್ತದಾಗಲು ಪೂರ ಓಪೇರಿಂದು ಕೂಡ ಮಲ್ಲಸ್ತುಂಡ ಮಲ್ಲಸ್ತಿಗತ್ತಿ ಮಾತೆರೆಗ್ಲಾ ಅವಡತ್ತೆ ದಾದ ನನ್ನ ಸಾಲಕ್ಕೇನಿರ ಬಾಕಿ ಪುಣ್ಯ ಎರಡ ಗೊತ್ತುಂಡಿ ನಮ್ಮಡ ಅಲ್ಪ ಮಾರ್ಗದರ್ಶಿ ಮಲ್ಲ ಮಲ್ಲ ಅಂಗಡಿದ ಚಿತ್ರಪಥ ದಿಪ್ಪಿರತಿ ಸೀರೆದ ಅಂಗಡಿದ ಮಾತ ಆ ಚಿತ್ರಲೆಡ ಸಾಲಕ್ಕೇನಿರ ಬಾಕಿ ಬುಕ್ಕ ಮಾತೆಡಲಕ್ಕೆ ಮಾತ ಎಂಕ್ ರಾತ್ರಿ ವಾ ಮಧ್ಯರಾತ್ರಿ ತಿರ್ಗೇರ್ಲೆ ಎಂಕ್ ಪೋಡಿಗೆ ಅಪ್ಪಜತಿ ಕುಲೆ ಪ್ರೇತ ಸಮೇತ ಎನ್ನೆದುರು ಬರ್ಪುಜಿ ಎಂಕಲ್ಡೆಲ್ಲ ಕೇನ್ ಬಿಬಿ ಅಂಚ ಅಂಚ ಆಡೆ ಮುಟ್ಟೆ ಎತ್ತದಿನ ಸಾಲ ಮಲ್ತದ ಆತಂಡಿ ನನ್ನ ದಾದ ಅನ್ಪುಂಡು ಗೊತ್ತಿದ್ದಿ ಪಂಡೆ ಒಂಜಿ ಬೋಲಲ್ಲ ಬಯ್ಯಾಗ ಆ ಮಾರ್ಗದರ್ಟ್ ಒಂಜಿ ತೆತ್ತಿದ ದೋಸೆ ಮಲ್ಪುನ ಗಾಡಿ ಮುನಿ ಮಲ್ತದ್ದು ಅಪಗ ಮಂಡೆ ಕೊಯ್ಜಿ ಇತ್ತ ದಾತ ಬಲೆ ನಿನ್ನ ಅಪ್ಪ ಇಲ್ಲಡ್ದಲ್ಲ ಇಜ್ಜ ಎನ್ನ ಅಪ್ಪ ಇಲ್ಲ ಅಲ್ಲಿ ಯಾನು ಮಾತ್ರ ಇತ್ತನೆ ಬೇತ ದಾಲಿ ಆತ ಐನು ಬೆಟ್ಟ ಕೊಡ್ತೀನಿ ಅಲ್ಲ ಅಪ್ಪೆಲ್ಲ ಒಡೆ ಬಿಟ್ಟಂಡ ಅಲ್ಲ ಅಪ್ಪೆಗೆ ಕಂಡನಿಲದ್ದಿ ದಾಲದ್ದಿ ಮಂಡ ಕಂಡನಿಲದ್ದಿ ಒಡೆ ಬಳಿಗೆ ಅಮ್ಮೇರ್ಲೆ ಜಂಚ ದಾಲದ್ದಿ ಚಿಂತಾಜನಕ ತೀರ್ದೇರ್ದಿ ಅಂಚ ಯಾನು ಎಂಕಲ್ ದಾರು ಧರ್ಮ ಕೊರ್ನ ಬಟ್ಟಾಲ್ ಉಂಟು ಧರ್ಮದ ಬಟ್ಟಲು. ಅದು ಅವು ಪರ್ಬ ಪಾಲೆದನ ಅಂಚತ್ತಿ ಅವು ಒಂಜಿ ಬಟ್ಟಲ್ ಇಂದು ಪೂರ ಪರ್ಬದ ಎಂಕಲ್ ಒಕ್ಕೆಲ್ದ ದಣಿಕ್ಕುಲು ಕೊರ್ಪೆ ಆರ್ನ ಒಕ್ಕೆಲ್ ದಿಪ್ಪುನೆ ಒಕ್ಕೆಲ್ದ ದನಿಕುಲತ್ಯ ದಣಿಕ್ಕುಲು ಒಕ್ಕೆಲ್ ದಿಪ್ಪುನೆ ಎಂಕ್ ಒಕ್ಕೆಲ್ದ ಮಂಡಲ ದನಿಕುಲು ಕೊರ್ಪೆ ದಣಿಕ್ಕುಲು ಅಂಚ ಏನವು ದನಿಕ್ಲು ಯಾರು ಜನಮನ ಅಂಚ ಆಂಡ ಅವೇ ಬಟ್ಟಲು ಉಣ್ಣಿಯರೆ ತಿನ್ನಿಯರೆ ದಾಲದಿ ಬಾರಿ ಬೇಜಾರಾಪುನು ಬೇರೆ ಇತ್ತ ದಾದಾಲ್ಪುನು ಇಂಕ ಒತ್ಯ ಎಂಕ್ ಏರಲ್ಲ ಎನ್ನದಾಯ್ತ ನಂಜಿ ಮನಸ್ಸು ಉಂಡತ ನಾಲ್ ಜಾಮನಗೆ ಎಂಕ್ ಅವಿ ಅಪ್ಪೆ? ಬುಲ್ಪುಗು ಬುಲ್ಪುಗು ನಾಲನೆ ಜಾಮುಡು ಜಾಮನಗೆ ಎಂಕ್ ಎಂಕ್ ಜಾಮನ ಜಾಮುಡು ಕಣಕ್ಕು ಕಣಟ್ಟು ಬತ್ತನೆ ಕಣಕ್ಲ ಬರು ಮಡಲ್ಲ ಬರು ಕನಗಟ್ಟನಿ ಕಣಟ್ನು ಎಂಕ್ ಬತ್ತದೆ ಸಾಲದೆ ಬತ್ತ ಜೋರ್ ಮಲ್ತನ ಕಣ್ಣ ಕಟ್ಟಣಿಯಾ ಇರ್ನ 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 ಬುರ್ಡೆ ದರ್ಪೊಡಿ ಇರ್ನವರು ಏನು ಪಂತ ಅಜನ ಸರಿ ಅಜಂಟ ಸಾಲ ದೆತ್ತೋನು వచ్చి ಬಂಡೆ ಎಂಕ್ ಬಾರಿ ಬೇಜಾರಾಪುಂಡು ನಾಲ್ನೆಟ್ ಕಟ್ಟನಂಚಿನ ಕಣ ಸತ್ಯಾಪುಂಡು ಗೆತ ಬಂಡೆಗೆ ಅಂಬಿದ ಕಟ್ಟೆ ಕಟ್ಟದೆ ಎಲ್ಲೆನ್ನೆಡು ದೀಪ ಬೊತ್ತದು ಕತ್ತೆದ ಮಿತ್ತೆ ಮಲ್ಲ ಕಂಸಿ ದಕ್ಷಿಣ ದಿಕ್ಕಿಗೆ ಮುರಾನಿ ಅವು ಆಟ ತುಯ್ಯ ಹಿಡ್ದು ಇನ್ನೇ ಬಾತೆ ಒಂಜಿ ಜೆತ್ತಲ್ದ ಪುರೇಲಿ ಜನ ನೆಲಟ್ಟು ಬೊಕ ಒಂದು ದೀಪ ಎಂಕ್ಲಾಲ್ಪ ಈ ಪುಣ್ಯ ರಡ್ಡು ದೀಪ ಒಂಜೇನು ಪತ್ತ ದಿನ ಒಂದು ಎರಡಾಗಿ ಕಾಣುವುದು ಮಂಡೆ ಸಮಾಜ ಈ ಪೊಕ್ಕಡೆ ಏನಲ್ಲ ಮಂಡೆ ಏ ಆಯ್ತು ಬರ್ತೀನಿ ಸರಿ ಮಲ್ಪೊಡು ಅಂದೈಕೆ. ರಡ್ಡೆ ಎಂಚ ತೋಜಿನ ನಿಮ್ಮ ದೇವರಿಗೆ ನಿನ್ನನ್ನು ಮಾರ್ನ ಏತಿ ಓ ನಿನ್ನನ್ನು ಮಾರ್ನ ಏನನ್ನು ಮಾರನ ಸಾಲ ತಿಕ್ಕಂದು ಇರೇನು ಮಾರುವಿರಿ ಆತ್ಮಶಕ್ತಿ ಧರ್ನಂಡ್ಲ ಸಂದೇಹ ಯಾವ ಒಂಜಿ ಓ ಏತು ಬರ್ತು ಮರ್ಲೇ ಬಾತೇರು ನೀ ಬಂಗಾರ ಉಂಡತ್ತೆ నేనంಜಿ ಆಡಾವ್ದು ಇಂದು ಬಂಗ ಇಂದು ಬಂಗಾರ ಇರ್ನಾನೆ ಬರೋ ಒಪ್ಪೋದೆನ್ ದೆತ್ತೋಡ್ದು ಬಂಗಾರಂದು ಎಂಕಲ ಏನು ಬಂಗಾರಂದು ಎನ್ನಿದೆ ಒಪ್ಪೋದನ ಅಂದೇನು ಬಂಗ ಒಪ್ಪೋ ಒಪ್ಪೋ ಓಪೋ ಓಪೋದ ಓಪೋದತ್ತು ಒಪ್ಪೋದ ಒಪ್ಪೋದ ಯಾನು ಬೇರು ಕೊಣತ್ತಾನಗ ಬಂಗಾರ ತಿನ್ನಿದಿನಿ ಯಾ ಮುರ ನೀ ಸ್ವಸಹಾಯ ಸಂಘకు ಪೋನಾಗ ಇನ್ ಎದುರಿಂಚ ಪೋಯಿನ ಖುಷಿ ತುಂಡುಂಡತಿ ಬುಕ್ಕತ್ತ ಎಂಕ್ ಮೇರೆ ಪಲ್ಲವಿ ಅಕ್ಕ ಪನ್ನೆ ಅವು ಬಂಗಾರ ಅತ್ತಂದು ಮೇರ್ನ ಬೊಕ್ಕಡೆ ಮರ್ಯಾದೆ ಕೆಟ್ಟಾರ ಅಲ್ಲಿ ನಲ್ಲಜ್ಜಿ ನಿಂದಲ್ಲ ಅವ್ವಲ್ಲುಂಡೆ ಎಂಡ ಸಂತದ ಲಜ್ಜತ್ತ ಕುಡುತ್ತ ಚಟ್ನಿಂದು ರಡ್ಡು ಉಣ್ಕಣ ಉಣ್ಕ ಉಣ್ಕ ಬುಕ್ಕದಾಯ್ತ ಗಂಜಿ ಬತ್ತೇರೋ ಏರು ಬತ್ತೇರು ಓಡೆಗಿ ಓಡೆಗಿ ಓಣು ನಿನ್ನ ಸೆರಂಕದ ಏ, ಓಯ್. ಏರು ಬತ್ತೆ ಓಡೆ ಓ ಓ ಶಿವಾನಂದ ಇದೇವಲ್ಲ ದನಿಕ್ಲೆ ಕುಲ್ಲೋಡು ನಿನಾನ ನಾಡೊಂದು ಯಾನು ಸೋಂಕಾಲು ಮುಟ್ಟ ಬರ್ಲಿ ಲೆಕ್ಕ ಮಲ್ತತ್ತ ಶಿವಾನಂದ ಎಜ್ಜಿವನಿ ಉಲ್ಲೆ ಉಲ್ಲೆ ಹಿಂಗ್ ಕಣ್ಣು ಬಿಡಾದಿಜಿ ಬಲ ಓ ಏತು ತಪ್ಪವ ದಾನಿ ಶಿವನ ಮೋನೆ ತಪ್ಪವ ಆಗಿ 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 தானே சிவனன மரதனொழுது ஓன தப்பது ಬದುಕುವೆಲ್ಚೊಯೆಗೆ ಓಡನಂಚಿನ ಕೇನದಾಯಗಿ ಓಡನಂಚಿನ ಕೇನ ದಾಯಗು ಬೂನ ಕನವೇ ಅನ್ನ ಕುಳ್ಳೋಡು ಅನ್ನ ಕುಳ್ಳೆ ಏನನು ಮಿತ್ತದ ಇದು ಏನನು ಮಂಗೆ ಕುಳ್ಳೆ, ಕುಳ್ಳೆ, ಕುಳ್ಳೆ. ಇಲ್ಲಾಗ ಬರಿಯರೆ ಗೊತ್ತುಂಡಿಗೆ ಕುಳ್ಳಿಯರೆ ಗೊತ್ತಿಜೆ ಎಂಕ್ ಅಲೆತ್ತ ನೀರು ಬರ್ಪಾರ ಅವು ಅಂಚನೆ ಒಯ್ತ ನೀರು ಅಲೆತ್ತ ನೀರು ಗೊಡ್ಚಿ ನಿಕ್ಲೈಕ್ ಸಂಕವಸನ ಮಾಡುದು ಗುರುವಾರ ನಿಕ್ ಬೊಂಡದೆ ಪಾಡೆ ವಾ ಬೊಂಡ ಏರು ತಾರೆಗ್ ಮಿತರ್ನಕ್ಲಿ ಏರು ನೆಟ್ಟು ಓಲ ಬೊಡ್ಚಿ ಎಂಕ್ ಬೊಂಡ Bonda bonda ಯಾನ್ ಕೇಂದು ದೆತ್ತೊನ್ನು ಏನೆ. ಇಂದು ರಡ್ಡು ವರ್ಷ ಆಯ್ಜ ಮಗ. ಪುಣತ್ತ ಬುಳಿ. ಪುನತ್ತ ಪುಲಿ ನಿನ್ನ ಅಮ್ಮೇರೆ ಕೊರು ವರ್ಧನ್ನ. ಪುನತ್ತ ಪುಲಿ ಅತ್ತೆ, ಸ್ಪ್ಯಾನರ್ ಪುಲಿ. ಸ್ಪ್ಯಾನ್. ಪುನರ್ ಪುಲಿ ಸರಿ ಬಗ್ಲೇರೆ ಸಣ್ಣ ನಿಕ್ಲಿ. ಲಿಂಬೋ ಪುಳಿ. ಲಿಂಬೋ ಪುಳಿ. ಲಿಂಬು ಪುಲಿ ಮಾರ ಇದಿ. ಈ ದಾನೆ ನಿನ್ನ ಒಟ್ಟುಗು ನುರ್ಗೆಲ್ಲ ಉಂತ ಒಂದ ಅಂದ ಇದೇ ಎದುರು ಬಲ ನಿಕ್ಕು ಬಿರ ಬಿರ ಕೇಂದ್ರ. ಇರೇನೆ. ನಿನಾಡನೆ ಓ ಆಲತ್ತಿ ಅಂಡ ದುಡ್ಡು ದೆತ್ತೊಂದನು ಬಡ್ಡಿಗೆ ಹತ್ತು ಒಂಜಿ ರಡ್ಡು ವರ್ಷ ದುಂಬು 25,000 ದೆತ್ತೊಂದ ಮಗ. ರಾಮ ರಾಮ. ನಿಂಡ ಬಂತು ಜನ. ಇಜ್ಜ ಪಾಪ. ಇತ್ತೆತ್ತೆ ನೆನಪಾರ್ ಬಿಜಯ. ಅಂದ ಇಂದು ಎಡ್ಡೆನೆ ಅಂಡ ಅಂದ ನಿಕ್ಕೆಡ್ಡೆನೆ ಅಂಡ ಯಾನು ಸೋತೆ ಇಟ್ಟು ಮಾರೆ 25,000 ದೆತ್ತೊಂದ ಇತ್ತ 75,000 ಮುಟ್ಟ ಆತನ ಯಾನ್ ಎನ್ನ ಬಡಿದ ಜೋಕ್ಲೇನು ಸಾಂಕು ಯಾನ್ ಕೊರ್ತೆ. ಏರಿಗೆ? ಈರೆಗೆ. ಯಾಪ? ಒಂಜಿ 4 ಸರ್ತಿ ಕೊರ್ತೆ, 2 2 ಸಾವಿರದ ಲೆಕ್ಕ. ಅವು ಹತ್ತು ಒಟ್ಟುಗಿತ್ತ ಲೆಕ್ಕಾಚಾರ ಪಾಟ್ನಾಗ 75,000 ಈ ಕೊರೋಡು. ಅವತ್ತು ಯಾನ್ 4 4 ಸಾವಿರದ ಲೆಕ್ಕ ಕೊರ್ತೆ ಆತ. ಅವು ಅವು ಬಡ್ಡಿ ಕೊಡ್ತೀನಿ ಅತ್ತ. ಅಂದೆ. ಇತ್ತ ಅವು ಕಮ್ಮಿ ಕಮ್ಮಿ ಆದು ಇತ್ತ 75,000 ಮುಟ್ಟ ಬತ್ತಿ ಎತ್ತದ. ಏನ ಇಕ್ಕೆವನ್ನ ನಿಕ್ಕು ಇಷ್ಟು ಸಕ್ತಿಡಿದೆ ಪುಗಂದೆಟ್ಟು. ನಿಕ್ಕು ಅಲ್ಪ ನಾಯಿನ ಮಾತ ಸಾಂಕ್ಯರ ತೀರ್ದು ಎಂಕ ಅವಡ ಐನೆ ನಿಕ್ಕು ಕೊರಿಯರ ಸಣ್ಣ. ಓಳು ನಾಯಿಂಡು. ಬಿದಾಯಿ ನಾಯಿ ಏರ್ನ. ಅವು ಎಂಕಲ್ನ ನಾಯಿ ಎತ್ತಿ ಅವು ಆಪೆದಿಲ್ಲ ದಕ್ಕಲ ನಾಯಿ. ಆಪೆದಲ್ಲ. ಅಂದೆ. ದಾಲಜಿ ನಾಯಿನ ಕೊಂಡು ಹೋಯ್ನೇನಿದ್ದೀನಿ ನಾನು. ಇಜ್ಜಿ ಐಕ್ಲ ಅವಡು ಅಂಚಾವ್ ಬತ್ತು ಕಾಪು ನಾಲ್ಕು ನಾಯಿಲ್ಲ ಬಿಡ್ಸಿ. ಅಪ್ಪಗೆ ಏನ್ ನಾವು ಈ ಸರ್ತಿ ತಿಕ್ಕುನ ಅಂದಾಜು ಇಜ್ಜ ಅಂದಾತ. ದನಿಕ್ಲು ಕಾಜಿ ಒಲ್ಪ ಮಲ್ಪಾಯಿನಿ. ಓ ಓ. ಆ ಬಂಗಾರ. ಕಾಜಿ ಬಂಗಾರ ಪೇ ಇಂಚನೆ ನಿಕ್ಲ ಇಲ್ಲಿ ಇಲ್ಲಿ ಬಾಕಲ್ಗೆ ಓಂಗಾರದ ಬರೋ ಬಂಗಾರ ಪೂಜೆ ಏನು ಬೇಗಾರ ಜಪಡಾವುಜ ಐಟು ಮಲ್ತಿರಾವು ಮಾತ ಸಾಕಾದ ಓಣು ಮರ ಪೂರ ಎಂಕ್ ಪತ್ತ ಅವನ ಎಂಕ್ ಸಾವುಗ ಈ ಬಡ್ಡಿಗೆ ಕೊರ್ಪುನ ಬೇಲೆ. ಅಂದ ನೀರೆಲ್ಲ ಚೆನ್ನೆಲ್ ಪಡತೆ. ಅತ್ತ ಐನ ಆಲೋಚನೆ ಅಲ್ದು ಪನ್ಪಿ ಅನ್. ಬಂಗಾರಗ ಕಂಡಾಟ ಅನ್ಗೆ ಅಂದ. ಅಂದ್ಯ? ಅಂದ. ಬಂಗಾರಗ ಐನ ಕ್ರಯಕ್ಕಿತ್ತ ಕೈ ಬಾಡ್ರೆ ಗೊತ್ತಿಜ್ಜಿ. ಇಂದಿಟ್ಟು ಏತ್? ಖಾಲಿ ಬಂಗಾರದ ಪಣ ಹೊಲಿ ಎತ್ತಿ. ಇಂದಿಟ್ಟು ಏತುಂಡು? ಎಟ್ಟು ಸಾಧಾರಣ ಹೆಚ್ಚು ಕಮ್ಮಿ ಐನು ಉಂಡು ಐನು ಐನತ್ತು ಎನ್ಮ ಉಂಡು ಎನ್ಮ. ಸಾಧಾರಣ ನೀರಿನ ಮೇಲಿಡು ಏತೈತ ಬಂಗಾರ ಪುಂಬೇರೆ? ಒಂಜಿ ಕಮ್ಮಿ ಇರ್ದು 18 ಲಕ್ಷದ ಮುಟ್ಟ ಉಂಡ್ಯಾ ದಾಯ್ ಲಕ್ಷಕ್ಕೆ ದಾನೆ ಓ ಮಾಟ ಅಲ್ಬೋಣ ಮಾರೆ ಬಕ. ಅಂಚೆ ಏತು ಎಂಚಿತ್ತು ನಂಜಿ. ಬಂಗಾರ ಅನ್ಪುಣ ದುಂಬು ಎಂಕ್ ಬಡ್ಡಿಗೆ ಕೊರ್ನೆ ಕೊರು ಮಾರೆ ಓ ಯಾನು ಬುಲ್ಪೆ ಕೊಡ್ಚನ ಬುಲ್ಪೆ ನಾ ಸತ್ಯ ಅಂತ. ದನಿಕ್ಲೆ ದನಿಕ್ಲೆ ಎಂಚಲ ಇಡು. ದೇಬೇರ್ನ ಜಂಕ್ಲೆ ಕೊರಡೊಂದು ಮನಸ್ಸುಂಡು ಸತ್ಯ ಎಂಕ್ ಇತ್ತನೆ ನೀರೆ ಕೊರ್ಪೆ ದೇಬೇರ್ನಾಜ ಕೊರ್ಪೆ. ಅಂದ. ಹಾ ದೇಬೇರ್ನಾಜ ನೀ ಅಂಡ ಇತ್ತಿ ತಾನೆ ಅಲ್ಪನೆ. ನೀನು ಕೆರಂಡ ತಾನೆ ಎಂಕ್ ಹೊರ ಆಸೆ ಆತು ಆ, ಕೊರ್ಪೆ. ಅಂಚ ಇತ್ತೇನೆ ಕೊರ್ಪೆ ಎಂಕ್ ಮನಸ್ಸುಂಡು ಅಂಡ ಇತ್ತಿ ಅಂಡ. ಎನ್ನ ಬಗ್ಗೆ ಈ ಪನ್ಪಿನೇನಿಕೆ ಎಂದತ್ತ? ಅಂದಾಯ್ತು ಅಂದ. ಯಾನು ಬಡ್ಡಿ ವಸೂಲು ಮಲ್ಪೊಡು ಆ ಬೇಲೆ ಮಲ್ಪಿರ್ಲ ಪಿರಾಜಾರನೆ ಅತ್ತು. ಆತ ಅಂಚ ನಾನು ಮುರಾನಿ ಅವಳು ಅಂಚಿ ಬೋದಿನ ಎರಡು ಫಂಡದೆ ಬಿಡ್ತೇನೆ ಆ ಪುಣಂದಾಂಡ ಬಡ್ಡಿ ಅಸಲು ಸಮೇತ ಕೊರು ಇಜ್ಜಿನ ನಿನ್ನ ಬೊಡೆದಿ ನಿನ್ನೊಟ್ಟು ಕಡಪುಡುಂದು ಬಂತೆ ಅಂಡ ನಿನ್ನಡ ಯಾನ ಪಾಥೆರನ ಪನ್ಪುಜಿ. ಆ ಜನ ಪನ್ಪುಂಡು ಅದ ಗೊತ್ತಣ್ಣ ಆಯಗ ಪಂತೆ ನಿಕ್ಲ ಪನ್ಪೆ. ಕೋಟೆ ಈ ಇಂಚಿತ್ತನ ಜನ್ಮ ಉಂಡತ್ತ. ಈ ಕೆನೆ ಜನ್ಮ ಕೇಳುಡತಿ. ನರಮಾನಿ ಆಯ್ನಾಯಕ ಬರ್ರೆ ದನಿಕ್ಲೆ ಇರುತ್ತೆ ಆಯಡ ಪಂತಾರು ಬುಡೆತಿ. ಅಂದ್ ಅಂದ್. ಇರೆಗ್ ಆವುಂದಂಡ ಅಲ್ಲೇ ತೊಂಪೋಲಿ. ಎಚ್ಚಲೆ. ಉಂದೇನು ಲೆತ್ತೊಂದು ಬೋದ್ ದಾದ ಅಲ್ಪುಣು ಮಾರೇನೆ. ಇಲ್ಲ ದಾದಲ್ನ ಚಾಕರಿ ಬೇಲೆ ಮಿನಿ ಇತ್ರ ಮಲ್ಪಲೆ ಅಂಚಾಲ ಚೂರು ಚೂರು ಸಂದ. ಬಡಿ ಬಡ್ಜಿ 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 ಎಂಗಿಲಾಗ ಬೇಲೆ ಅನ್ ಬೇರೆ ಎನ್ನ ಬಡಿದಿಲ್ಲ ಅಲ್ಲಿ ಬೊಕ ಬೇಲೆ ದಕ್ಕಲಾಡ್ ಜನ ಉಲ್ಲೆ. ರೂಪಾಯಿ. ಬಡ್ಚಿ ಓಟೆ ಸಾವು ಇದ್ದ ಏನಂದೆ ನಾನು ಬುಲ್ಪ ಹೊಡ್ಚಿ ಮಾರೆ ಹೊರ ಕೊರಡ್ರು. ಆಯ್ತು ಹೊರ ಕೊರಡು ನಿಂಕುಂಡ ಶಕ್ತಿ ಇದ್ಯತ್ತೆ ಹೊರ ಕೊರ್ಪುನೆಂಡ. ಹೊರ ಕೊರಿಯರ ಬನ್ನಿ ಈ ಎಂಜಿನ ದೇವರ ಈ ಹೊರ ಯಾನ್ನ ಎಂಕಲ ಬುಡಿದಿಯೋ ಕುನ್ನು ಮಾರೆ ಓ ಅಂಬಲೆ ಪುಣ್ಯ ನಿನ್ನ ಪುದಾರೆ ಎಂಚಿನ. ಸಾಯಿತ್ರಿ. ಸಾಯ್ತ್ರಿ. ಸಾವಿತ್ರಿ ಸಾವಿತ್ರಿ ಈ ಅದ. ಬೇರೆ. ಓ. ದನಿಕ್ಲೆ ಆ. ಎಂಕ್ಲೆ ಕೊಂಚ ಆಜಿ ತಿಂಗಳು ಕೊರ್ಲೆ. ಆಜಿ ತಿಂಗಳು ಕೊರಂಡ. ಎಂಕ್ಲೆ ಐಟು ಪತ್ತು ಸಾವಿರದ ಲೆಕ್ಕ ಆಜಿ ತಿಂಗಳು 10,000. ಅಲ್ಲ ಕೂಟ ಯಾನೆ ಕೊರೋಡ ನೀಕಲೆ ಗಂಧ ತುಂಬ ಕೊರೋಡ ಇನ್ನೇನು ಕೊರು ಮಾರೆ ಓ ಪುಣ್ಯಾತ್ಮ ಯಾನ್ ಬುಲ್ಪು ಆಯ್ತಿನ. ಕಾಲು ಎಂಜಿನ ಆಜಿ ತಿಂಗಳು. ಆಜಿ ತಿಂಗಳು ಎಂಕ್ಲೆಗ್ ಅವಕಾಶ ಕೊರ್ಲೆ. ಕೊರಂಡ. ಈ ಏತ್ ಎಲ್ಪತ್ತೈನತ್ತ? ಎಲ್ಪತ್ತೈದು ಆಜಿ ತಿಂಗಳು ನಾಗ ಒಂಜೇ ಕಾಲು ಮುಟ್ಟ ಎತ್ತುನು ಮಾರೆ. ಆಟಿ ಎಂಕುಲು ಒಂಜೆ ಕಾಲು ಇತ್ತೇನೆ ಪಂಟ ತರೆ ತೊರತ್ತು ದೀಲೆಕ ದೀಪ. ಎಂಜಿನ ಯಾನು ಪರಕ್ಕೆ ಸಂದಾರ ಮತ್ತೆ ದಿನ ಇಡಿ ಅಂಚತ್. ಬೊಕ? ಒಂಜಿ ಈತ ಒಂಜಿ ಎಲ್ಪತ್ತೈನೆಟ್ ಒಂಜಿ ಐನಾಲ್ನ ಕೊರ್ಪ ಎಂಕುಲು ಎಂಕುಲು ಬಂಗೋಡುಲ್ಲ. ದನಿಕ್ಲೆ ಆ. 75,000 ಎಂತ ಆವಡು. ಅಂದು. ಈರೊಂಜಿ ದೇವೇರ್ ಬತ್ತಲಕ್ಕೆ ಎಂಕ್ಲು ಇಲ್ಲ ಬಾಕಿಲಿಗೆ ಬರ್ತಾರೆ ಒಂಜಿ 25,000 ಕೊರ್ಲೆ 1 ಲಕ್ಷ ಬರ್ತಿಯಾನ ಕೊರ್ಪೇನೆ. ದಾನೆ ಅಲ್ಪುಣು ಓ ಭಾಗ ಆತಾರೆ ಒಂಜಿ ಲಿಂಬೆ ಪುಳಿ ಕಣ್ಣ ಲಿಂಬೆ ಮಾಟ ಮಂತದ ಕೆರ್ಪೆತ್ತೇನೆ ಒಲ್ತು ಮಾರೆ ಯಾನು ಕೇನಿಯರ ವೈದ್ಯನ ಆಟೆ ನೀ ವಸೂಲು ಮನ್ಪೊಂದನ್ನ ಎನ್ನರ್ದು ಉಸಾರ್ದ ಯಾಪೈ. ಒಂಜಿ 25,000 ಆಯ್ತಾನ ಮಲ್ಪುಲೆ 1 ಲಕ್ಷ. ಈ ಎಂಡ ಎನ್ಮನೆ ಕೇನಿಯರ ಬಲ್ಲಿ. ಎನ್ಮನೆ ಬೊಡ್ಚಿ ಎಂಕ್ 1 ಲಕ್ಷ. ಚಕ್ ಯಾನ್ ಬುಲ್ಪುವೆ ಈ ಕೊರ್ಜಣ್ಣ ಬುಲ್ಪುವೆ ಅವ ಹೆಚ್ಚಿನ ಆಗೊಂಜಿ ದಯದ ಆಕ್ಸಿನ ಕಣ್ಣು ಕಣಿಕರ ದನಿಕ್ಲ ಮನಸ್ಸು ಪೊಂಜೋ ಮನಸ್ಸು ಪೊಣ್ಣು ಮನಸ್ಸು ಆರು ಕುಸಿ ಅಂಡಿತೆ ನಮ್ಮ ಬಡೆಪ್ಪ ತುತ್ತು ತೊಂಜಿ 10,000 ಪಿರ ಕೊರ್ದುಲ ಇಜಿ ಕೊರ ಯಾನು ಸುರುಗು ಎಂಕ ಇಂದದಿ ಯಾನ್ ಬಡ್ಡಿ ಕೊರ್ನೇನು ಹೊರ ಕೊರ್ದು ಮರೆ ಎನ್ನ ಬೊಡ್ದಿ ಅಲ್ಪ ಪುಳ್ಳೆರ ಕೊರ್ಪುಂಡು ಯಾನ್ ಒಲ್ಪಡ್ದು ಕೊರ್ಪು ನನ್ನ ಇದ್ದಿ ಕೊರಡೊಂದು ಮನಸ್ಸು ಇದ್ದಿ ಬೊಕ್ಕ ಈರಂಚ ಗಡಿ ಗಡಿ ಬತ್ತಿದೆ ಬೊಕ್ಕ. ಈ ಆರೇನು ಪತ್ತೊಂದು ಪೋಲಿ ಏನ ಯಾನ್ ದಾಲಕೇನು ಜಿ ಎಂಕ್ ಮುಳುಕೆ ಬಿ ಉಡ್ರಾಪ್ ಜಿ ಆರೆಲ್ಲೆ ತೊಂದು ಪೋಲಿ ಬೊಕ ಇದಾನೆ ಅಲ್ವ ಇಯರ್ ನೋಟ್ ಒಬ್ಬ ಇಯರ್ ನೋಟ್ ಯಾನ್ ಮುಳು ಬೇಲೆ ಮಲ್ ತೊಂದಾಯ್ತು ಅಲ್ಲೆಪ್ಪ ಬೊರ್ಚಿ ಬೊರ್ಚಿ ಕೊಕ್ಕಡೆ ನಿಕ್ಲೆ ನಿಕ್ಯಾನ ಒಂಜಿ ವಾಯಿದೆ ಕೊರ್ಪೆ ನಿಕ್ಯಾನ ಆಯುಧ ಬೊರ್ಚಿ ಎಂಕೊಂಜಿ ಗಂಟು ಬೇನೆ ದೆತ್ತಿನ ಕೊರ್ಲೆ ಎಂಜಿನ ಯಾನು ಪಂಡಿತೆ ವೈದಿನಿ ಇದೆ ವಾಯ್ದ ಕೊರ್ಪೆ ಅಂಡಾರೆ ಒಂಜಿ ನಿಕ್ಲೆಗ್ ಅವಕಾಶ ಕಾಲಾವಕಾಶ ಕೊರ್ಪೆ ಒಂಜಿ ಆಜಿ ತಿಂಗೊಲ್ದೊಲ ಎಂಕ ಅವಡ ನೇನ್ ಸಂದವಡಿ ಇಜಿ ನಾನು ಬತ್ತದ ಇಲ್ಲ ಬಾಕ್ಲ ಪೆಟ್ರೆ ಲಟಾಯಿ ಓಲ ಮಲ್ಪ ಜಾನ ಬುಲ್ಪು ಆತೆ ಸತ್ಯ ಅವ ಅತ್ತೆ ಎಂಕ್ಲೈತೆ ಸತ್ಯ ಬಂಟ ಇಲ್ಲಿ ನೀರಿಗೆ ಬುಡ್ದು ಕೊರಲಿ ದೇಬೇರ್ನ ಜಂಕ್ಲೋರ ಪಾತೇರಿಯ ಇಲ್ಲಿ ನೀರಿಗೆ ಬೋಡಣ ಇರಿನ ಪುದರ್ಡಿ ಬರೆಪದು ಕೊರ್ಪ ಎಂಕ್ಲ ಅಂಡ ಇಲ್ಲದ ದನಿಕುಲು ಬತ್ತ ನೆರವೇರತ್ತ ಐಕ್ ಮಣಿಪದ ಉಂಡು ಇಲ್ಲ ಇಲ್ಲ ಉಂಡು ಇಲ್ಲಿ ಇಂದು ಇಂದು ಇಲ್ಲ ಅಂದವೇ I ನೀರಿನ ಪುದರ್ಡ್ ಬರೆಕ್ಕಂದ ಇಂಕ್ಲೋರ ಪಾತೇರಿ ಅಂಡ ಐತ ದನಿಕುಲು ಬತ್ತ ನೆರ್ಪೆರತೆ ಬಾಡಿಗೆ ಕೊರ್ನಾರು ಐಕ್ ಬೋಡಣ ಮನುಷ್ಯ ನಾನು ಪಾತೆ ಇರ್ಪದೆ ನಾನು ಮಂಗೆ ಮಲ್ಪುಣ ಅಂದಾಜು ಉಂಡು ಮ್ಯಾನ ದಯವ ಮರ್ಯಾದಿರು ಈ ಕೊರ್ಲೆ ಮಾರೆ ಹೆಂಗ್ ಬುಲ್ಪೆರೆ ಯಾರು ಬಿಡಿಜಿ ನಾಡ ಎಲ್ಲ ಬುಲ್ಪು ಒಟ್ಟುಗು ಹೆಚ್ಚು ಸಾವಿಯ ಆಜಿ ತಿಂಗಳು ನಿನ್ನೆತ್ತಿನ ಸಾವಿಯ ಅಜ್ಜ ಅಂದು ಅಜ್ಜ ಇಯಾಲೆ ನಂಚೆ ಲೇಪಿನ ಸಾವಿತ್ರಿ ಒಂಜಿ ಕಂಡನೇಡ ಬಂಡ್ರು ಮಾರ ಇದಿ ಇತ್ತುಂಡ ಕೊರುಳಿ ಇಜಿನೇನ ಇತೇನ ಬಂಜಿ ಬಿಚ್ಚಲ್ಲ ಇರಿದಾಲ ನಿನ್ನ ಬಂಜಿ ಇಚ್ಚನ ನಾಳು ಎಳ್ಳು ದಿಕ್ಕು ಇಂಜಿನ ಬಂಜಿಡಿ ಎಲುಪುಂಡೆ ಕರ್ಲುಪ್ಪು ಪಿರಾವುಡಿ ಜಾ ಪಿರಾವುಡು ಬೇರಿ ಮುಡಿದೆ ಅಲ್ಡ ಕರ್ಲುಲಪ್ಪಂದ ಅವಳ ಕರದುಪ್ಪು ಏನನು ಕೆರಂಡಲ ತಿಕ್ಕಲ್ ಇರಿದಾಲ ಒಂಜಿ ಆಜಿ ತಿಂಗಳು ಕೊಡ್ರು ಮಾರ ಆಜಿಂಗೊಲ್ಡು ಆಜಿಂಗೊಲ್ಡು ಆ ಕೊರ್ಪೆ ಆಜಿಂಗೊಲು ದುಂಬೆ ಕೊರು ಯಾನ ಮರ್ಯಾದೆ ಆಜಿ ತಿಂಗಳಿಗೆ ದುಂಬೆ ಕೊರ್ಪೆ ಕೊರ್ಪತ್ತ ದಯವಂಡ ಯಾನ್ ಓಲ್ಲ ಲಡಾಯಿ ಮಲ್ಪಂದೆ ಫೋಪಿನ ಏತ್ ಜನ ನಿಕ್ಕಲ್ನ ಬಡ ಪತ್ತು ತುನ ಎಂಕ್ ನಿಕ್ಕಲ್ ರಡ್ಡು ಬುಡ್ಕ ಅಂಡ ಅವಳ ಬೇಜಾರಪ್ಪ ಮಾರೆ ಅವ ಮರ್ಯಾದೆ ಅದು ಇರಗ್ ರಡ್ಡು ಬುಂಡ ಸಂದಾಯ ಪಡವು ಹಾ ಉಜ್ಜಿ ಅವು ಪೆಟ್ಟು ಬೇತೇನೆ ಬಡ್ಡಿದ ಬೇತೇನೆ ಅವ ಒಂಜಿ ಮರ್ಯಾದೆ ಒಂಜಿ ಒಂಜಿ ಆಜಿ ತಿಂಗೊಲ್ದವ ಇದೆ ಐಕ್ ದುಂಬು ಕೊರಿಯ ಒಂಜಿ 5,000 ಕಮ್ಮಿ ಅನ್ಪ ನಿಕ್ಯಾನ ಅವ ಅವು ಪಿದಾಡ್ರು ಅಂದ ಅಣ್ಣೆ ಕುಡುತ್ತ ಚಟ್ನಿ ಕುಡ್ತ ಚಟ್ನಿ ಅಮ್ಮ ಕೊರು ಕುಡ್ತ ಚಟ್ನಿ ತಿನ್ಪುಣೇನೆ ದಕ್ಕೆ ಏತುನು ತೂತ ನಾನು ಎಟ್ಟು ಅರ್ಂಬ ಎಟ್ಟು ಅರ್ಂಬ 15 ಉಂಡು ಕುಡ್ತ ಚಟ್ನಿ ತಿನ್ಪುಣ ಸರ್ರನೆ ಅದು ಅದು ತೂಪುಣ ತುಲ ಅದು ದಾನೆ ಏನ ಒಂಜಿ ವಕ್ರ ದೃಷ್ಟಿ ತೂಪುಣು ಕೋಡೆದ ಕೋಡೆದ ಗಂಜಿ ಮಾಲ್ತಿನ ತೆಲಿ ಉಂಡು ತೆಲಿ ಅರ್ಪ ರಡ್ಡು ಗಾಂಧಾರಿ ನುರ್ತು ಅವಳು ಕೋಡೆದು ಅವಳ ಕೋಡೆದ ಎಡ್ಡೆ ಬ್ಲ್ಯಾಕ್ ಇಂಜಿನ ತೆಲಿ ಬರಿಯರೆ ಯಾನ್ ಎಂಚಿನ ನಾಯಿ ಬೈದಿನಿ ಅನಿಕ್ಲ ಇಲ್ಲ ಆಂಡ್ ಬರ್ಚಿ ಬಿರಿ ಬೊಂಡನೆ ಪರಡುಂದಂటే ಪಿದೈ ಪೋದು ದೆತ್ತೊಂದು ಪರ್ದು ಸೀದ ಪೋಲಿ ಅವು ತಾರ್ಯಾರು ನಾವು ದನಿಕ್ಲ ದನಿಕ್ ತಾರೆಡ್ದು ದೆತ್ತೊಂಡ್ರೆ ಗಾಪುಜಿ ನಂಡ ದನಿಕೊಳ್ಳೋದೆಲ್ಲ ನೆರ್ಪೇರ್ನ ಮಾರ್ಗದಟ್ಟು ಮಾರ್ಬೇರು ಅಕ್ಕಲ್ಡ ದೆತ್ತದ ಪರ್ಲಿ I ನೀ ನೋಡ ಎಂಕ್ ಯಾನ್ ಎಂಕ್ ಬೋರ್ಡು ನನ್ನ ಬೊಂಡ ದೆತ್ತೊಂದು ಪೋಪುಜಿ ಆನ ಲೆಕ್ಕ ಉಂಡು ಅಲ್ಪ ನೀನ ಲೆಕ್ಕ ಉಂಡು ಅವಳು ಲೆಕ್ಕದ್ದಿ ಅಪ್ಪ ಈ ನಾಲ್ ಬೊಂಡ ಇಲ್ಲ ಕೊನೊಪ್ಪೆ ಆತಂಡ ಹಾತು ದುಡ್ಡು ಕೊಡ್ಕೊಂಡು ಅಂದಾಜು ಮೆನ್ನ ಪುದರ್ ಬಂಡ ಇರೆ ತಿಕ್ಕರ್ಲ ದಿಕ್ಕಂದು ತಿಕ್ಕಂದ ಆತು ಸತ್ರುಳು ಎರಡ ಅಲ್ಲ ಆತು ಸಾಲ ಉಂಟು ಮರ್ಯಾದೆ ರಾಜಿ ತಿಂಗೊಲ್ದ ವಾಯ್ದೆ ಕೊಡ್ತೆ ನನ್ನ ಕಣ್ಣು ದಪ್ಪ ಎಂದಾನ ಯಾರು ಎಟ್ಟೆ ಜಾಗೆ ಹಿಡ್ಕೊಂಡು ಉದ್ದೀಪೆ ಹಾ ಅವ ಅಲ್ಪರ್ದೆ ದೆತ್ತೊಂಡೆ ಹೆಚ್ಚಿನ ಅಚ್ಚ ಬಣ್ಣ ಎಟ್ಟೆ ಜಾಗೆ ಹಿಡ್ಕೊಂಡು ಉದ್ದೀಪೆ ಅಂಡ ಫರಕ್ಕೆ ಅನ್ ಫ್ಯಾನ್ ಬೊಕ್ಕ ಅಲ್ಪಡ್ಕೊಂಡು ಅದೇ ತೊಂದ್ರೆ ಅವ ಆಜಿ ತಿಂಗೊಳ ಅವ ಅಲ್ಲೇನು ತುನ ಬೇಜಾರಲ್ಲ ಪುಣ ಮಾರೆ ಒಂಜಿ ಆಲೆ ಒಂಚೂರು ದಾನ ಎಲ್ಲ ತೋರ ಅನ್ಪಲ್ಲ ಅಲ್ಲೇನಂತೆ ತೋರಲ್ ಬಡ್ದು ಮನಸ್ಸುಂಡೆ ನೀರಿನ ಸುರುಕು ಸಂದರ್ಭ ಕಡೆಕಲ ಬರ್ಪುನಡೆಗೆ ಆಜಿ ತಿಂಗೊಲ್ದ ವಾಯ್ದೆ ಎಂಚ ಮಲ್ತದ ಈ ಸಂದ ನಾನು ಅವ ನಾನು ನೀರು ಬರ್ಪಿಲಕ್ಕೆ ಅವಕಾಶ ಅಂತ ಕೊರೊಡ್ಚಿ ಈಗ ನಾನು ನಾಡೋದೆನ್ನ ಇಲ್ಲ ಬಲ ಅದಿರ್ ಬತ್ತಿನ ಕೊಂಚ ಪಸ್ಸಾರ ಕೊರ್ದು ಹೋತಾರ ನೆಡ್ಡೆ ಕೋಟೆ ಕೊರ್ಪುಣಿ ಅದು ಉಂಬುದೇನು ಕೊರಿಯಾವೋ ಈಗ ಯಾನು ಬುಲ್ಪುವೆ ಅದಿರೆ ಕೊರಿಯರ್ ಆಪುಜ ಆಪುಜ ಮಲ್ಲಿ ಅಲ್ಪ ದೀಲೆ ಅಂತ ತೊಂದ್ರೆ ಅವೇ ದಾನೆ ಅಲ್ಪ ನಿಂಬ್ಯಾನ ಒಟ್ಟಿಗೆ ಎಂಚ ಬದುಕುವ ಮಾರ ಇದಿ ನಿಕ್ಲೆಗೆ ಯಾವ ಮಾರ ಇದಿ ಎಂಕಂದು ಆವಂತ ನಿಕ್ಕನ ಒಟ್ಟಿಗೆ ಮಾತಾ ಬರ್ಬೇ ಗಂಟು ನೀರು ರಾಮು ಪಾಪಿ ಬದುಕಿಡು ದಾದ ಎಂದು ಗಂಟು ನೀರವು ಪಾಪಿ ಬದುಕಿಡು ದಂಟೆ ಬಲುಕಿನಿ ದಾಂತೆ ಲೋಕಿನಿ ದಂಟೆ ಬಲುರೆ ದಾತೆ ನೌಕಿನಿ ಕುಲ್ಟು ಕಟ್ಟಿದು ಉಸುಲು ಮುಗಿಪುಗ ನಮ ಕುಲ್ಟು ಕಟ್ಟಿದು ಉಸುಲು ಪಾಪಿಗೆ ಇಲ್ಲ ಇಲ್ಲಡೆ ಬರ್ತದೆ ಎರೇರ್ನ ಬಾಯಿಡ್ ಇಲ್ಲಲ್ಲ ನೆಮ್ಮದಿಡು ಕುಳ್ಳೇರ ಉಡುಪು ಜರಂಡ ನಂಗೆ ಬದುಕು ಬೋಡಲ್ದು ಬೇಜಾರನ್ ಮಾರೈಜಿ ಐಕೆ ತೆರಿನಕ್ಲು ಬನ್ನೆ ಪಾಪಿ ಹೋದಲ್ಲಿ ಗಂಟು ಮುಟ್ಟ ಪಾಣಿ ನಮ್ಮ ಗಂಟು ಮುಟ್ಟ ಪಾಣಿ ಒಂಜಿ ಬಂಡದ ಬಚ್ಚಿದ ಎಂಟು ಮುಟ್ಟ ಗಂಟು ಮುಟ್ಟ ದಾಲ ಮಲ್ಪಳೆ ಕಜ್ಜಿ ಗುಡೇದಿಗೆ ಬುಕ್ಕಾರು ನೀವು ಸಂಗ ತಲ್ಪೋಣ ಎಣ್ಣೊಂಜಿ ರಟ್ಟು ಪರ ಸೀರೆಂಡು ಅಯ್ನ ಪಾತೊಂದು ಒಲಲ್ಲ ಗುಡ್ಡೆಗೆ ಬೋದು ಪರ ಪರ ಸೀರೆ ಇದ್ದಿಗೆ ಅವು ಐಟ್ಲ ಬೊಲ್ಲಿದ ಮಾತ ಇತ್ತನ ಮಾತ್ರೆಗೆ ಐಕ್ ದುಡ್ಡು ಕೊರ್ಪುನೆ ಬಾಕಿ ಇಂಚಿನಕ್ಕೆ ಮಾತ ಕೊರೆ ಇರು ಯಾನು ಮಣ್ಣ ಗುಡ್ಡೆ ಪಾತೊಂದು ಒಲೆ ನಾನಿದ್ದ ರೇಸ್ ಪಂಡ್ರೆ ಸೀರೆ ಕೊಂಡ ದುಡ್ಡು ಕೊರ್ಪೇರು ರೇಸ್ ಮಾಡ ಸೀರೆ ಕೊಂಡ ದಾಲ ತಿಕ್ಕಂದು ಈ ಮರಳು ಮಾತ್ರ ಲೇಗು ಮೇಲು ಸೈ ಖಂಡಿತ ಸೈಪೆ ಬೊಡ್ಚಿಲ್ಲ ಜೀವನ ಪೋಯ್ ಪೋಯ್ ಒಲಲ್ಲ ಬಲ್ಲೆ ಸೈಕ ಬಲ್ಲದೆ ತಣ್ಣೀರ್ಲ ದುಡ್ಡು ಓಡತ್ತ ಮಾರಿದೆ ಇಸ ತೆತ್ತೊಂಗ ಸೈಕಾನ್ ಮಂಡ ಇಸ ಬರಿಯರ್ಲ ದುಡ್ಡು ಓಡತ್ತ ಒಂಜಿ ಸೈ ಗಿಚ್ಚಲ್ಲ ನೀನು ಎಂದು ಬೊಡ್ಚಿ ಬೇತೆ ಸೀರೆ ಉಂಡವಳು ಮಕ್ಕಳೇ ಕೊಡ ಕೊಡ ಇಂಚಿತ್ತನ ಬೊಡ್ಚಿ ಮಾತ್ರ ಅವು ಬಂಡ ಕಟ್ಟ ಜಾರಿಯರಲ್ಲಿ ಕಟ್ಟ ಬಿಗಿಯೊಂದು ಬರುಡು ಕಟ್ಟ ಜಾರನ ಬದುಕೇಂಡ ಆವ ಅರ್ಧ ಬೊಳಿದು ಬಾಕಿ ಒಳ್ಳೆ ಅರ್ಧ ಜೀವದ ಬಾಕಿ ಕೂಡ ಮರ್ದುವಾಲ್ ಪೇರು ಎರಡು ಕೇನಿರೋ ಪುಣ್ಣ ಇತ್ತೆ ಇತ್ತೆ ಸಾ ನಮ್ಮ ಸೈಪುನ್ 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 ನಮ್ಮ ಒಂಜೇ ಸೀರೆಗೆ ರಡ್ಡು ಬಿಟ್ಟು ರಡ್ಡು ಜನ ಬಲ್ಲಿದೆ ತಂದೊಲಿ ಆಂಡ ಮಾತ್ರ ಬೊಡ್ಚಿ ದಯಪಂಡ ಬೇತೆ ಬೇತೆ ಬಲ್ಲಿದೆ ಒಂಜಿ ಸೀರೆ ತಿನ್ನು ಅಂತ ತಂದು ಯಾನು ಸೈಯೇ ಈ ಮಿತ್ತು ಈ ಮಿತ್ತು ಬರ್ಬೋ ಸೀದಾ ಒಂದೇ ಬಿಡಕ್ಕೆ ಬಲ್ಲೆ ಮತ್ತೆ ಒಂದು ತುಲ ಬರವಲ್ತ ಲೆಕ್ಕ ಮಳು ಮಿತ್ತು ಪಲು ಯಾನ್ ಸೈಯೇ ಅಗ್ರತ ಬೇತೆ ಬೇತೆ ಅಂದ್ ಬೇತೆ ಬೇತೆ ತೊಂಗ ಅತಿ ಇದು ಸೈಪುನು ಸೈಪುನ್ನಿ ಸೈಕ ಎಂಚಲಾಟೆ ಸುರುಕು ಈ ಸೈಲ ಈ ಸೈಲ ಎಂಕ ಈರ್ನ ನೀ ಗಂಟು ಮನೆಯರ ಸೈಪೆ ಸೈಪೆ ಬಡ್ಚಿ ಐಕದು ಮಿಂಚಾಲ್ಬೇಕ ಇಂಚ ಈರ್ನ ಅವತ್ತಿ ಒಂಜಿ ಬೇಲೆ ಆಲ್ಬೇಕ ಎಲ್ಲ ಎಲ್ಲ ಅವು ಎಲ್ಲ ದಿಕ್ಕ ಸೈಪುನಿನ ಎಲ್ಲ ದಿಕ್ಕ ದಯವಂಡೆ ಇನಿ ಎಡ್ಡೆ ದಿನಲತ್ತೆ ಒಕ್ಕಡೆ ಇನಿ ನಮ್ಮ ಸೈತು ದಾನಿಕ್ ದಾನೆ ಒಂಜಿ ಎಡ್ಡೆ ಮೂರ್ತ ತೂತು ಎಲ್ಲ ಇನ್ನು ಏಕದಶಿಯ ಉನೇರೆ ಕಂದ ಸೈತಿಕ್ಕ ಇಜನ ಉಂಟು ಪರೇರು ಸೈತಿಕ್ಕ they ಆ ಕಪ್ಪುದ ಜನ ಬಜಿಲ್ ಸಾಂಬಾರ್ ತಿನ್ನೋಡಕ್ಕೆ ಬುಕ್ಕ ಎಂದಿನ ವೃತ್ತಣ್ಣ ನಮ್ಮ ಅವತ್ತಿ ಆ ತೋರ ತಂಜಿ ಕಪ್ಪುದ ಒಂಜಿ ಈರ್ನಂಜಿ ಬೆರಿತೇರೆ ಬಾರಿ ಚಂಗಾಯಿ ಗೊತ್ತಾಂಡ ani ನಂಗೆ ಕಲ್ಲರ್ ಆ ಪೊಂಜು ಏರಿಯೇ ಪೊಂಜು ಏರವು ಪೊಂಜು ತೋರದ ಕಪ್ಪುದ ಮಾರಿಮುತ್ತು ಸ ಕವತ್ತಿ ಆಂಜೋಗಿ ಆರಿ ಈರು ಬಣ್ಣ ಆನಿ ನಮ್ಮವರ ಒಂದು ಏಡ್ದ ವಿಷಯ ಪಾತೇರ್ನಕ ಬಣ್ಣೀರು ಆ ಜನ ಅಜಿರತಿ ಸಾಯ್ಬೇರಿ ಆ ನಿಂಜಿ ಆ ಎರುತ್ತ ಗಾಡಿ ದನ ಕೊಂಡ ಉಂತಾದ ಬಾತೇರ್ ಕಲ್ಲಡ್ಕದ ಕೊಂಜಿ ಇಂದು ಕಂಡೋಟೆ ಬಾರಿ ಮಲ್ಲ ಜನತ ಆತ ಅಂದ ನಮ್ಮ ಅಟ್ಟೊಂಜಿ ತಲ ಬೋಡ್ಚಿ ಬೋಡ್ಚಿ ಆಯಡ ಮಾತ್ರ ನನ್ನ ಸಾಲ ಅಲ್ಪಿರ ಬಾಕಿ ಪುಣೆ ಅವಳ ಇಂಕಾಯ ಬಾತಿರ್ನೆ ಒಟ್ಟಾರೆ ಆತಿರ್ನತ ಆಯ್ ಮತ್ತ ಆಯನ ಬಾಸೇರೆ ಬೆರಕೆ ಅಂತ ಬಾತಿರ್ನತ ಇಂಕಂಚ ಅವಕ್ಕೆ ಏನು ನಿಂಚಂದ್ ಗೊತ್ತಂದು ಇರ್ತೀನಿ ಇದಿನ ಆಯಡೆಲ್ಲ ಮಲ್ತದಾತು ಸಾಲ ಅವಳ ಇದು ಸಂಗತಿ ಅಲ್ಪಲಿ ಈ ಸರ್ತಿ ಪ್ರಯತ್ನ ಮಲ್ತು ತೂಲೆ ಒಂಜಿ ಒಂತ ಕಾಸು ದಿಕ್ಕನ ಕಾಸು ಇಜ್ಜಿನ ಒಂಜಿ ನಾಲ್ ಏಡಾಲ್ನ ತಿಕ್ಕಡ ಮುಳು ಮಾರೊಳ್ಳಿಯತ್ತ ದನ್ನೆಲ್ಲ ಮಲ್ಪುಗ ಒಂಜಿ ಈ ದಯ ಗೊತ್ತುಂಡ ಒಂಜಿ ಈ ಸರ್ತಿ ಒಂಜಿ ಆ ಕೇರ್ದ ಪ್ರಯತ್ನ ಅಂದು ದೆಟ್ಟಾಲ್ನ ನಿಮಿತ್ತ ಊರ್ನ ತೂಕ ರಡ್ಡಿ ಏಡು ಕೊರಿಯಂಡ ಒಂಜೆನ್ ಕೊನದು ಒಲ್ಪಲಾಯ ಬಡ್ಡಿದಾಯನ ಪುದರ್ ಕಡ್ಪವಲಿಯತ್ತ ಅಂಚಾಲ ಆಯ್ ಸೈತ್ಯನುಳ್ಳ ಸಾಲ ಸಂದುಳ್ಳತ ಇಟ್ಲ ದುರುದ್ದೇಶನಿ ನಾಡ್ನಿ ನಮ್ಮ ಬದುಕ್ಯಾರ ತುಕ್ಕ ಅಂದ್ ಹೋದ್ವಲೆ ನಾನು ಬರೋದು ದಾಲ ಮಲ್ತೋ ನಡ್ಚಿ ಏನನ್ ಬಿಡ್ತು ಮಿನಿ ದಾಲ ಮಲ್ತೋ ನಡ್ಚಿ ದಾಲ ಮಲ್ ಪೊಡ್ಚಿ ಒಣಸಲಾಲ್ ಪೊಡ್ಚಿ ಏನನ್ ಬಿಡ್ತು ಒಟ್ಟಿಗೆ ರಡ್ಡು ಉಂಟು ಕಬಲೆ ಏನ್ ಹೋದ್ವಲೆ ಬರವುಳ್ಳ ನಿಲವುಳ್ಳ ಮಣ್ಣುಳ್ಳ ಬದುಕುಳ್ಳ ಬರವುಳ್ಳ ನಿಲವುಳ್ಳ ಮಣ್ಣುಳ್ಳ ಬದುಕುಳ್ಳ ಲೋಕದವೇ ಮಲ್ಲಣ್ಣ ಆ ಜಾತಿ ಈ ಜಾತಿ ಆ ಜಾತಿ ಈ ಜಾತಿ ಬರಪತ್ತಿ ಕಾಲಗು ಆ ಜಾತಿ ಈ ಜಾತಿ ಬರಪತ್ತಿ ಕಾಲಗು ಮೇಲ ಕೀಳ ಇತ್ತಣ್ಣ ಬರವುಳ್ಳ ನಿಲವುಳ್ಳ ಮಣ್ಣುಳ್ಳ ಬದುಕುಳ್ಳ ಸಲಾಮ್ ಅಲೈಕುಂ. ನಮಸ್ಕಾರ. ಆ? ನಮಸ್ಕಾರ. ನಮ್ಮ ಗುರ್ತಾಂಡ? ಗುರ್ತಾಂಡ? ನಮ್ಮ ಬಂಡ ಇವರಿಯತ್ತೆ. ಪಂಡ ಎನ್ನ ಎನ್ನ ಗುರ್ತೊಂಡ ಇರೇಗ್? ಇಜ್ಜಿ. ಇಜ್ಜ? ಹಜರತ್ ಹಜರತ್ ಮೂಸೆ ಬಂಡಯಾಣಿ. ಆಚಿರ್ ಲೆಪ್ಪೆರ್. ಆ? ಆಚಿರ್. ಹಜರತ್ ಮೂಸೆನ್ ಮುಳ್ಳಾರ್ ಪಟ್ನದ ನಮ್ಮನೆ. ಹಾ, ಆ ಜಾಗೆಂಜಿ ಮರಪ್ಪಂದೆ. ಮುಳ್ಳಾರ್ ಪಟ್ನ ಈರ್ನ ಜ್ಞಾನಿ ಗಾಡಿ ತಾಗಿ ನಲ್ಪನೆತ. ಅವು ಬರಿತ ಇಲ್ಲ ನಮ್ಮನೆತ ಬೊಕ ಮೂಜಿ ಮಾಳಿಗೆದ ಇಲ್ಲ ನಮ್ಮನೆ. ನನ್ನ ಮಾಟ ಮಾಡ್ತೀ. ಯಾನ್ ಮಾಟ ಅಂತನ ಇತ್ತ ಯಾನ್ ಅಲ್ಪ ಇಜ್ಜಿ. ಇಜ್ಜನ? ಆಹಾ. ಓಹೋ. ಅಲ್ಪ ಎನ್ನ ಜೋಕುಲು. ಹಾ ಹಾ 16 ಜೋಕುಲು ಅಲ್ಪನಿಲ್ಲ. ರಾಮ ರಾಮ. ಯಾನಿತ್ತ ಬೇತ ಜಾಗೆದೆತ್ತ. ಅತ್ಯ. ಓ. 14 ದೋಕು. ಬುಡದಿ? ಬಿಡದಿ 4. ನಾಲ್ಕು ನಾಲ್ಕು. ಬೊಕ ಎಂಕಲು ಎಂಕಲ್ನೆಟ್ ಅವಂಚೆನೆ. ಅಯ್ಯಿ. ಅಂದು. ಯಾನ್ ಐನೆ ಅಲ್ಲಾಹು ಪನ್ನ ಕೆಲವು ವಿಷಯಲೇನ್ ಪೂರ ನೆನಪು ಪುನ ನಮ್ಮೊಂಜಿ ಅಲ್ಲಾಹು ಪಂತನಂದತ್ತು ಕುರಾನ್ ಕೆಲವು ಇತ್ತನ ವಿಷಯಲ್ ಪೂರ ಏತ ಒಂಜಿ ಎಡ್ಡೆ ವಿಷಯಲೇನ್ ಪಂತನು ಗೊತ್ತುಂಡು. ಅಂದ. ನಿಕ್ಲೆಗ್ ನಿಕಲ್ನ ಜಾತಿದ ಒಂಜಿ ಧರ್ಮ ಗ್ರಂಥಡ್ ಬರೆತ ಲೆಕ್ಕನೆ ಎಂಕ್ಲೆಗ್ ಎಂಕಲ್ನ ಜಾತಿಡ್ ಬರೆತುಂಡು. ಓಹೋ. ಕುರಾನ್ ದಾದ ಬರೆತುಂಡು? ಇಂಚಿನ? ಪಾಪದಾಯನ ನಿನ್ನ ಲೆಕ್ಕನೆ ತೂಲ, ನಿನ್ನ ಒಟ್ಟಿಗೆ ಪುಟ್ಟಿನಂಚಿತ್ನ ಮೆಗ್ಗಿ ಬಲಾಯ ಲೆಕ್ಕ ತೂಲ, ಅವಲ ಕುರಾನ್ ಬಂತುಂಡು. ಪಾಪ ಬಂಡ ಮಣಿ ಪಂದನೆ. ಮಣಿ ಪನ್ನ ಎತ್ತು ಮಣಿ ಪನ್ನ ಎಂದಂಡ ಈರೇನು ಮೆಗ್ಗಿ ಎಂದಲೆ ಪೋಡು. ಏಯ್ ನನ್ನೆ ತೀಡೆ. ಅಂಚಾನ ಅಂಚತ್ತವು. ಪಾಪದ ಎಂದು ಬಂದ ದಾಲ ಇಜ್ಜನ್ನ. ನಿನ್ನ ನೀರು ದೋಸೆ ಉಂಡ. ನಮ್ಮಡ ಬೊಡೆ ನಾ ತುಂಡು ಇತ್ತೆ. ಆಂಡ ತೊಂದರೆ ಜೊಂಜಿ ಪೊರ್ತುಡು ಏತ್ ಬಂಗೊಡಿತ್ತೆ ಎಂಕೆ ಗೊತ್ತುಂಡು. ಅಂದಪ್ಪ. ದಾಲಜ್ಜಿ ದಾಲಜ್ಜಿ ಅಂದೆ ಬಾರಿ ಬಡಪ್ಪ ತಡಿತ್ತೆ. ಅಪಗ ಪುರ ಎಂಜಿನ ಮಾತ ಏನು ವಹಿವಾಟು ಮಲ್ದಂದೆ ಎಂಕೆ ಗೊತ್ತಿಜ್ಜಿ. ಅಂದಪ್ಪ. ಉಜ್ಜಿರಿ ಬೆಜ್ಜು ಅಂತ ಇಲ್ಲಿ ಇಲ್ಲಡೆ ಬೋದು. ನಿನ್ನ ಮೇರೆಗೆ ಇಜ್ಜು. ನಿನ್ನ ಮೇರೆ. ಎನ್ನ ಮೇರೆಗೆ ಒಟ್ಟಿಗೆ ಯಾನು ಪದಿನಾಜಿನತೆ. ಹಾ, ಪೂರ 15 ಎಟ್ಟು. ಪದ್ನಾಜೆಟ್ಟಿ. ಪರಂಪರೆ. ಅವು ಪದ್ನಾಜೆಟ್ಟಿ ಅತ್ತೆ ಎಂಕಲು. ಆಂಡೆ. ಪರಂಪರೆ. ಪರಂಪರೆ ಎಂಕಲ್ನ ಪದ್ನಾಜೆತ್ತ ಪರಂಪರೆ. ಆಂಡೆ. ಅಂದಪ್ಪ. ಅಂಚ ಆರ ಪೂರಾ ಲೋಕನು ಆಲೋಚನೆ ಮಲ್ಪುನ. ಆಲೋಚನೆ ಮಲ್ಪುನ ಬೇಜಾರ್ಲಾಪುಂಡು. ಜಾತಿ ಜಾತಿ ಬಂಡದು ನೋತೊಂದು ಸೈಪ ಮಾರ್ಯರೆ. ಅಂದು. ಏರೇಗ್ ಜಾತಿ? ಏರೇಗ್ ಜಾತಿ ಏರೇಗ್? ಇಜ್ಜ. ಜಾತಿ ಪ್ರಪಂಚ ರಡ್ಡೆತ್ತಿ. ಓ ಮಾತ. ಒಂಜಿ ಆಣ್ ಒಂಜಿ ಪೊಣ್ಣು. ಅಂಚ ಅನ್ಪಣ. ಅವು ಬುಡ್ನುಂದಂಡ ಬೇತೆ ಜಾತಿ ಇಜ್ಜಿ. ಅಂದ. ಮಕ್ಕಳು ಪಕ್ಕಡೆ ಚಂದ ಆಯ್ ಸಾಯಿಬಿ ಇಂಬೆ ಹಿಂದೂ ಆಯ್ ಅವು ಆಯ್ ಮುಂದು ಬಂದ ಕತ್ತಿ ಕತ್ತಿ ಬರ್ತೊಂದು ಕಡಪು ಬೊಕ್ಕ. ಅಪ್ಪಗ ಅವು ಅತ್ತ. ಏರ್ ಯಾನ್ ಅವು ಅಂದು. ಅಂದದ. ಅವು ಜಾತಿ ಪನ್ಪುಣ ಏರೆಗ್? ಏರೆಗ್? ಜಾತಿ ಪನ್ಪುಣ ಆಯಗ್ ಒಂಜಿ ಪುರಪ್ಪುಗು ಬೋಡುಂದು ಆತಿ. ಅದ. ಬೊಕ ಜಾತಿ ಜಾತಿ ದೆಂಜಿನ ಆಪುಂಡು. ಅವು ಮಂಡ್ಯದ ಬಾರ್ದಿನ. ಮಂಡೆ ಬಾರ್ದನ ಅವು ಎನ್ನ ಧರ್ಮದ ಒಂಜಿ ಸಂಕೇತ ಅದು. ಗುರ್ತ ಬೋಡು. ಗುರ್ತ ಬೋಡು ಜಾತಿ ಬೋಡು. ಅಂದು. ಜಾತಿಯೇ ಪೂರಲ ಅತ್ತು. ಓಳು ಬೋಡು ಅವಳು ಬೋಡು. ಅವಳು ಬೋಡು ಮತ ಕೊಡ್ಡು ಜಾತಿ ಅತ್ತು. ಅಂಚವನ್. ಬೊಕ ಒಂಜಿ ನರಮಣಿ ಬಂಜಿ ತಿನ್ಪುನೆಟ್ಟು ಪೂರ ಜಾತಿ ತೂವರವಲ್ಲಿ. ಬದುಕುನೆಟ್ಟು ಜಾತಿ ತೂವರವಲ್ಲಿ. ಗೊತ್ತಾಂಡತ್ತೆ. ಈ ಬಂಜಿ ತಿನ್ಪುನೆಟ್ಟು ತೂವೋಡು. ಮಾತೆರ್ಲು ಒಂಜೆ ಲೆಕ್ಕ ತಿನ್ನಿರ ಆಪುಂಡ. ಒಂಜೇ ಲೆಕ್ಕ. ಅವಳು ಅಣ್ಣೆರುಲ್ಲೇರು. ಅರೆಗ್ ನಮ ತಿನ್ಲೆಕ್ಕ ತಿಂತ್ರ. ಆರೇ ತಿನಿಯರ ಆಪುಜಿ. ಯಾನ್ ಬಂಜಿ ತಿನ್ಪುನೆಟ್ಟು ತೂಲ ಅಂದ ಪಂಡೆ ಇಂಜಿನ. ಎಂಚಿನ? ಆಗ ತಿನ್ಪುನೆಟ್ಟು ಕೊರ್ಪುನೆಟ್ಟು ಓ ಆಯ್ ಆಯ್ ಅಂಚಿನ ಆಯ್ ಜಾತಿ. ಕೊರೊರ್ಚಿ. ಈ ಜಾತಿ ಆಯ್ ಕೊರೊರ್ಚಿ. ಅವು ಪೂರ ಇದ್ದಿ. ತಿನ್ಪುಣ ಆಹಾರ ಅವು ಆಗ ಆಗ ಬೋಡಾಯ್ ಲೆಕ್ಕ. ಇದು ಎಂಕ್ ಬೋಡಾಯ್ನೆ ಯಾನ್ ತಿನ್ನುವೆ, ಈರೇ ಬೋಡಾಯ್ನೆ ನೀರ್ ತಿನ್ನುವ, ಈರ್ ತಿನ್ಪುಣ ಯಾನ್ ತಿನ್ರಾಪುಂಡ, ಯಾನ್ ತಿನ್ಪುಣ ಈರ್ ತಿನ್ರಾಪುಂಡ. ಅವು ಆಪುಜಿ. ಅವು ಆಗ ತಿನ್ನೊಳಿ. ಯಾನ್ ತಿನ್ಪುಣ ನೀ ತಿನ್ನೊಳಿ. ಈರ್ ತಿನ್ಪುಣ ಈರ್ ತಿನ್ಪುಣ ಎಂಕ್ ತಿನ್ನಂಡ ಏನ ಆರಾಮಿನ ಅನ್ಪೆರ ಬೊಕ ಈರ್ ಪಂಜಿ ಇನ್ಪರೆ ಯಾನ್ ತಿನ್ರಾಪುಂಡ. ಏಯ್ ಏರು ಬಣ್ಣ ನಿಕ್ಕಿ ವಾಸಿ ಚಂದ್ರೆ. ಅವು ಆಪುಜಿ ಆಂಜಿ ಆಯ್ಯೆ. ಅವು ಕೆಲವೆರೆಗೆ ಕೆಲವು ನಮನೆ ಪುರ. ಅಂದ ಯಾನ್ ಬೊಕ್ಕಡೆ ಎನ್ನಗ ಹಿಡ್ದು ಕೇರು ಕೇರು ಪವನ್ ಹೊಡ್ಚಿ. ಒಕ್ಕಡೆ ಕುಸಾಲ್ಗ್ ಬನ್ನ ಈರ್ ಒಯ್ನ್ ತಿನ್ಪರ್ ನಿಂಗ್ ಗೊತ್ತಿಜ್ಜ? ಆತಿ. ಯಾನ್ ಒಯ್ನ್ ತಿನ್ಪರ್ ನೀರೇ ಗೊತ್ತಿಜ್ಜ? ಅನ್ನ. ಅವು ಪೂರ ಬದಿಕೇರ ಬೋಡಾದ ಆತೆ. ಆತಿ. ಆಯ್ಯೆ. ಅಂಚ ಈ ಜಾತಿ ಮತ ಧರ್ಮ ಪಂದ್ ಸೈ ಒಂದುಲ್ಲೆರ್. ಇತ್ತೆ ಯಾನ್ ಯಾನ್ ಏತ್ ಎಡ್ಡೆ ಕಾರ್ಯಕ್ರಮಲೆಗ್ ಕೊರ್ಪೆ ಗೊತ್ತುಲ್ಲ. ಅತ. ಪಂಡ ನಂಬಾಯರಿ. ಓ ಮಲ್ಲ ದಾನ. ದಾನ ಎಂಚಿನ ಅನ್ಪರ್ ಗಣೇಶೋತ್ಸವಗ್ ನಮ್ಮ ನಮ್ಮಲ್ಪರ್ದು ಏತ್ ಸಾಮಾನು ಪೋಪುಂಡು. ಅಂದ. ಬೊಕ ಅಂದಪ್ಪ. ತಾರಾಯಿ ನಮನೆ ಕೊರ್ಪು ಜನ. ಗುರ್ತದ ಇವನುಡಿಯ. ಬೊಕ ಗುರ್ತ ಇಜ್ಜಿಂದ ಅಂಡ ಎಂಚಿನೇ ಜಾತಿದ ಎಂಚಿನ ಪುಂಡಿ. ಆತಿ. ಇಂದೆ ಯಾನ್ ಈ ಮುಳ್ಳಾರ್ ಪಟ್ನ ಬನ್ನಾಗೊಂಡತ್ತ ಮೂಲು ಸಾಧಾರಣ ಪೂರ ಈರ್ನ ಜಾತಿದ ಅಕುಲೇ ಇತ್ತನಿ. ಹಾ ಹಾ ಏನನ್ನು ಒಂಜಿ ಆಯ್ ಬತ್ತನೆ ಆಯ್ ಒಂಜಿ ಬೇತ ಜಾತಿದ ಬಂಡ ತೂತಿಜೇರು. ಅಂದಪ್ಪ. ಎಂಕಲ್ಲೆ ಕಡೆ ಒಂಜಿ ಮೆಗ್ಗಿ ಬಲ ಬಂಡದು ಸಾಂಗ್. ತಾಂಕದೇರು. ಒಂಜಿ ಊರು ಬಂಡಿ ಬುಕ್ಕ ಅಂಚೆನೆ. ಅಂಚೆನತ್ತ ಈ ಬೊಕ್ಕಡೆ ಏರು ಗೊತ್ತುಂಡೆ, ಈ ಲಡೈ ಮಲ್ಪುನ ಏರು. ಏರು. ಇತ್ತೆದವು ಅಮ್ಮೆ ಪಿಡೈ ಊರುಡು ಬೆಂದದು ಕೊಣತದ ತಿಂಗೊಲ್ ತಿಂಗೊಲ್ ಕಡಪುಡು ಬೇ. ನೆಕ್ಲೆಗ ಮೂಲು ಮಲ್ಪರೆ ಬೇಲೆಜ್ಜಿ. ಆಂದೆ ಇಂಚ ಕುತ್ತ ಪೋಪುನ ಗಾಡಿ ಪೂರ ದೆತ್ತು ಕೊರ್ಪೇರು ಅಮ್ಮೆ. ಬೊಕ್ಕ ದಾದ ಅಲ್ಪುನ ಐಕ್ಲೆ ಮಲ್ಪರ ಆವಡತ್ತದಲ್ಲ. ಆ ನಿಕ್ಲಂಚಿನ ತೆರಿನಗ್ಲು ಅಂತ ಪನೋಡು. ಆ ಬೊಕ್ಕ ಪಾನ್ ಪಾನ್ಪುಣತ್ ಎನ್ನ ದೊರಡು ಏರ್ಲ ಬರಿ ಆ ಜಾತಿ ಜಾತಿ ವಂಡದ ಲಡಾಯಿ ಮಲ್ಪಡು ಜಬಿತ್ತ ಕಂಡೇ ಬಿಡು ಪೂಜನ ಒಂಜೆ ಪೆಟ್ಟು ಬೊಡ್ಚಿಂದು ಸಯ್ಯಾಡು ಬೊಕ್ಕಡೆ ಬೊಕ್ಕ ಇತ್ತೆ. ಒರಿ ಏತುಂದ ಹಾಕು. ಆಕು ನಾವೇ ಏತು ಏತುಂದು ಆಕಾರ ಹೋಗ್ಲು ಬೊಕ್ಕ ಆಮೆ ಇಟ್ಟು ಬೊಕ್ಕ ಅಂಚಿ ಪೋನಾಗ ಎಂಕಲ್ ಹಾಕು ಇರ್ಬೋದು ಸಯ್ಯಾಡ ಆಂಡೆ ಅಂಚ. ಅಂಚ ಅವ. ನಮಸ್ಕಾರ ಸಾಯ್ಬೇರೆ. ಓ ಸುನಂದಿ. ಸುನಂದಿ ಅತ್ತೆ, ಶಿವಾನಂದಿ. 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 ಯಾವಯ್ಯ ಶಿವಾನಂದ? ಅಂಚ ಇಂದು ಇರ್ ಮುರಾಣಿಯವರ ತಿಕ್ಕಿತ್ತಾರೆ ನಮ್ಮ ಕಲ್ಪ ಇಂಕ್ಲ ಅಲ್ಪನೆ ಎಲ್ಲ ಬುಡೆದ್ದಿಲ್ಲ ಮರ್ದು ಹೋದ್ ಬಣ್ಣಾಗ ಇರ್ ತಿಕ್ಕ್ಯಾರ ಅಲ್ಪ ಪಾತೇರ್ನಾಗ ಇರ್ ಪಂಡಾರಿ ಅಲ್ಪ ನಾನವರ ಏಪಾಲ್ನ ಪುರುಸೋ ತುಪ್ಪನಾಗ ಬಲ ಪಾತೇರ್ ಗಣಮ ದಲ ಅಗತ್ಯ ಅಂದ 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 ಅಂದ. ಅಂಚ ಅವತ್ತನೆ. ಅಂಚ ಅಂಚ. ಅರೇ ಶಿವಾನಂದ ಭಯ್ಯ, ಬೈಟೋ ಬೈಟೋ ಬೈಟೋ. ಬೊಡ್ಚಿ ಬೊಡ್ಚಿ. ಬೈಟೋ. ಬೊಡ್ಚಿ ಬೊಡ್ಚಿ. ಬೈಟೋ. ಬೊಡ್ಚಿ ಒಂಜೆ ಈರ್ ಕುಲ್ಲೆ ಇಜ್ಜಿನ ಯಾನ್ ಕುಲ್ಲೆ ಬೈಟ್ ಬೊಡ್ಚಿ. ಬೈಟೋ. ಬೊಡ್ಚಿ ಬೊಡ್ಚಿ ಬೈಟ್ ಬೊಡ್ಚಿ ಒಂಜೆ ಈರ್ ಕುಲ್ಲೆ ರಡ್ಡು ಜನದಾಯ್ತು. ರಡ್ಡು ಜನ ಕುಲ್ಲು ನೆಕ್ಕೆ ಬೈಟೋ ಅನ್ಪುನಿ. ಈರ್ ಕುಲ್ಲೆ. ಬಲ ಕುಲ್ಲು ಕುಲ್ಲು ಶಿವಾನಂದ ಭಯ್ಯ ಏನಾನು ಐಚಿ. ಎನ್ನ ಎನ್ನ ಮಾಸ ತಿಂದು ನಾಜ ಉಂಡು ಕುಲ್ಲಿಗಿಂದ. ಈರ್ಲೆ ಬೈಟ್ ಬೈಟ್ ಈರೆಗೆ ಬೈಟ್ ಇಂಕ. ಒಡೆ ಬುಟ್ಟ ತಾರೆಗೆ. ಯಾ ಬಯ್ಯ, ಈರು ಈರು ದಾನೆ ಈ ಇಂಚಿ ಬತ್ತನೆ? ದಾಲಜ್ಜಿ ಅನಂಜಿ ಎಲ್ಲ ಬೇಲೆಡ್ ಬತ್ತನೆ. ದಾನೆ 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 ಆವಡು ದಾನೆ ಆವಡು ದಾನೆ ಆವಡು ಬಲ್ಲೆ. ಅಂಗದೀದಿನಿ ಬೈದಕ್ಕೆ ರಂಗ ಮಾಜಿದಿ ಬಾಳ್ವೆயில் ಕಿರಿಯೇ ಅಯ್ಯ ಆ. ಅಂಗುತ್ತೀದಿನಿ ಪೈದೆ ಕೇಳಿಲೆ ರಾಗ ಮಾಜಿದಿ ಬಾಳ್ವೆ ಇಂಕಿನಿ ರಂಗ ಮಾಜಿದಿ ಬಾಳ್ವೆ ಇಂಕಿನಿ ತಾಗಿ ಕೊಡುವರ ಎಂಗಿನಿ ತಾಂಗ ಕೊರುವರ ತಾಂಕಿಗೊರ ತಾಂಕಿಗೊರ ಮರ್ಲು ಅತ್ತೋಡು. ತಾಂಕು ಮುರ್ಕದ ಸಂಗ ಇಂಕು ತಾಂಗ ಕೊರುವರ ತಾಂಕು ಮುರ್ಕದ ಸಂಗ ಆ. ಅಂಗದೀದಿನಿ ಬೈದೆ ಕೇಳಿಲೆ ರಂಗ ಮಾದಿನಿ ಬಾಳ್ವೆಯಿಲ್ಕಿನಿ ತಾಂಕು ಕೊರುವರ ತಾಂಕು ಮುಗ್ಗದ ಸಂಗದೊಟ್ಟು ಅಯ್ಯ ಒಂಜಿ ಬಡಪತ್ತು ಪನ್ಪುನ ಉಂಡತಿ ಐನೊಂಜಿ ಸರಿ ಮೈ ಮನಸ್ಸಿಗೆ ದೆತೊಂದುನ ವ್ಯಕ್ತಿ ಈಗ. ఆయన నాట్యుడ్లో తోచుడు బడపత్తు. ತುಲೆ, ಆ ಬಡಪತ್ತು ಅವು ಲೆಕ್ಕಾಚಾರ ಆತೆ ಇಪ್ಪುನು ಪಾಪ ಅಂತೆ. ಮಲ್ಲಕ್ಕನ ಎದುರು ಪಾಪದಕ್ಕಲು ನಡಪ್ಪುನಗ ಸಮೇತ ಸೌದಕ್ಕೆ ಬನ್ನಿ ಬಾರಿ ಸಂತೋಷ ಅಂడి ಈರೆಗೆ ಅನ್ ಬತ್ತಿ ಒಟ್ಟಿಗೆ ಈರೆ. ಅದೇ ಚೋಟು ಅಲ್ಲ ಬಾಜೆಲ್ ಕೊಡ. ಈರನ್ ಬತ್ತಿ ಬೆಟ್ಟಿಗೆ ಈರೊಂಜಿ ಈರು ಕುಲ್ಲನೆ ಅಲ್ಪ ಲಕ್ಕದ ಇಂಕೊಂಜಿ ಬೈಟು ಕೊರ್ದ ನಿಂಕೆಂಜಿ ಏತ್ ಸಂತೋಷ ನಿಂಕ ಅವು ಪನಿಯರ ನಡ್ದು ಒಯ್ತನ ಬರ್ಪುಜಿ ನಾಳೈ ಪನಿಯರೆ. ಬರೊಂದುಜ್ಜಿ. ಪನಿಯರ ಬರೊಂದಿಜ್ಜಿಂದು ಮಾತ್ರ ಬಲ್ಲೆ, ಒಯ್ತುಂಡ ಬರ್ಪುಜಿ. ಒಯ್ತುನ ನಾಲೈ ಬರ್ಪುಜಿ ಎಂಕ್ ಪನಿಯರ. ಅಂಚ ದಾಲಜ್ಜಿ ಸಾಯ್ಬೇರೆ. ಚುಪ್ ಚುಪ್. ಆನ ಇನ ಸ್ಥಿತಿಯಿಂದ ಬುಳ್ಪಿಯರ್ಲ ಒಂದೆ, ಪನಿಯರ್ಲ ಒಂದೆ, ಕೇಣಿಯರ್ಲ ಒಂದೆ, ಬದುಕಿಯರ್ಲ ಒಂದೆ. ಅರೇ ಶಿವಾನಂದ ಭಯ್ಯ, ಈ ಬುಲಿಪುಡ್ ಮಾಜನ ದಾದನ್ ದಾದನ್ ಎಂಚಿನ ಅಮ್ಮೇರು? ಅಮ್ಮೇರ್ನ ಪೋಯರ? ಏಕೀರ ಆಪುಜಿದ ಮನೆಯಲ್ಲಿ ಇರ ಒತ್ತದು, ಇರ ಒತ್ತದು, ಇರ ಕೈ. ಇಂದಣ್ಣನೆ. ಅವತ್ತು ಕಾರತ್ತು ಕೈಯತ್ತು ಕಾರು ನೆಂಡಿದೆ ಪತ್ತದಿಲ್ಲ. ಉಂದು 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 ಕಾರ ಅಪ್ಪಣ್ಣ ಉಂದು. ಅವು ಕೂಡ ಒಂಜಿ ಕಾರು. ಉಂದು. ಅವು ಮೂಜಿನದ ಕಾರು. ಮೂಜಿ ಗಾಡಿ ಪರ ಅಮಿ ಬಾನೆ ಮೂಜಿ ಗಾಡಿ ಪರ. ಸಾಯ್ಬೇರೆ ಆಪುಜಿದ ಮನೆ. ಎಂಕೊಂಜಿ ಟ್ಯಾಂಕ್ ಕೊರಡಿ, ಎಂಕೊಂಜಿ ಟ್ಯಾಂಕ್ ಕೊರಡಿ. ಇಜ್ಜಿ ಇಜ್ಜಿ, ಟ್ಯಾಂಕ್ ಇಜ್ಜಿ. ಟ್ಯಾಂಕ್ ಇತ್ತನ ಪೂರ ಕೊಣತ್ತೇರು ಬಾಕಿದಕ್ಕಲು. ಎಂಕೊಂಜಿ ಟ್ಯಾಂಕ್ ಕೊರಡಿ, ಟ್ಯಾಂಕ್ ಕೊರಡು. ಟ್ಯಾಂಕ್. ಟ್ಯಾಂಕ್ ಕೊರಡು. ಬೆರಿ ಟ್ಯಾಂಕ್. ಅಂದನ್ನ. ಬೆರಿ ಟ್ಯಾಂಕ್ ಅದು ಕೊರಂದೆ ತಾನೆ. ಯಾನೆ? ಬೆರಿ ಟ್ಯಾಂಕ್ ಕೊರಂದೆ ಏರಿ ಏರಿ ಇರಗೆ ಏರಿ ಏರಿ ಎಂಕಲ್ನ ಜವನೇರಿ ಏರ್ಲ ಪೆದಂಪಾತೇರಿ. ಜವನೇರ್ ಪೆದಂಪಾತೇರ್ ನತ್ತೆ. ಎಂಕ್ ಬದುಕು ನಂಚಿನ ತಿತಿಟ್ಟಿ ಆನಿದ್ದಿ. ಯಾನೆ? ಸೈಟ್ ಪೋಪೆ. ಏ. ಸೈಟ್ ಪೋಪೆ. ಸೈಡ್ ಬೋಪಾರ್. ಸೈಟ್ ಪೋಪೆ. ಸೈಟ್ ಬೋ ಸೈಟ್ ಬೋಪಾರ್. ಸೈಟ್ ಪೋಪೆ. ಸೈಟ್ ಬೋಪಾರ್ ನಾರ್ ನಟ್ಟು ಬೋಲೆ. ಚಿಚ್ಚಿನೆಯ. ಸೈಪೆ ಸೈಪೆ ಸೈಪುನ್ ಬುಡ್ನ ಎಂಕ್ ಬೇತೆ ಸಾದಿದ್ದಿ. ಅಂದ ಸೈಪುನ್ ದಾಯನ್ ಬೋಡತ್ತಾ? ದಾಲಜ್ಜಿ ಸೈಪೆ. ನೇರ ದಿಟ್ಟ ನಿರಂತರ. ಎಂಕ್ಲೆ ಪೂರ ದಾಲ ಆಯ್ತು ಒಂದು ಮನಸ್ಸಡು ಉಲಾಯ್ ಒಂಜಿ. ಈ ಪನೋಳಿ. ನಾದೊಂದುಲ್ಲೆ ನಾದೊಂದುಲ್ಲೆ. ಎಂಕ್ಲ ಬನ್ನ ನಾದನ್ ಪನಿಯಾರ ಬೇಜಾರಪ್ಪಣ ಆತಿ ಬಡವೇರ್ನ ಬಗ್ಗೆ ನಾದುವೆಂದು ಪಂಡ್ರ ಅಲ್ಲಿ. ಓ ಎಂಚ ಸಾಲೋಡು ನಾದೊಂದುಲ್ಲೆ. ಸಾಲೋಡು ಐಕ್ ದಾದಾ ನರಮ್ಮಣಿಂದ ಪಂಡ ಅಂಚೆನೆಂದಿ ದೇಬೇರುಂಡತಿ ಮಾತೆರೆಗ್ಲ ಬಡಪ ದಾದಾ ಬೊಕ್ಕ ಮುಲ್ಪ ತಲೆಂಬುಂಡ ಮಂಡೆ ಕೊರ್ದು ಜೆಪ್ಪುಂಡ ಜನ ಮಂಡೆ ಸಮಾಜ ಜನ ಯಾನ್ ಪಾತೆರ್ನೆ ಎರೆಗ್ ಮುಲು they ನರಮ್ಮನ್ಯಾಗ ಬಡಪತ್ ಬಂಗ ಕಷ್ಟ ಪ್ರಜ್ಜಂದ ಬೊಕ್ಕ ಏರೆಗ್ ಕಲ್ಲು ಮರಕ್ಲೆಗ ದೇಬೇರ್ ಮ ನರಮ್ಮನಿಯಾಗೆ ಕೊರ್ತುಂದಾಯಿ ದೇಬೇರೆಗ್ ದೇಬೇರ್ನ ಅಸ್ತಿತ್ವ ಉಂಡು ಗೊತ್ತಾವಡು. ನನ್ನ ನರಮ್ಮನಿಯಾಗ ಬಂಗ ಬೋಡು ಬಂಗಜ್ಜಿ ನನ್ನ ದೇಬೇರ್ ಉಲ್ಲೆರ್ಂದು ಗೊತ್ತಾಪಣ. ಎಂಕಲ್ ನಕ್ಲು ಡೇರ್ಲೆಲ್ಲ ಪನ್ಪು ಲೆಕ್ಕಲದ್ದಿ ಕೇನು ಲೆಕ್ಕಲದ್ದಿ. ದಾನೆ? ನಮ್ಮ ಮುಟ್ಟದಕ್ಕಲ್ಡ ನಮ್ಮ ಕಷ್ಟವನ್ನು ಪಂಡ ಒರಕ್ಕು ಕಣ್ಣ ನೀರು ಜಪಡವರು ಬುಕ್ಕ ನಮ್ಮನ್ನು ಮಕಾರ ಮಲ್ಪೇರು. ಮಾಕಾರೆ ಮಲ್ಪುಂಡು ಮಾತೆರ್ ಏರಿನಲ್ಲ ನಂಬೋಲಿ ಅಕ್ಕಲ ಅಕ್ಕಲ್ನ ಜಾತಿ ದಾಯೆ ಆಯ ಸೋತದು ಬೋರ ಅವು ಗೊತ್ತುಂಡ. ಇದೆ ಎಂಕಲ್ನ ಎಂಕಲ್ನ ಜಾತಿ ದಕ್ಕಲ್ದಲ್ಲ ಯಾನ್ ಪನ್ಪುನು ಎಂಕಲ್ನ ಜಾತಿ ದಾಯನ ನಡುಟಿ ಯಾನ್ ಸೋತದು ಪೋಯಣ ಆಯ ಇತ್ತ ಹೊರಕ್ ಎನ್ನ ಬೇಜಾರ್ ಮಲ್ಪೆ ಆ ಎಂದಾಯಿಲ್ಲ ಇಂಗನೆ ಆಯಿಲ್ಲ ಬೊಕ್ಕ ಯಾನ್ ಪೋಯ್ ಬೊಕ್ಕ ಆಯಿಲ್ಲ ಮಕ್ಕಾರಿ ಮಲ್ಪುನು ಓಣುಕ ಅಂಗನೆ ಅವನಲ್ಲ ಓಂ ಭಯಂಕರ ತಲೆಲಿಂಡು ಓಣುಕು ನಂಚನೆ ಅನ್ಪುನು ಹಾ ಬಾರಿ ಉಂಡು ಒಂದು ಗೊತ್ತಾಂಡತ್ತ ಅಂಚಾದು ಐಕ್ ನಮ್ಮ ಜಾತಿ ದಾಖಲೆ ಎದುರು ನಮ್ಮ ಏರ್ಲ ಇಲ್ಲಿ ಅವರವಲ್ಲಿ ಯಾನ್ ಆ? ನಮ್ಮ ಗೆಂದೆಂದ ನಮ್ಮ ನಮ್ಮ ಎದುರುಡು ಬತ್ತದ ಸುರುಟುಂತು ನಕಲು ನಮ್ಮ ಮಕ್ಕಳಿಗೆ. ಅಂದಪ್ಪ. ನಮ್ಮ ಸೋತಂದಂಡ ಸುರುಕ್ ಮಕರ್ ಮಲ್ಪು ನಕಲ ನಮ್ಮ ಮಕ್ಕಳು. ಮಾತ ಜಾತಿ ಇಡ್ಲ ಇತ್ತಿನವೆ ಅವು ಈರ್ನ ಜಾತಿ ಇಡಿಂದತ್ತ ಮಾತಾಡ್ನಟ್ಲ ಅಂಚೇನೆ ಯಾನೀರು ಮುರಾಣಿ ಪನ್ನಗಲ ಎಂಕ್ ಗೊತ್ತಾಂಡೆ ಅಡಿಕೆ ಈರಿನ ಬಗ್ಗೆ ಮಸ್ತ್ ತೆರಿಯೊಂಡೇನೆ ಮಾತೆರ್ಲ ಒನ್ ಪೇರು ಈರುಡ ಮಸ್ತ್ ಆಡುಂಡು ಆಡುಂಡು ಒನ್ ಪೇರು ಆಡುಂಡು ಒಂದು ಒನ್ ಪೇರು ಆಡುಂಡು ಸೊಲ್ರ. ಸೊಲ್ರತ್ತು ಅವ್ರಿತ್ತ ಬಣ್ಣಗಳ ಜೋಕುಲು ಮತ ಬಂಡೇರು ಅವು ಕಾಕಂಡಲ್ಲಿ ಎತ್ತರ ಆಡುಂಡು ಎತ್ತರ ಆಡುಂಡು. ಹಾ ಹಾ ಹಾ. ಕೊರೆ ಆಡುಂಡು. ಆ ಕೊರೆ ಆಡುಂಡು ಕಾಡು ಬಂದ ಅವು ನಮ್ಮ ಬ್ಯಾರತಿ ನಮ್ಮ ಬ್ಯಾರ ಮಲ್ಪುಣ್ಯ ಆಡದ ಬ್ಯಾರ ಅವು ಆಡತ್ತು ಏಡು. ಅಂದೆ ನಲ್ಲ ಆಡುಂಡ. ನಲ್ಲ ಆಡುಂಡು ಆ ಎಂಚಿನ ಓಡಿ ಓಡಿ ಪೋಪುನು ಗೊತ್ತುಂಡ. ಅಂದೆ. ಮುಲ್ಪ ಮಾತರತ್ತು ಆಮೇಲೆ ಆಸನಗು ಸಕಲೇಶಪುರಗು ಪುರ ಆಯಿರ ಆಡುಂಡು ಅಂತ ಆಯಿರ ಆಡುಂಡು. ಆಯಿರಾಡತ್ತು ನಮ್ಮಡ ಆಯಿರಾಡಲ ಜಾಸ್ತಿ ಉಂಡು ಮುಲ್ಪಡ್ದೆ ಪೋಪುಂಡು ಮಲ್ಲ ಮಲ್ಲ ಗಾಡಿಡ್ ಪೋಪುಂಡು ಗೊತ್ತುಂಡ. ಸಾಯ್ಬೇರೆ ಓ ಯಾನಿರ ದುಡ್ಡು ಗಿಡ್ಡು ಮತ್ತೆ ದಾಲ ಕೇನುಜಿ ಎಂಕ್ ಈರೊಂಜೊಂಜಿ ನಾಲ್ ಒಂಜಿ ನಾಲ್ ಒಡ್ಚಿ ನಾಲ ಎಂತ ಬತ್ತದತೆ ಒಂಜಿ ಪತ್ತು ಏಡು ಕೊರಿಯಾರ್ನ ಏಡುದಕ್ಕಿನ್ನಿ ಯಾನ್ಲೊಂಜಿ ಎಲ್ಲಿ ಏಡೊಂಜಿ ಏಡು ಮಿನಿ ಮಲ್ತ ದಾಲ ಒಂಜಿ ಬದುಕದೊಂಜಿ ಬೊರಿದು ಏಡು ಕೊನೊಂದು ಬೊರಿದು ಪೇರು ಮಾರ್ದ ಅಂದ ದಾಯ್ತಾಳ ಒಂಜಿ ಮಲ್ತದೆ ಅನ್ನ ಚೂರು ಬದುಕು ಭಾರಿ ಚಿಂತಾಜನಕ. ಯಾನ ಆನೆ ಏಡು ಕೊರ್ಪ ಬರಿಪಾರ. ಅದು ಇರ್ನ ಮುಲ್ಪ ಬರಿಪುನತ್ತು ನಾವು ಯಾನ್ಲ ಬರಿಪ. ಎಂತ ಬರಿಪು ನಾವು ಎನ್ನಲ್ಪ ಆನೆ ಏಡು ಬರಿಪುಂಡಿ. ಎಂಗ್ ಗೊತ್ತು ಎಂಕ್ ಐತ ಬಗ್ಗೆ ಗೊತ್ತು ಅನುಭವ ಇಜ್ಜೆ. ಅನುಭವ ಇದ್ದಂದ ಬೊಕ್ಕ ಏಡು ಪತ್ತೇಡು ಕೊರ್ಪ ಎನ್ನಾವು ಪತ್ತೇಡು ಪತ್ತೇಡುಗೆ ಕ್ರಾಯ ಉಂಡಿ ಎತ್ತು ಗೊತ್ತುಂಡ, ಒಂಜೇಡುಗೆ ಕ್ರಾಯ ಉಂಡಿ ಎತ್ತು ಗೊತ್ತುಂಡ, ಮನುಷ್ಯ ಆಲಾಪಣ ಅಲ್ಪ ಗೊತ್ತುಂಡ. ಆನ ಒಂಜಿ ದೋಸ್ತಿ ಕತ್ತೇನೆ ವಹಿವಾಟಿಗೆ ಜಪಡಾನಗನೆ ಆಲಾಪಣ. ಯಾನ್ ಈರ್ ಪಂಡಿತ್ತರತೆ ಬಲ వంಡದ ಅಂಚ ಬತ್ತನೆ. ಯಾನ್ ಒಂಜಿ ಎಡ್ಡೆ ಪಂಡ ದಿಪ್ಪೆ ಮರ್ರೆ ಬಲ ಅಂದು ಏಡ್ದ ಬಿಟ್ಟೆಗೆ ಎತ್ತು ಕ್ರಾಯ ಉಂಡು ಒಂದು ಗೊತ್ತುಂಡ. ಅತ್ತು ಬಿಟ್ಟೆ ನೀರಿಗೆ ಕೊಣತು ಕೊರ್ಪೆ ಕೂಡ ಅಜಂತ ಪೆದಂಬುತ್ತುಲ್ಲ ಮಾರ್ರೆ ಬಿಟ್ಟೆ ನೀರೇ ಕೊಣತು ಕೊರ್ಪೆಗೆ ಏನೇಂಜೆ ಬಿಟ್ಟೆ ಬೇಜಾರೆ ಪುನಃ ನಮ್ಮಳು ಒಂಜಿ ಈತ ಸಾವಿರ ಆಟದ ಒಂಜಿ ದನಿಯಾನು ಗೊತ್ತುಂಡ. ಯಾನ್ ಈರ್ನಾಡಿಗೆ ಬತ್ತಿಂದ ಗೊತ್ತು ದಾನೆ ಈರ್ ನೆರ್ಂಡತ್ತು ನೋತುಂಡಲ್ಲ ಏರಿಗ್ಲ ಗೊತ್ತಾಪುಜತ್ತೆ ಈರ್ ದೂರ ಉಡುಪುನ ತೈಕ್ ಬತ್ತಿನಿ ಈರ್ ನೆರ್ ನೋಪ್ಲಿ ಒಡನ್ ಈ ಮುಳ್ಳು ನೀನು ನಾಲ್ಟಿನ ತೇದ್ರು ನೋಪುಜಿ ಒಂಜಿ ಬರಿಕಲೆ ತೋದು ಕೊಂಡೆ ತಲ್ಪ ನೋತುಂಡ ಇಂಕ ದಾಯ್ತನ ಕೊರ್ಲೆ ಮಾತ್ರ ಅಂಚನೆ ಕಡಪುಡು ನೋತುದು ಪೋನಾಗ ಪಾಪ ಅಂದಲ್ಲ ತೋಜುನ ಮಾರ್ರೆ. ಎಂಚಿನ ಒಂಜಿ ಯಾನ್ ಮಹಾಪಾಪ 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 ಪಾಪ ಹೊಡ್ದಿಲ್ಲ ಮಲ್ಲ ಪಾಪ. ಚೊಲ್ಲುಟ್ಟು ಕೊಡ್ಕು. ಕುರ್ಕುರು ಮಮ್ಮದ ಕಂಡಿಲಿ ಚೊಲ್ಲಿಟ್ಟು ಕುರ್ಕುರು ಏನ ಕುರ್ಕುರು ಪತ್ತೇಡು ಕೊರಿಯರ ಕೊರೋಲಿ ಮಾರಿದೆ ಪತ್ತೇಡು ಕೊರಲ ಈ ಜನದ ದಾನ್ಪುಂಡು ಅತಾ ಈ ಜನ ಅದು ನಾಲಂಜಿ ಬಂಜಿ ಜಿಂಜ ಅವಡು ಪಾಪ ಅಂಚಿ ದಾನೆ ಇಂದೇ ಶಿವಾನಂದೇರೆ ಇದಾಗ ಪತ್ತು ಪುರ ಬುಡ್ಚಿ ಇತ್ತ ಒಂಜಿ ಕೊರ್ಪುಂಡು ಏನು ಇರು ಒಂಜೆನು ಕೊಣದು ಸಾಂಕ್ಲೆ ಬುಕೊಂಜಿ ಪಣವು ಕೊರ್ನ ಎಲ್ಲೇ ಮುಟ್ಟ ಬರು. ಆ ಅತಾ ಯಾನಿತ್ತ ಇರೆಗೆ ಪಣವೇ ಕೊರಲಿ ಇರ್ನ ಸಾಲ ಸಂದಾಲೆ ಎಂದು ಇರು ಸಂದಾವರ ಇರೆಗೆ ಪಣ ಓಡೆ ಮುಟ್ಟ ಬರು ಓಡಿ ಇಲ್ಲ ಡಿಟ್ಟಲ್ಲ ಬರಂದು ಬರಂದು ಆತು ಸಾಲ ಆ ಅತ್ತ ಚಿಲ್ಲರೆ ಬಿರ್ಕೊಂಡಲ್ಲ ಯಾವಂದು ಆ ಬೊಕ್ಕ ಐಕ ಬಾಡದು ಇರೆಗೆ ಪಣ ಕೊರ್ಪುಜಿ ಇರಂಜಿ ಬೇಲ ಆಪಿ ನಮ್ಮಡ ಆಡುಂಡು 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 ಅದೇ ನಮ್ಮಡ ಆಡುಂಡು ಏ ಇಕಲ್ನ ಭಾಷೆ ಎಂಜಿನ ಪನ್ಪುಣಿ ಏಡುಂಡು. ಆ ಆ ನಮ್ಮಡ ನಮ್ಮ ಭಾಷೆಡ್ ಆಡು ಪನ್ಪುಡು ಒಂಜಿ ಆಡು ಕೊರ್ಪುಂಡು ಒಂಜಾಂಡ ಏಡು ದಿಂಜಾಂಡ ಆಡು ದಿಂಜಾಂಡಲ ಆಡೆ ಒಂಜಾಂಡಲ ಆಡೆ ಗೊತ್ತಾಡತ್ತ ಒಂಜಿ ಆಡನ್ನು ಕೊರ್ಪುಂಡು ಈರ್ ಒಂಜೆನು ಕೊನೋದು ಸಾಂಕುಣೆ ನಮ್ಮ ತೂಪುಂಡು ಎಂಚ ಸಾಂಕುಣು ಈರೆಗ್ ಐತ ಒಂಚೂರು ಗೊತ್ತಾಪುಣ ತೂಕ ಈರೆಗ್ ಒಂಜ ಆಡು ಕೊರ್ಪೆ ನಮ್ಮ ಈರು ಸೈಯರ ಬಲ್ಲಿ ಸೈಪುಣ ಪುರ ಮನಸ್ಸು ಮಲ್ಪರ ಬಲ್ಲಿ ಎಂಕ್ ಸೈಪುಣ ಬಿಟ್ಟು ಬೇತ ಗತಿ ಇತ್ತಿ ಬೇರೆ ಗತಿ ಜಿಂದ್ ಏರ್ ಬನ್ನ ಏರ್ ಬನ್ನ ಪ್ರಪಂಚಡ್ ಏರೆಗ್ ಗತಿ ಪಕ್ಕಸ್ತ ಇಲ್ಲಿಲ್ಲ ಕಟ್ಟದು ಜರಿ ಇನ್ನ ಪಕ್ಕಸ್ತ ಇನ್ನೇನು ಬರ್ತೀನಿ. ಏ ಅಂಚ ಮಲ್ತೊಳಸಿ ಮಾರ್ಯಾರೆ ಪೊಕ್ಕಡಿ ಒಕ್ಕ ಯಾನ್ ಕಿರ್ನಂದಾವು ದುಂಬೆ ಎನ್ನ ಬಗ್ಗೆ ಅಪಪ್ರಚಾರ ಎಲ್ಲ ಉಂಡು ಅಯ್ ಬಾಯಿಗೆ ತುಂಡಾಪು ಏರೆಲ್ಲ ಉಂಡು ಗೊತ್ತಾಡತ್ತ ಮುಳು ಪುರ ಆತ್ಮಹತ್ಯೆ ಮಹಾಪಾಪ. ಅನ್ನೆದುರು ಬಲ್ಲು ಪುರ ತೀರೊಡ್ಚಿ. ಈರ್ನ ಎದುರು ಬಲ್ಲು ದೀವರ್ಲ ಪೋಡಿಗೆ ಆಪುನ ಮಾರ್ಯಾರೆ ಒಲ್ಲ ವೇಡುని ಎಂಚ ಕೊನೊಪ್ಪಾರು ಯಾನ್ ಬಲ್ಲು ಬಿಚ್ಚಾದ್ ಕೊರ್ಪೆ ಇಂಚ ದೆರ್ತದ ಕೊನು ಬಲ್ಲಡು ಕಟ್ಟದ ಕೊರ್ನ ಅವೇ ಬಲ್ಲಲ್ಲ ಅದೇ ತೊನ ಒಕ್ಕಡೆ ಒಕ್ಕ ನಾನು ಅವಲ ಒಂಜಿ ಅಪವಾದ ಒಕ್ಕಡೆ ಆಯ್ ಸಾಯ್ಬಿ ಕೆರಿ ಎಂದು ಒಕ್ಕಡೆ ಐಕ್ ಬೋಡದು ಏಡುನ್ ಕೊನೊಲಿ ಬದುಕು ನಮ್ಮ ಬದುಕದ ಸಾಧನೆ ಮಲ್ಪುಡು ಸಾಹಿತ್ಯದ ಎಂಜಿನ ಮಲ್ಪರಂಡಿ ಸಾಧಿಸಿದರೆ ಸುಪಾಲ ನುಂಗಬಹುದು. ಸುಪಾಲ ನೀರ್ಬೋದು ನಿಂಗ್ಲೆ ಕೊನೊದು ತೋಟೋಡು ಯಾನ್ ನಿಂಗುಜಿ ಸಫಲ ನಿಂಗ್ ಸಫಲತೆಯನ್ನು ಕಾಣಬಹುದು ಸಫಲ ನಿಂಗುಣದೆ ಮರಲ ಇದೆ ಬೊರ್ಚನ್ನೊಂಜಿ ಎತ್ತಲ ಉಂಡು ಮಾರ್ರೆ ನಿಕಲ್ಲ ಜೀವನಾಡು ಬದುಕುನ ಸಾಧಿನಾಡ್ಲಿ ಸಾಹಿತ್ಯ ನಾಡ್ನತ್ತ ಸುರುಕು ಬದುಕುನ ಸಾಧಿನಾಡ್ಲಿ ಎಂಚ ಬದುಕುನ ಅಂದು ಕಲ್ಪಲೆ ಬದುಕೇರೆ ಎಂಕಲ್ಲೆಕಂತನ ಸಾಯ್ಬೇರೆ ಅಂತುವುದು ಕಲ್ಪಲೆ ನಿಕಲೆ ವಾಸನೆ ಬರ್ಯ ಬಲ್ಲಿ ಒಂಚೂರು ಕೈಟ್ ಕುರಾವರೆ ಬಲ್ಲಿ ಅಂಗಿ ಗುಂಟುಡು ಎಂಕಲ್ನ ಜವನ್ ತುಲಿ ಪತ್ತೊಂಜಿ ಗಂಟೆ ಮುಟ್ಟ ಅವಳು ಪೋದು ತೂತಾರ ಅಂಪನ್ ಕಟ್ಟೆಡು ಕಟ್ಟ ತುಂಬುವ ಎಡೇನೆ ತರಕಾರಿ ಮಾರುವ ಮೀನು ಮಾರುವ ಪತ್ತೊಂಜಿ ಗಂಟೆ ಹಿಡ್ದು ಬೊಕ್ಕ ಮಾತ್ರ ತಿಕ್ಕಾಯಕಲು ಒಂಜಿಲ ಗೊತ್ತಾಡತ್ತ ಅಂಚ ಬದುಕೇರೆ ಕಲ್ಪೋಡು ನರಮಣಿ ಎತ್ತು ಪೊರ್ತುಗು ಲಕ್ವ ಗೊತ್ತುಂಡು ಎಂಕಲ್ನ ಜವನಿಯರ್ ಪುರ ಮೂಜಿನೇ ಜಾಮ ಲಕ್ಕದ ಪೋಪ ಅಲ್ಪ ತೂತಾರ ಇರಿ ಪರಂಗಿ ಎಟ್ಟೆಡೆ ಪುರ ಗಾಡಿ ಕೈ ಒತ್ತುನ ಇಂಚ ನೆನಪುನ ಆಸೆ ಉಂಡು ಆಸಕ್ತಿ ಉಂಡು. ಹಾ ಅವ್ಬೋದು. ನಮ್ಮ ದಾಲದ್ದಿ ಪತ್ತಾರೆ ಆಪುಂಡು ಲಕ್ಕನಾಗ ದಾಲ ಮಲ್ಪರ ಆಪುಜಿ ಸರಿ ಮಲ್ಪರ ಸಾಧ್ಯ ಇಜ್ಜಿ. ಒಂಜಿ ಗಳಿಗೆ ಪುರುಸೊತ್ತಿದ್ದು ಬೆನಿಯರ ಬೇಲೆ ಪತ್ತಾರೆ ಆಪುಂಡು ಲಕ್ಕನಾಗ ಲಕ್ಕದನ ದೊಂಬು ಬೂರೊಂದು ಉಪ್ಪುಂಡತ ದೊಂಬು ಬುಕ್ಕ ಬೆಚ್ಚನೆ ಬೆಚ್ಚುಡೆ ಲಕ್ಕುನೆ ಬುಕ್ಕ ಬಯ್ಯ ಮುಟ್ಟಲ ಬೆಚ್ಚನೆ ದಾದ, ಕೆಲವು ಪಂಡ ಬೇಜಾರ ದಾದೆ ಗೊತ್ತುಂಡೆ ಸಾಯ್ಬೇರೆ ಪೊರ್ತು ಮೂಡೋಡು ದುಂಬು ನಮ್ಮ ಲಕ್ಕಿ ಅಂದಾಂಡ ಆನಿದ ದಿನ ಏಪಲ ಎಡ್ಡೆಪ್ಪುಂಡು ಎಡ್ಡೆಪ್ಪುಂಡು ಅಂದ್. ಯಾನಿತ್ತ ಪಾತೆರಿ ಎಂದಾಂಡ ಆಯ್ ಸಾಯಿಬಿ ಮೂಲು ಬತ್ತದು ಬಾರಿ ನಮ್ಮ ಜವನಿಯರಿಗೆ ಪನ್ಪೆಗೆ ಆಯ್ ಸುರುಕ ಆಯನ ಜಾತಿ ದಕ್ಲೆನ್ ಸರಿ ಮಲ್ಪಡ್ ಬನ್ವೆ ಅಂದ್. ಪೊಕ್ಕಡೆ ಯಾನ್ ಪಾತೆರ ಬೊಕ್ಕ ದಾದ ಗೊತ್ತುಂಡೆ ಸಾಯ್ಬೇರೆ ಏರ್ನ ಜಾತಿ ಎಂಚಿನಂದತ್ತು ಅಯ್ಯೋ ಒಯ್ಟ್ ಎಡ್ಡೆನ್ನ ಉಂಡು ಐನ ಏರ್ನೆಡ್ದಿಲ್ಲ ನಮ್ಮ ಕಲ್ಪೊಲಿ ಒಯ್ಟಿರ್ದಿಲ್ಲ ಕಲ್ಪೊಲಿ ಎಂಚಲ ಕಲ್ಪೊಲಿ they ಬೇರೆ ಅವು ಬೊಡ್ಚಿ ಅವು ಒಂಜಿ ಬೊಡ್ಚಿ ಮುಂದು ಗೊತ್ತುಂಡು ಅಂದ್ ಕತೆ. ಅವು ತಿತ್ತು ಬಿಡ್ಲಿ ಅವು ಮುಂಡು ಇದೇ ಕೊರ್ರತ್ತಿ ದೆರ್ತನ ಅಂದೇ ಬೇರೆ ದೇರ್ತೊಂದುಲ್ಲ ಯಾನ್ ಮಿತ್ತ ದೆರ್ತನ ಅವು ಎಂಕಲ್ನ ಕ್ರಮ ಗೊತ್ತಾಣತೆ they ಆಂಡಲ ಅವು ಬೊಡ್ಚಿ ಆಂಡಲ ಅಂಚ ಬೊಡ್ಚಿ ಅಂಚ ಬೊಡ್ಚಿನ್ನ ಪಂಡ ಎಡ್ಡೇನೆ ನರಕ ಬತ್ತುನ ಚಡ್ಡಿ ಅವು ಒಂಜಿ ಪೊರ್ತು ಐಕ್ಯ ಬೊಡ್ಚಿ ಬನ್ನಿ ಒಂಜಿ ಪೊರ್ತುಡು ಯಾನ್ ಐತೆ ಇತ್ತನ್ ಆ ನರಕದ ಬೊಡ್ಚಿ ಐನ ಇತ್ತಲ್ಲ ಈತ ಪಣ ವಾಯ್ ಬೊಕ್ಕಲ ಯಾನ್ ಐನ್ ದಾಯ ಪಾಡ್ನು ಗೊತ್ತುಂಡ ಆ ದುಂಬುದ ನೆನಪುಗು ಬೋಡ ಅರ್ಧ ಅಂದೆಲ್ಲ ಅರ್ಧಂಡತ್ತು ಅರ್ಧಂಡ ಇತ್ತ ದಿನಕ್ಕೂ ಮೂಜಿ ಸರ್ತಿ ಅರ್ಧವೆ ಆ ಇತ್ತ ಏಳುಂಡು ಇಂಚಿನ ಆ. ಒಂಜೊಂಜಿ ದಿನಕ್ಕೂ ಒಂಜೊಂಜಿ ನಮ್ಮನಿದ ಪಾಡ್ವೆ ಒಂಜೇ ಬಣ್ಣ ಹಾ ಒಂಜೇ ಬಣ್ಣ ಯಾನ್ ಏಡ್ ಪತ್ತಂ ಪೋಡ ಆವು ಆವು ಪೋಲೆ ಆವು. ಈರು ಎಡ್ಡ ಅಂಡ ನಮ ಎಡ್ಡ ಇಲ್ಲ ಈರು ಎಡ್ಡ ಅಂಡ ದೇಶ ಎಡ್ಡ ಇಲ್ಲ ನನ್ನರ ಬರ್ಪೇನೆ ಆ? ನನ್ನರ ಬರ್ಪೆ ಬರೋಡಿ ಆವು, ಆವು. ಈರು ಬರೋಂದಿ ಪುಳ್ಳಿ ಈರು ದಾಲ ಫೋಡಿ ಹೊಡ್ಚಿ ಇಂದೆ ಬಂಗ ಏರೇ ಇಜ್ಜನ್ನ ಅಂದ್. ಆ? ಗೊತ್ತಾಂಡತ್ತ ಸೈಪುಣ ಒಂಜಿ ಪಗರ ಬೊಡ್ಚ ಏಳ್ಗದಲ್ಲ ಪಗರ ಬೊಡ್ಚ ಓಹ್ ಪಗರದಾಲ ಕೊರ್ಪುನ ಬೊಡ್ಚಿ ಏಡಿಗೆ ಏರು ಆರು ಆರು ದಾದೇನು ಕೊರ್ಪು ಆತಿ. ಆರು ಕೊರಿಯರ್ ದಾಲ ಇತ್ತನ್ನತ್ತ ಕೊರ್ಪು ಬೊಡ್ಚಿ ದಾಲ ಬೊಡ್ಚಿ ಅವು ಖುಷಿ ಈ ಆ? ಎನ್ನ ಸಂಬಂಧ ದಕ್ಕಲಾಂಡ ಲಂಚನೆ ಕೊರ್ತಾ ಇರ್ದ ಈರೊಂಜಿ ಕೊರ್ಪರತೆ ಎಡ್ಡೆ ಪಣ್ಣಾಲ ಅಂತ ಎಡ್ಡ ಪರ್ನ ಆಲೆ ನಮಕ್ ದಾನೆ ಅಲ್ಲಾಹು ಮಾತೆರೆಗಳ ಬದುಕರ ಅವಕಾಶ ಕೊರ್ತುಂಡು ನಮ ತೀರ್ನ ನಾಲ್ ಜನಕ್ಕೆ ಉಪಕಾರ ಮಲ್ಪೋಡು ಆಯ್ಜಿನ ಉಪದ್ರ ಆದಂತು ಬದುಕರ ಬಲ್ಲಿ ಕಕ್ಕಂಡ ಮೋನೆ ಕಳವು ಬರೆಯಂಡ ನೈಚಿಟ್ಟು ತಿನ್ನು ಎಂಜಿನವು ಕಂಡೊಡ್ಚಿ ಮಗ ಕಳ್ಳು ಬಣ್ಣೊಡ್ಚಿ ಬೆಂದದ್ದು ತಿನ್ನ ಬೇಲೆ ಒಯ್ಯಿಲ್ಲ ಈರು ಪಣ್ಣವು ಎಂಕದಾಯ ಅರ್ಥ ಆಯ್ಜಿ ಯಾನ್ ಕೇರಳರ್ದು ಬತ್ತನೆ ಅತ್ತದುಲಿ ಯಾನ್ ಈಮೆ ಹಿಡ್ದು ಬಿಜಾಪುರ ಅರ್ದು ಬತ್ತನೆ ಮಲ್ಲೆ ಆವು. ಅವೇ ಆವು. ಎಡ್ಡ ವಿಷಯ ಎಡ್ಡ ಅಂದ್ರೆ ಪೊಳೆ ಇಲ್ಲಲ್ಲ ಮಮ್ಮದೆ ಆ ಆಡೆ ஒரு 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 ಆಡು ಈ ಆಳಕ್ಕೆ ಕೊಡು ಮಮ್ಮಸ್ ಆರು ಕೊರ್ಪೇರ ಏರ್ ಮಮ್ಮೂಸ್ ಕಾಕಾ ಬೆಳಿಯಾದ ಆ ಬೆಳಿಯಾದ ಬೆಲಿಯಾಡು ಅವ ಬೆಲಿಯಾಡು ಕೊಡು ಆರು ಏರ್ ಮಮ್ಮೂಸ್ ಮಮ್ಮು ಸತ್ತು ಮಾರಿದ ಮಮ್ಮೂಸ್ ಬಂಡ ಬೇಟವು ನಿಂಗು ನಾವು ಮಮ್ಮು ಸತ್ತವು ಮಮ್ಮಕ್ಕ ಒಂಜಿ ಐತಿ ಇತ್ತನಿಟ್ಟು ಒಂಜಿ ದೆತ್ತೊಂದು ಬೋಳಿ ಕೊರ್ಪೇರ ಅವ ಆವಡಿ ಏರ ಅನ್ಲ ಎದ್ದೆ ಅವ್ರು ಆತಿ ದಾನೆ ಅನ್ಪ ಪೋಂಡ ಒಂಜಿ ಆತಿ ಆತಿ ಎಲ್ಲ ನಮ್ಮ ಒಂಜಿ ಗುರ್ತ ಇತ್ತು ನಾನು ಆತಿ. ಒಂಜಿ ಸಾಯಿಬೇರು ಎಡ್ಡೆ ಅಂತ ಮಾಡ್ಬೇರು ಏ ತೋರದ ಏಡು ಕೊಡ್ತಿಲ್ಲ ಅವು ಬಜಿ ಸಪರಾಯ್ಜ ಕೊರ್ನ ಬಜ್ಜಿ ಸಪರದೇನೆ ಕೊರ್ನದಾಯಿ ತೂಕ ಸಪರದೆಟ್ಟು ಈ ಜನ ಮಿತ್ತು ಊರ ಐನ್ ತೋರ ಅಲ್ಪ ಇನ್ ತೋರ ಮಲ್ತು ತಜ್ಪೋ ಬೊಕ್ಕ ತೋರದೇನು ಕೊರ್ ಅವೇ ನಮ್ಮ ಗ್ರಾಚಾರ ಹತ್ತಿರಲಿ ಸನಿ ಬತ್ತನೆ ಸಂತೆಗೆ ಬಂಡ ಕುರ್ಲುಲ ಬತ್ತು ತುಚ್ಚಿದ್ರು ಅಂಚ ಆತು ನಾವು ಜಾನೆ ಅಣ್ಣ ಆ ಪುಂಡ ಆಯ್ತಾ ಆರು ಬಲೊಂಜಿ ಬಂಡಲ್ ಬಂಡದ ಏಡು ಪೋದು ತೋಜುಜಿ ಏಡು ಅವೇ ಈ ಬಲ್ ಬಂಡಲ್ ಬಂಡದ ಆರ್ಡ ಪೋದು ಆರ್ಡ ಕಾಕಡ ಕೆಂಡೆ ದಮ್ಮ ಇದ ಅಕ್ಕ ಬಾಡ್ದನಗ ಪಾಪ ಬಾರಿ ಎಡ್ಡೆ ಜನ ಎಡ್ಡೆ ಏಡ್ಲೊಂಜಿ ಕೊರ್ತೀರಿ ಮುಲ್ಪ ಬತ್ತದ ರಡ್ಡು ದಿನ ಆತಕ್ಕೆ ಏಡ್ ಸೈಜ್ ನತ್ತಿ ಆ ಏಡ್ ಸೈಡ್ ಬೋರ್ಡು ಇಂಚಿನ ಸೈಡ್ ಬೋರ್ಡ್ ಏಡ್ ಇಂದ ಏಳು ಸೈತು ಪುಡು. ಅವೇ ನಂಕ್ ಹೆಚ್ಚಿನ ಅಂಶ ಬದುಕುನ ಒಂಜಿ ನಮ್ಮೊಂಜಿ ಲಕ್ಷಣ ತೋಜುಜಿ ನಮ್ಮ ಎಂತು ಏಡು ಸೈತಿಂಡತ ಏಡ್ದ ಗಜಿಪುಡು ರಡ್ಡು ರಡ್ಡು ಉಂಡುದೆ ನಮ್ಮಳ ಸೈಕ ಇಚ್ಚಿನ ಒಂಜಿ ಉಡಲು ಮಾರೆ ನೀನು ಯಾನ್ ಬೇಜಾರು ಅರ್ನ ಬೇತೀನಿ ಇರು ಸಂಗತಿ ಎಂಚಲಾರು ಜನ ಎಡ್ಡೆ ಜನ ಅಂತ ಒಂದು ನಾನೊಂದು ಕೇಳಲಿ ಇವರು ಪೋದರ ಅಂದು ಇಂಚಿನ ಒರಿ ಕೊರ್ಪೆಂದು ಗೊತ್ತಾಂಡ ಬುಕ್ಕಲ ಬುಕ್ಕಲ ಅಂದೆ ನಂಕ್ ನಮ್ಮ ಗ್ರಾಚಾರಡು ಒರೊಂದು ಅಂಡ ಬುಕ್ಕೊರಂಜಿನ ಮರಳಿ ಯತ್ನವ ಮಾಡು ಅಂಚ ಒಂಜಿ ಪ್ರಯತ್ನ ಮಲ್ಪ ಕೊರ ನಾನು ಒಂದು ನಾನು ಬರ್ಚಿಂದು ಆ ಕೇಳ್ದ ಕೊರ್ವೇರ ಒಂಜಿ ಪರ್ಲೆ ಇಂಚಿ ಜಾಂಡ್ ನಾನು ಬೋರ್ಡ್ ಕೇಳ್ತೇನೆ ಮಾತಾಡ್ತ ಮಲ್ಲೆದ್ದಿ ಅವು ಅಲ್ಪ ಏರ್ಲೆದ್ದಿರ್ಲ ಅದೇ ಒರಿಗೆ ಕುಳ್ಳೊಂದು ಪುಣ್ಣ ಅಕಲ್ ಬೇಲೆ ದಕ್ಕಲ ತಂಚಿನ ಚಿಪ್ಪಿರ ರಡ್ಡು ಇಂಕ ಪೆಟ್ಟು ಆಡ್ನಲ್ಲ ಏರ್ಲ ಅತಿಥಿ ಎಂಚಿನ ಅಂದ್ ಮಲ್ಪ ಅವು ಎಂಚ ಸೈತ ಎಂಚ ಸೈತಿನ ಕೆಂಡ ಎಂಚಿನ ಮನೋಡು ಇಂಚಿನ ಅಂಕ್ಲ ಉಚ್ಚು ಕೊಂಡೋಡು ದಾಲ ಕೊಂಡೋಡು ಉಚ್ಚು ತುಚ್ಚಿಡುವಲ್ಲಿ ಉಚ್ಚು ತುಚ್ಚಿಡುವಲ್ಲಿ ಉಚ್ಚು ಚಿನ್ನಂಡ ಏಡಿಗೆ ತುಚ್ಚು ಜಿಗಿಂದಂಡ ಆ ಜನರು ಏಡು ದಾಲ ಪತೊಂಡು ನಂಕನ ಏಡು ದಾಲ ಪತೊಂಡು ಅವು ಪಜೀರು ಕೊನೊಡು ದಾಲ ಕೊನೊಡು ಏಡುನು ದಾನ ಕೊನೊಡು ಇಂಚಾಲ್ಪ ಏಡುನು ಆಪಿದಿಲ್ಲದ ಏಡು ಪತೊಂದು ಬಿಡುವನು ಬಲಿತಾನು ಎಂಚಿನ ಏಡು ಏಡು ತೊಟ್ಟು ಬಲಿಪುಡಿ ಗೊತ್ತಿಜ್ಜಿ ಏಡುನು ಕಾಡ್ದ ನಾಯಿ ಬರ್ತದೆ ಚುಚ್ಚಿದ ಕೊನೊಡು ಈ ದಾದ ಮಲ್ಲಿಜಿ ಸತ್ಯವನ್ಕ ಸುಳ್ಳುದೆ ಇಜ್ಜಿ ಇದು ಪಲ್ಲೆ ಗುಡ್ಡೆಡ್ ಕಟ್ಟದಿತ್ತ ಬೊಡ್ಚಿ ಬೊಡ್ಚಿ ಸುಳ್ಳುಂದ ನಿಕ್ಕೊಂಜಿ ಸೇ ಗೊತ್ತು ನಾ ನಮ್ಮ ಸಾಲೋಡು ನಾದೊಂದು ಸುಳ್ಳು ಬನ್ನಿರಲಿ ಒಂಜಿ ನಮ್ಮತ್ತೆ ಸುಳ್ಳು ಬಂಡಣ್ಣ ಒಂಜಿ ಸುಳ್ಳುನು ಸತ್ಯ ಮನ್ಪೆರೆ ಕೂಡ ನೂದು ಸುಳ್ಳು ಬನ್ನೋಡಾಪುಂಡು ಗೊತ್ತ ಬೊಕ ಗೊತ್ತಾದನ ಗಾಜನ ಕೊಲ್ಲ ಸತ್ಯ ಗೊತ್ತಂಡ ದಾದ ಬಣ್ಣು ಅಜನ ಬೊಕ ನಮ್ಮ ಏಪಲ ಕಷ್ಟೋಡು ಪುನಗ ವಾಕಾರಣಗಳ ಸುಳ್ಳು ಬನ್ನಿರಲಿ ದಯ ಗೊತ್ತುನ ನಮ್ಮ ಎಂತು ಕಷ್ಟೋಡುಲ್ಲ ಬುಕ ಇಟ್ಲ ದಯ ತಿಕ್ಕದು ಬುರೋಡು ಆ ಜನ ನಂಗೆ ಕೊರ್ನ ಜನ ನೆಂಡಲ ತಿನ್ಕ ಆರ್ ಧರ್ಮ ಕೊರ್ತನೆ ಆರ್ದಲ ದುಡ್ಡು ತಂದು ಕೊರ್ತನತ್ತು ಅಂದ ನಮ್ಮ ಏಪಲ ಸತ್ಯ ಬನ್ನೋಡು ಸತ್ಯವೇ ನಮ್ಮ ತಾಯಿ ತಂದೆ ಸೋತುದುಪ್ಪ ಸತ್ಯ ಬುಕ ಪೊಯ್ ಪೊಯ್ ಪತ್ತಿ ಮಣ್ಣು ಬಂಗಾರ ಎಟ್ಟೆ ಬರಬುಡು ಬಿತ್ತಿ ಬುಳೆಲು ಬೊಲ್ಲಗು ಪೋವು ಬಿತ್ತಿ ಬುಳೆಲು ಬೊಲ್ಲಗು ಪೋವು ದಡ್ಡು ಮುಂಡೊಡು ಏನು ದಡ್ಡು ಮುಂಡೊಡು ಬಡವು ಪಲ್ಪಿ ದೇವಿರಿ ಕೋಪ ಭೂಮಿ ಲೋಕೊಡು ಬಡಪತನ್ಪಿ ದೇವಿರಿ ಶಾಪ ನಮ್ಮ ಬಾಳ್ವಿಡೆ ಕೇಳು ನಮ್ಮ ಬಾಳ್ವಿಡೆ ಕೇಳು ಕೇಳು ಒಕ್ಕಮನು ಯಾನ ಎನ್ನ ಪಿರವುಡಾಯ ಮಮ್ಮದು ಬರುವಂತೆ ಆಯ್ ಹೊಡಿ ಅಜರತ್ ಕಾಕ ಅಜರತ್ ಕಾಕ ಆಜರತಿ ಅಜರತ್ ಕಾಕ ಆಜರತಿ ಆಜರತ್ ಅಜರತ್ ಬೊಕ ಒಂಜಿ ಪುದಾರ್ ಇತ್ತನಲ್ಲ ಐಕಲ್ ಸರಿ ಲೆಪ್ಪುಜಿ ಈ ಜನಲ ಸುರುಕು ಬಣ್ಣಗ ಇಡ್ಡೆ ಸರಿ ಪಾತೆರು ಅಂತ ಇತ್ತ ಬಣ್ಣಗ ಒಂಜಿ ಆಜರತಿ ಉಂಟು ಅಜರತ್ ಸಾಯ್ಬಾರೆ ಆ ದಾನೆ ಒಂದು ದಾಲದ್ದಿ ಹಂಗ್ ಗೊತ್ತ ಅರೆ ಕೊಂಡ್ರೆ ಉಣು ನಮ್ಮ ಸೀತಾಪುಂಡು ಇಂಜಿನ ಬಂಡಾರು ಕೊಂಡ್ರೆ ಉಣು ಅವೇ ಕೊಂಡ್ ಸೀತಾಪುಂಡು ಈರ್ ಏರುಂದು ಬನ್ನಿ ಯಾನು ಶಿವಾನಂದಿ ಹಾ ಒಂದು ಶಿವಾನಂದೇ ರತ್ತ ಹೆಂಗ್ ಗೊತ್ತುಂಡು ಎಂಕಲ್ನ ಜನ ದಾನೆ ಬತ್ತಾರು ದಾಲದ್ದಿ ಸಾಯ್ಬಾರೆ ಶಿವಾನಂದ್ ಭಯ್ಯ ಈ ನೆರ್ಪುಜಿ ನಾಜಾಡೋಡು ನೆರ್ಪುಜಿ ನಾಜಾಡೋಡು ಅವೊಂಜಿ ಬರೊಡ್ಚಿ నేను ಒಂಜಿ ವಿಷಯ ಬನ್ನಿರುಂಡು ಐಕ್ ನೆರ್ಪುಜಿ ನಾಜಾವಾಡೋಡು ಇರು ಒಂಜಿ ವಿಷಯ ಬನ್ನಿರುಂಡು ನೆರ್ಪುನ ಪುರ ಬೊಕ್ಕತಿ ಈರ್ ವಿಷಯ ಪಲ್ನಿ ಸುರುಕು ದಾಲದ್ದಿ ಸಾಯ್ಬಾರೆ ಈರ್ ನಾಲ್ ಪಡ್ದು ಕೊನೊಯ್ನ ಏಡು ಮಣಿಪುಜಿ ಅದು ಅವು ಮೂಲಿಪ್ಪುನಗಳ ಮಣಿ ತಂದಿದ್ದಾಂಡು ಕೊನೊಂಡ ಕಾಂಡ ಮಣಿ ತಂದಿತ್ತೀನಿ ಅಂದೆ ಅದು ಕೊನೊಣಗ ಮಣಿ ಪೇ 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 ಪನ್ಪದು ಒಳ್ಳ ಕೋಪೊಡು ಮಣಿ ಪೂಜೆ ಕೋಪೊಡು ಅಂದ್ ಬಹುಶಃ ಈರ್ನ ಗುಣ ಪತ್ತಿ ಏಡು ಕೋಪುಡಾನ ಮಣಿಪು ಮಣಿಪುಜಿ ಕೋಪುಡು ಮಣಿಪು ಮಣಿಪುಜಿ ಬಂಡೆಂಜಿನಿ ಮಣಿಪುಜಿ ಮಂಡ ಸೈತ್ ಪೋಂಡು ಸೈತ್ ಪೋಂಡು ಆಪಾಗ ಕಜಿಪುಗುಂದೆ ಕೇರ್ನಿಯ ಅತ್ತೆ ಅತ್ತೆ ಬೊಕ ಕಜಿಪು ಮಲ್ತಿದ್ದೆ ಕೌಂತಾಯಿ ಕೌಂತ ಎಂಕ್ಲ ಸಾಂಕ್ ರಡ್ಡು ದಿನ ಸಾಂಕನ ಒರಿವಾವು ಎಂಕ್ಲ ಕಜಿಪನ್ ಪೆರ ಆಪುಂಡ ಎಂಕ್ಲ ಕೌಂತ ಅವು ದಾನ್ಯ ಅಂದ್ ಗೊತ್ತಾಯ್ಜಿ ಐಕ್ ಎಂಚಿನ ಇಜ್ಜು ಗೊತ್ತಿಜ್ಜು ಪಣಂದೇನೆ ಸೈತ್ರಿ ಎಂಚಿನ ಸೈಪ್ನ ಗೊತ್ತಿಲ್ಲ ನಾನೇ ಪಂಡ ಮೂಲೆ ಸೈಪುನ ನನಂಜುಗರ್ಲಿ ನನಂಜುಗರ್ಲಿ ಏಡಿ ಸುರುಕು ಬತ್ತನೆಕ್ಲ ಇತ್ತೆ ಬಣ್ಣಗಳ ಒಂಚೂರು ಎತ್ವಾಸ ಉಂಡದ ನನಂಜಿಗರ್ಲಿ ದತ್ತಿವರ ಕೊಡ್ತಾರ ಒಂಜಿಗರ್ಲಿ ಇದು ಜಿಂಜ ಉಂಟು ತೀಯ ಸುಮಾರು ಉಂಟು ಎನ್ನಡ ಏತ್ತಲೆ ಇಪ್ಪು ಮಾರ್ಯಾರ ಇರೇ ಕೊರಡುಂದಾನೆ ಒಂಜಿ ಕೊರ್ಲೆ ಸಾಯ್ಬಾರೆ ಪನ್ನಗ ಬೇಜಾರ್ಲ ಒಂಜಿ ಸೈಯಡ್ ಎಂಚಿನ ಒಂಜಿ ಏಡು ಸೈತಡ ಅಂದು ಆಂಡ ಐನು ಎಂಚಲ ದೀವಂಡಾರ ಇರ್ನ ತಿಗಲೆಗ್ ನನೈತೆ ಕುಡೊಂಜ ಕುಡೊಂಜನ ಓಡೆ ಜೀವನವಾರು ಕೊರ್ಲೆ ಇಂಚ ಈ ರೆಂಚಿನ ಮಂಡಲ ತೊಂದರೆ ಇರ್ಬಡ ನಿಂಗೆ ಪೆದಮ್ಮು ನೆರಡಲ ಒಂಜಿ ಎಡುಗುರ್ಲೆ ಪೆದಂಬು ನೆರಿಯರ್ಲ ಆಪು ಜತ್ತನೆಟ್ಟು ಊರಿ ಕೊರ್ಪೆ ಮಂಡ ಇಂಚೆನೆ ಸಮಸ್ಯೆ ಅವೆ ಮಲ್ಲೆ ಮೂಲು ಆ ಈ ಜೋಕುಲು ಪೂರ ಪಣೊಡ್ಚಿ ವಂಡಕೇನು ಜನ ಕೊರ್ಪೆ ನಾನು ಎಡ್ಡೆ ನಂಡ ಎನ್ನ ಗೋಡಿ ಇರ್ನ ಪಟ ದಿಟ್ಟ ಚಿತ್ರಪಟ ದಿದ್ದು ಓ ಇರನ್ ದೇಬೇರ್ನ ಪೂಜೆ ಅಂತ ಅಂಚ ಬೊಕ ಈ ಚಿತ್ರಪಟ ಬಾಬಾ ಇರಿಯನ್ನ ಇಂದು ಚಿತ್ರಪಟ ದೀಪನಲ ಬೊರ್ಚಿ ದಾಲ ಬೊರ್ಚಿ ಒಂಜಿ ಏರಿಗ್ಲ ನಾಲ್ ಜನ ಲೋಬನ್ ಗೊತ್ತಾವೆ. ಓ. ಲೋಬನ್ ಪಾಡು. ಲೋಬನ್ ಪಾಡ್ನ ಅವು ಎಂಕಲ್ ನೆಟ್ ಪಾಡುವೆರ್, ಎನ್ನ ಮಗೆ ಪಾಡುವೆ ಅವ. ಆ? ಎನ್ನ ಮಗೆನೆ ಪಾಡುವೆ ಎಂಕಲ್ ಲೋಬನ್ ಈರು ಪಾಡು. ಪರಿಮಳ ಬರ್ಪುಣ ಈರು ದಾನೆ ಚಂಡಿಗುಲ್ಲ ಅವನ ಗೊತ್ತಾಪು ಜಿಂದೆ ಬೊಕ ಲೋಬನ್ ಪಾಡ್ನೆಂಜಿ ಲೋಬನ್ ಪಾಡೋಡು ನಾನು ಸೈಯೋರ್ಚ. ಇಲ್ಲ, ಅಂಗನೆ ಅಲ್ಲ. ಪಾಪ ಅಂತ. ஒரு ಬಲ್ಚಟ್ ಉಂಡಂಗೆ ಉಡೇರು ಬಲ್ಚಟ್. ಮೀಡು ನೋಕು ಬಾವ, ಇದ ಮೀಡು ನೋಕು ಬಾವ. ಮೀಡು. ಎಂಡ ಮೀಡು ನೋಕು ಬಾವ. ഞാൻ ಕೇರಳದ ಲೆಕ್ಕ ತೋಜುವೆನೆ. ಆ ഞാൻ ಆಮೆ ಹಿಡಿದು ಮಿತ್ತರ್ದು ಬತ್ತನಂದು ಪಂಡ ಅರ್ಥ ಆಪುಜ ಇರೆಗ್. ಈರ್ನ ಮೋನೆ ಅಂಚನೆ ತ. ಈರ್ನ ಮೋನೆ ಅಲ್ಲ, ಅಲ್ಪ ಮಗೆ ತೀರ್ನ ಅಂಚನೆ ತೀರ್ ಲೆಕ್ಕನೆ ತ ಈರ್ನ ಮೋನೆ. ಮೋಣೆ ಅತ್ತಿ ಮೋನು. ಮೋನ. ವಾ ಮೋನು ಮೋನು ಬಂಡ ಮಗೇನೆ. ಇರ್ ಲೆಕ್ಕನೆ ತ. ಈ ಎನ್ನ ಮಗೇನ ಲೆಕ್ಕ ಇಪ್ಪಂದ ಬೊಕ ಇರ್ ಲೆಕ್ಕ ಪೋಡು. ಕುರುಡು ಚೀರೆ. ಈ ಜನ ಮರ್ಲು ಪಾತ್ರೆ ಈ ಜನಕ್ಕೆ. ಆಯ್ ಕುರುಡು. ಈರೆ ಏಡು ಈರೆ ಕೊರ್ಪುನ ಏಡು ಏಜ್ ಪೋಲೆ. ಜಿ ಪಟ ದೀಪ ಕೊರ್ ಕೊರ್ಲಿ ಇರ್ನ ಪಟ ದೀಪ ಚಿತ್ರ ಪಟ ದೀಪ ಸೋತು ನಕ್ಲೆ ಗೊಂಜಿ ಸಾಯ್ಬಾರೆ ಈರ್. ಎಂಕೆ ಆ ಸೋತು ನಂದು ಬಂದಾಗ ಸಂಬಂಧಕ್ಲು ಸಮೇತ ಎಂಕ್ ಕೊರ್ತ. ದುಂಬು ಈ ಲಂಚನೆ. ಅಂದು ಯಾನ್ಲ ಬಣ್ಣಗ ಅಂಚೆನೆ ಮಾರ್ರೆ ಏನನ ಆತ ಜನ ಮುಲ್ಪ ಆರ್ತಿ ಬೀರ್ತಿ ಸಾಂಕದು. ಅತ್ ಒಂಜಿ ನಿಕ್ಕಲೋರಿ ಏಡು ಕೊರಿ ಉಕ್ಕತ್ ಈ ಚೈನ್. ಆ ಬುವಾತಿ ಅಂಚ ಯಾನ್ಲ ಗುಜಿರಿ ವೆಜ್ಜಿ ಅಂತ ಇಜ್ಜಿಂಡ ஒரு ಏಡು ಸಾಂಕಂದು ಸಾದಿ ತೊಜಿ ಪೊಯ್ಬಕ್ಕ ನಮ್ಮ ಮಲ್ಲ ಜನ ಆಯ್ನಿ. ಎಲ್ಲರಿ ಬಲ್ಚಟ್. ಇದಲ್ಲ ಆರು ಆರವಡೆ ಕರಿಮೋ. ಆ ಅದು ನಂಗ ಕಾಣಲ್ಲಲ್ಲ ಮೋನೆ, ಅದು ಆರಾಮಲ್ಲೇ. ಆ ಯಾನುಲ್ಲ. ಯಾನುಲ್ಲ. ಯಾನುಲ್ಲ ಉಂಟು. ಆ ಆ, ಅದೇ ಅದು ഒരു ബൽച്ചട്ട് ആടുണ്ടല്ലേ, ആ അത് ഇയാൾക്ക് കൊടുമോനെ നമ്മളെ ശിവാനന്ദ കാക്ക. ಶಿವಾನಂದ ಶಿವಾನಂದ. ಶಿವಾನಂದ ಕಾಕಕ್ಕೆ ಕೊಡು. ಆ ಹೌದು ಹೌದು. ಪೋನಗ ಆ ಕರೀಮು ಕೊರುವಿ. ಆಡ ಕರೀಮುಡ ಪನ್ನೆ ಅಮ್ಮೇರ್ ಬಂತುಂಡು ಒಂಜಿ ಬಲ್ಚಟ್ಟಿ ಏಡು ಕೊರೋಡಿ. ಆ ಒಂಜಿ ಬಲ್ಚಟ್ಟಿ ಏಡು ಉಂಡು. ಒಂಜೆ ನಂಜಿ ರಡ್ಡೆ ಹೆಚ್ಚ ಕೊರಿಯರ್. ಒಂಜಿ ರಡ್ಡೆ ಹೆಚ್ಚ ಕೊರಿಯರ್ನ. ಒಂಜಿ ಸೈತನ ಲವ್ ರಡ್ಡು ಊರಿ ಉಂಡೈತೆ ಅಂಚ. ಅತ ಈರು ಸುರುಕು ಇತ್ತ ಕೊನೈನೇನು ಸಾಂಕಲ್ ಒಂಜೇನು ಅವ. ಅದಕ್ಕೆ ದಾಲ ಕೊರಡ. ಓ. ದಾಲ ಕೊರಡ. ಇತ್ತ ನೆಡ್ದು ದುಂಬುದಕ್ಕ ದಾಲ ಕೊಡ್ತಾರ? ಅಂದೆ. ಎಂಜಿನ ಕೊಡ್ತಾರ? ಐಕ್ ಪರಿಯರೆ ನೀರು ಬುಕ್ಕ ತಪ್ಪು ಮತ ಕೊಂಡು ಕೊರುಂತ ಪಡಂತ. ಅಂದತ್ತ ನೆಕ್ ಲೈನೆ ಕೊರ್ಲಿ ಅಜನ್ ಪೊಡ್ಚನ್ನ ಏತ್ತಲ ಉಂಡ ಅಜಂಟ ಯಾನ ಅವು ಪೂರ ಪಾತೆರ್ದು ಈ ಜಾಗೆಡ್ ಕುಲ್ಲುದು ನೀ ದನಿ ಅದು. ಏಡು ಸಸ್ಯ ರೀತಿ. ಓ. ಸಸ್ಯ ರೀತಿ ಏಡು. ಇಜ್ಜಿ, ಏಡು ತಿನ್ಪುಂಡ ಎಂಜಿನ ಮಾಸ ಮಲ್ಪುವರ್ ನಿಕುಲು? ಮೀನು ಮೀನು ದಾಲ ಕೊರ್ಪ, ಮೀನು ಮೀನು ದಾಲ ಕೊರ್ಪ. ಏಡು ಮೀನ್ ತಿನ್ಪುಡೆ ಏಡು ಸಾಂಕರ ಗೊತ್ತಿಜ್ಜಣ್ಣ ಬೋದು ಬೋದು. ವಾರ ನಾಲ್ಕು ದಿನ ಅವಡು ಅಂಚ. ಅತ್ತೊಂದು ದಾಲ ಕೊರಡ. ಆ ದಾಲ ಕೊರಡ. ಏರೆಗ್? ನೆಕ್ ಏಡಿಗೆ ದಾಲ. ಎಂಜಿನ ಕೊರ್ಪರು? ಅವು ದಾಲ ಕೊರಡ. ಈರು ಎಡ್ಡಾರ್ನ ಯಾನ್ ಎಡ್ಡ ಆತಿ. ಅಂತಂಡ. ಆ ಹಾವು ಹಾವು. ನಮ್ಮ ನಮ್ಮ ಜವನಿ ಈರು ಈರು ಎಡ್ಡ ಅವಡು. ಹಾವು ಹಾವು. ಕೊಡಲೆ. ದಾಲ ಕೊರ್ಪುನ ಬಿಡ್ತೈತೆ, ದಾಲ ಕೊರ್ಪುನ ಬಿಡ್ತೈತೆ. ಏರೆಗ್? ಏಡಿಗೆ. ಏಡುಗು ಕೊರ್ಲಿ, ಏಡುಗು ಕೊರ್ಲಿ. ಏಡ್ದ ಲೆಕ್ಕ ಗುಡಿ ಇರಿ. ಏಡ್ದ ಲೆಕ್ಕೋಗಿ ಈರು ಈರೆಗ್ ಎಂಕ್ ಕೊರ್ದು ಪೂರೈಸುವ. ಆ ಬಾರ್ ಪುಣ್ಯ ಮೂಲ್ ನಟ್ಯರೆ ಕೂಡ ಮಲ್ಲತ್ತಿಗೆ ಸೂ ಐತುಂಡು. ಆಯ್ತು, ಅಂಚವನ ಈರು ಕೊರ್ಪುನಾರ ಅಂಚ. ಕೊರ್ಪುನಾರ ಅಂಚ ಅನ್ಪುಣ ಅಂಡ ಬೊಕ ಮಲ್ಲ ಜನತ ಲೆಕ್ಕ ಏಡುಗ ದಲ ಕೊರಡ. ಅಂದು. ಪಂಡ ಮಲ್ಲ ಈ ಜನ ಒಂದು ಕ್ರಾಯ ಕೊರ್ದು ಗುಣಪ್ಪಣ ಅಂದ್ ಏಡು. ಅಂಚತ್ತೆ ಧರ್ಮಗು ಎನ್ನ ಕುಟುಂಬದಕ್ಕಲ ಎಂಕ್ ಧರ್ಮ ಕೊರೆಯರು ಈರೊಂಜಿ ಕೊರೊಂದುಲ್ಲಾರ. ಧರ್ಮಗು ಕೊರ್ತುನ ಅಂದ ಯಾನ್ ಪಂತೇನ ಧರ್ಮ ಕೊರ್ತೆ ಅಂದ ಎರಡಲ. ಇಜ್ಜಿ. ಇಜ್ಜತ್ತ ಬೊಕ ಈರ್ ಈರ್ ಎರಡ ಪನ್ಪುಣಿ ಧರ್ಮ ಕೊರ್ತುನ ಅಂದ್ ಐನ್ ಪೂರ ಪಾತೆರ್ರೇಜಿ ನಮ್ಮ ಪೂರ ಮೆಗ್ಗಿ ಬಳ ಲೆಕ್ಕ ಗೊತ್ತಾನತ್ತ. ಈರ್ ಎಡ್ಡ ಅಂಡ ಯಾನ್ ಎಡ್ಡ ಲೆಕ್ಕ, ಯಾನ್ ಎಡ್ಡ ಅಂಡ ಈರ್ ಎಡ್ಡ ಲೆಕ್ಕ. ಹಾ ಕೊನಲೆ ಒಂಜಿ ಎರಡು ಕೊನೊಲಿ ಸಾಕು. ಪಾಪ ಮೋನೆ ತೂನ ಬೇಜಾರ್ಲ. ಅಂದಪ್ಪ. ಅತ ಬೇಜಾರಾಪುಣ ಮಣ್ಣದು ನಮ್ಮಲ ಇಂಚೆನೆ ಕೊರೊಂದು ಪೋಂಡ. ಎಂಚವು? ನಮ್ಮ ಮೋನೆ ತೂನಗ ಬಾಕಿದಕ್ಲೆ ಬೇಜಾರಾಪುಲೆಕ. ಅಂಡಲ ನಂಗೆ ಓಲಂಡೊಂಜಿ ತಿಕ್ಕು ನಿಗಾಂಟು. ಅಲ್ಲಾಹು ಕೈ ಬುಡಂದು. ಅಂದು. ಅಲ್ಲಾಹು ಕೈ ಬುಡಂದು ಪನ್ಪುಣ ಒಂಜಿ ನಂಬಿಕೆ ಈತ ವರ್ಷ. ತಿಕ್ಕಂದೆ ಬಿಡ. ಆ ಈತನಟ್ಟ ನಮ್ಮ ಬದುಕದನ್ನೇ ಹಾ ಒಂಜತ್ತು ಒಂಜಿ ದಿನ ನಮಕ ತಿಕ್ಕು ಆಂಡ ಈತ ಬೇಗನೆ ತಿಕ್ಕು ಒಂದು ಗೊತ್ತಿಜ್ಜಾಂಡು ಮಲ್ಲೆಜ್ಜಿ ತೂಕ ತಿಕ್ಕು. ಈರೆ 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 ಈರ್ನಗರ ಆಚಾರಣಿ ಮಾತಾ ಎಂಕಲೆಗ್ಲ. ಅಂಚನೆ ಅಂಡ್ ಪಾಪಿ ಹೋದಲ್ಲಿ ಗಂಟು ಮುಟ್ಟ ಪಾನಿ ಅಂಚನೆ ಅಂಡ್. ಓಲೆ ಎತ್ತುಜಿ. ಎತ್ತುಜಿ. ಇರು ಮುರಿಯದಿ ಒಂದೇ ಗಣಪುಣ್ಯ ಮಾತಲ್ಲ. ಎಂಚಿನೆ ರಡ್ಡನೆ ಕೊಣತನೆ ಏಳು ರಡ್ಡು ತಿಂಗಳು ಅಂಡ್ ಸೈತೇ ಪೋಂಡು. ಏಳು ಸೈತನೆ. ಕುಡ. ಅಂದಿಂದೆ. ಒಂಜಿ ಕೇಂತುಲೆ ಮರೆ ನಿಕ್ಲನ ಇಲ್ಲಗಲ ಏಡುಕ್ಲ ಆಪುಜ. ಅಥವಾ ಏನು ಕೇಂದ್ರ ಏಳು ಸಹ ಮಣಿಪೂಜೆ. ಹನ್ನೆರಡು ಮೂಲೆಯಲ್ಲಿ. ಅದು ಏಳು ಕೇಂದ್ರ ಅಂಡ್ ದಾನೆ ಸೈತಿಂದಿ ಮಣಿಪೂಜೆ. ಸಾಹಿತ್ಯ ಕೊಡುಗೆ ಕರ್ಪನ. ಕೇಂತುಲೆ ಅಂದ. ಜೀವ ಎತ್ತಿಲ್ಲ ಮಣಿಪುಜ. ಓ ಆರು ಏಡಿಡ ಕೇಂದು ತುಲೆ ನನ್ನ ಎರಡಲ್ಲ ಬಟ್ರೇಡ ಪೋದು ಕೇಂದ್ರದು ತುಲೆ. ಮುಗ್ಗ ಆಪುಜಿ ಕೆಲವಿಲ್ಲಡೆ ಅಂಜಿ ಕೇಂದಂತೆ. ಇಜ್ಜಿ ಇಲ್ಲಡೆ ಗಾಪುನಿ ಎಂಬೇರೆ ಗಾಪುಜಿ ಏಡುಗ್ಲ ಬೇರೆಗ್ಲನೆ. ಇಜ್ಜಿನಿ ಎನ್ನ ಅಪ್ಪ ಎನ್ನ ಅಪ್ಪ ಇಲ್ಲಲ್ಲ ಮೂಜಿ ಏಡಿತ್ತಿನಿ. ಆತ. ಬೊಕ ಯಾನ್ ಸಾಂಕುದಿಜ. ಅತ್ಯ ಸಾವು ಇತ್ತ ಎಂತ ಸೈದನತ. ಸಾವ. ಅತ್ತು ಏಡೆಂತು ಸೈದನತ. ಏ ಏಡುಕ್ಲ ಸಾವು ಮಲ್ತಾರ. ಅತ್ತು ಮನೆಯಲ್ಲಿ ಎತ್ತೀನಿ ಏಡೆಂತು ಸೈದನತ ಏಡ್ದ ಕಾಜಿ ಪುಟ್ಟ ಉಂಡು ದಿನ ಮಳ ಸೈಕಣ. ಒಂಜಿ ಸೈಪುನ ಪುಂಡ ಬೇತೆ ಇಸೆ. ಬೊಕ ಬೇತೆ ಸಾಧ್ಯ ಇದ್ಯತ್ತ. ಇವನ್ ಸಂಗತಿ ಅಲ್ಪ ಆರು ಇದ್ದ ಎಡ್ಡೆಡುಲ್ಲೇರ. ಏರು? ಅರೆ ಸಾಯ್ತೀರಿ. ಅವು ಎಡ್ಡೆ ಜನ ಅದೇ ಇಂಚ ಪಾತೆರ್ನ ಒಂಚೂರು ತೂನಗ ಮಾತ್ರ ಮಲ್ಲ. ಈರು ಈ ಸರ್ತಿನ ಸಂಗತಿ ಅಲ್ಪಲಿ. ಯಾನಿಕೇನು ನನ್ನ ಬದುಕೇನೆ ಬೋರ್ಚಿ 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 ಆ ಜನ ಇಂತ ಪೆಟ್ಟೆ ಪಾಡು ನಾನು ಸರ್ತಿ ಬೋರ್ಚಿ. ಕಜಿಪು ಮುಗಿನ ಬೋದು ಕೇಳಕ ಎಂಚಿನವು. ಎಂಚಿನವು ಬೋರ್ಚಿ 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 ಕೊರ್ಪೇದಂಡ ಏಪಲ ಬದುಕೆನ್ನ. ಅತ್ತೆ ಈ ಸರ್ತಿ ಆರಿನ ಬೋರ್ಡ್ ನಟ ಬರ್ಪೆರಲ್ಲೆತ್ತ ಬತ್ತದವರ ಜಾಗಲ ತೋಜ. ಬೋರ್ಚಿ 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 ಆವನ್ನ ಕೀಳ್ನಿ ದಾಲ. ಬೋರ್ಚಿ ಎಂಕ ಈಲವಲ್ಲ ಅಪಗ ಈಲವಲ್ಲ. ಈರ್ ಯಾನ್? ಈಲವಲ್ಲ. ಯಾನ್ ಅಕಲಿಲ್ಲಡಿ. ಆ ಜನ ಇಂಚಿನ ನೆನಪುದಂಟ ಆ ಜನ ಉಲ್ಲ ಸೈತಿನ ತುಮಕುಲು ಮಾರುನೆ ನಂಚೊಲ್ಲ ನೆನೆತೀರ್ನ. ಆ ನಂಬಿಕೆ ಬರೋಣ. ನಂಬಿಕೆ ಬರುತ್ತೆ ಈಲವಲ್ಲ. ಪೊಂಜನಕ್ಲು ಬೊಕ ಪಂಡ ನಂಬುವೇರು ಇತ್ತೆ ನಮ್ಮದಲ್ಲ ಪೊಕ್ಕಡೆ ಅಂತನ್ನ. ಕೆಲವು ಪೊಂಜನಕ್ಲೆ ಕಾಲು ಹೆಚ್ಚ ಅನ್ಪುಣದಾಂಡಲ್ಲ ಪೊಂಜನಕ್ಲೆ ಸತ್ಯ ಅನ್ಪಿರಂದು ನಂಬುವೇರು ಅಂಚಾದ ಪುನಗ ಈ ಬಲ. ಈ ರೀತಿ ಪೊಂಜನಗಳಲ್ಲ ತಿನ್ಪವರ. ಅಂತ ಅಂಚಾದ ನೀ ಬಲ ಬಲ ಒಂಜಿ ಒಂಜಿ ಪೋಯ್. ಅಲ್ಪ ಒಟ್ರಾಸಿ ಬರ್ತಾರೆ. ಒಟ್ಟರಸಿದಲ್ಲ ಜಾರಿ ಮಂಗೆ. ಪಡವು ಪಲ್ಪೀತೆ ಬೆರೆ ಕೋಪ ಭೂಮಿಲೋ ಕೊಡು ಬಡಪತ್ತೊಂಪಿ ದೇವರ ಶಾಪ ನಮ್ಮ ಬಾಳ್ವಿಡು. ಆರೆ ಗಡಿಬಿಡಿ ಹಾಕಂಡ ಬುಳ್ಳರೆ ಅಲ್ಲ ಹೊಂಡೆಚೋಳು ಎಲ್ಲ. ಬಾಳ್ವಿಡು. ಏರ್ಲ ಗಡಿಬಿಡಿ ಮಲ್ಪೊಡ್ಚಿ ಮಾತೆರೆಗಳ ಉಂಡು ಅವ ಅಲ್ಪ ನಮ್ಮ ಅಲ್ಪ ಮದರಸದ ಬರಿಯ ಪೋಳಿ ಅಲ್ಪ ಪೂರ ಪಂತನ್ನು ನಮ್ಮ ಗುರುಕುಲ್ಡ ಮಾತೆರೆಗಳ ಒಡಸು ಮಾತೆರೆಗಳ ಉಂಡವ. ನಿಂಚಿನ ಮರೆರೆ ಸೈತಾನು ಎಂಕ್ ಈರೆನ ಮೋನೆ ಜೆತ್ತುಂಡಲ ಬರ್ಪುನು ಮಾರೆರೆ ಇನಿ ಮೋನೆನೆ ಬೇಟಾತಂದು. ಗುಡಿದಿ ಎನ್ನ. ಸರ್ ಸರ್. ಬಡೆದ್ಯಾ ಆ ಬಡೆ ಈರ್ನ ಇಲ್ಲಲ್ಲಿ ಏಡು ದಾಯವರು ಯೋಜಿಂದ ಇತ್ತ ಗೊತ್ತಾ ಏಡಿಗೆ ಬೇಜಾರಪ್ಪು ಸೈಕಲ್ ವೃದ್ಧಿ ಇಜ್ಜಿ ಅದ. ವೃದ್ಧಿ ಆಪುಜಿ ಮಲ್ಲ ವೃದ್ಧಿ ಇಜ್ಜಿ ಸಾಯ್ಬೇರೆ. ಎಂಗ್ಲ ಕುಡ ಬತ್ತನೆ ದಾಯ ಎಂದು ಗೊತ್ತಾಂಡೆ. ದಾನೆ ಬುಡೆದ್ದಿಗೂ ಸರಿಜ್ಜ. ಅತ್ತೆ ಈ ರಡ್ನ ಸರ್ತಿ ಕೊರ್ನ ಏಡ್ಲ ಸೈತಿನಿ. ರಡ್ಡು ರಡೇ ತಿಂಗಳ ಆತೀನಿ ಆನಿದ ರಡ್ಡು ದಿನೊಟ್ಟು ಸಾಯ್ತೀನಿ ಇದು ರಡ್ಡು ತಿಂಗಳು ಇತ್ತೇನೆ ಹೆಚ್ಚು ಸರ್. ಎರಡು ತಿಂಗಳು ಓಡು ಓಡು. ದಾದ ಪರಪ್ಪು ಬೋರ್ಡ್ ಅತ್ತ ಅವು ಏಡು ಏಳು ದಾತಿಗೆ ಸೈತನ. ಅಂದೆ. ಆವಪ್ಪಣ್ಣ ನಿಕಲು ಬೇತೆದಾಲ ತೂಲೆ ನಿಕಲೆ ಏಡು ಪತ್ತುಜಿ. ಅಂದೆ. ಕೈತ ಪತ್ತುಜಿ. ಉಜ್ಜಿ ಪತ್ತುಜಿ ಅವೇ. ಇಜ್ಜಿ ಯಾನ್ ಅವ ಇಂಚ ಅವಡತ್ತೆ ಕೈತಡೆ ಪತ್ತೆರ ಜೈಕ್ ಅವಡಪ್ಪುನತೆ ಏಡ್ದ ಕಾರ್ದ ಪತ್ತೆರ ಆಪುಜಿ ಪತ್ತುಜವು ಅಂದೆ. ಎಂಜಿನ ಏಡು ಪಂಡ ಎಂಜಿನ ಬೊಂಜಾನ ಪತ್ತಾರೆ ಮೇಲುಗು. ಏಡು ಪತ್ತುಜಿ. ಏಡು ಕೈಕ್ ಪತ್ತುಜಿ ಬೇರ ಪತ್ತುಜಿ ಇಂದೆ. ಎನ್ನವ ಕೈತಡೆ ಬರೊಂದಿತ್ತು ಏಡು ಪತ್ತು ತಿಂಚಾಟಿ. ಇರೆಗ್ ಈರ್ನ ಬೊಡೆದ್ದಿ ಬೋಡ. ಬೋಡು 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 ಅಗತ್ಯಗ ಆಪುಂಡು ಬೋಡು ಅಗತ್ಯಗ ದಾಯ್ತಲ್ಲ ಇಲ್ಲ ಅಲ್ಲಿ ಎಂಚಿನ ಅಂಡಲ್ ಇದ್ದಿನ ಎಂಕ ಒಂಜಿ ಉಪದೇಶ ಕೊರಿಯರೆ ಬೋಡ ಆಪುಂಡು ನಿಜಿನ ನೇಪ ಸಾಯ್ತದ ಬೋತೆ ಮಣ್ಣಿನ ದುರ್ದು. ಏಳು ದಾಯ್ ತುಕ ಈರನ ತಿರ್ಗಲೆ ಈರ್ನ ಒಂಜಿ ಸರ್ರತು. ಪತ್ತುಂಡು ಏಳು ಪತ್ತುಂಡು ಆ ಪೊಂಜೋಗು ಏಳುಡ ಮೋಕೆ ಉಂಡು ಅಲೆ ಮಂಡೇಡಿ ಏಡುದ ಕೈಜ ಪೂದಿತ್ತನೆ ಓ ಆ ನಮನೆಲ್ಲ ಅವು ತಾಮರದ ಮುಖ್ಯ ಏಡುದ ಕಲ್ಜದ ಲೆಕ್ಕ ತೋಜುಂಡು. ಆಲಿ ಇಚ್ಚಿನ ದುಶ್ಯಾಸನ ಇಚ್ಚಿನ ಅವಸ್ಥೆ ಅಂಚ ಯಾನ್ ಊರ್ದಕ್ಲೆ ಮಾತ ಪತ್ತ ಅಂಡ ಏಡು ಒಂಜಿ ಪತ್ತು ಜಿಂಕ್ ದಾದ ಸಾವುಕಾರ್ರೆ ಯಾನ್ ಈರು ಈ ಸರ್ತಿ ಏಡು ನಿನ್ನ ಕೈಟ್ ಕೊರ್ಲ ಯಾರನ್ನ ಒಂಜಿ ಕೊಟ್ಟ ಬತ್ತಿನ ಕೈಟ ವಾಡೆ ಮುಟ್ಟೆ ಎತ್ತುಲ್ಲ ಒರಿಪುಜಿ ಈ ಸರ್ತಿ ಏಡು ನೀ ಎನ್ನಡ ಕೊರ್ಲೆ ಒಂಜಿ ಏಡು ಕೊರ್ಲೆ ಇಂದೆ ದನ್ ಒಂಜಿ ಒಂಜಿ ಸಾಯ್ಬ ಒಂಜಿ ಸಾರ್ ಎನ್ನ ಮೋನೆ ತುಲಿ ಎಕ್ಕ ಎಕ್ಕ ಪೊಣ್ಣು ಪೊಂಜು ಎಕ್ಲೆ ಬೇರೆ ಈರೆನ್ನ ಅನ್ನೆಂದೆನ್ನುವೆ ಬಾವ ಬಾವ ಎಕ್ಕ ಒಂಜಿ ತಾತ ಅಲ್ಲ ಏರಿಯೇ ಬಾವೇರಿಯೇ ಆಳಿಗೆ ಫಲ ನನ್ನ ಎಂಕೊಂಜಿ ಬಾವಿ ಎತ್ತಿಲೆ ಕಥ ಅಂಚ ಒಂಜಿ ಒಂಜಿ ಫಲ ಎಂದು ಮಾತ್ರ ಬಂತನತ್ತ ಫಲ ಆಪುಜತ್ತ ಫಲ ಲೆಕ್ಕ ಬಾವೆ ಬಾವೆ ಎಂದು ದಾಲ ಬೋಡ್ಚಿ ಒಂಜಿ ಎಂಕ್ಲೆಗ್ ನಾನು ಒಂಜಿ ಏಡು ಕೊರ್ಲೆ ಇಂದೇ ಶಿವಾನಂದ ಈರೆಡ ಯಾನೊಂಜಿ ಎಡ್ಡೆಡು ಪನ್ಪುಂಡು ರಡ್ಡು ಸರ್ತಿ ಇರೆಗೆ ಏಡು ಕೊರ್ನು ಇರೆಗೆ ಏಡು ಕೊರ್ನ ಲೆಕ್ಕೋಡು ಈರ್ನ ಜಾತಕನೊಂಜಿ ಎರಡಲ್ಲ ಒಂಜಿ ಎಡ್ಡೆ ನೂಲು ಪಾಡ್ದನಾರಡು ತೊಜ್ಪಾలి ದೋಜ್ಪವನೆ ಓಡಿ ಹಾ. ಅವು ಜಾತಕ ಒಂಜಿ ತುಂಡು ಇತ್ತಿನ ಮುರಾಣಿ ಸೈತನ ಏಡು ತಿಂತಿಂಡು ಸರಿ ಈರೆಗ ಪಂಡ ಮುರ್ಗ ಪತ್ತೊಜಿ ಈರು ಏಡುದ ವಹಿವಾಟು ಬುಡ್ಲೆ ಈರ್ ಬೇತದಾಲ ಬೇಲೆ ತೂಲೆ ಈರ್ನಾತಿಗೆ ಬದುಕಲೆ ಮಾರೇನೆ ಈರೆಗ ಕೊರ್ದುಲ ಪ್ರಯೋಜನ ಜೀವನ పోయి జన్మ కాలుడు నైవేద్య హిసతదీతెనా పోయి జన్మ కాలుడు నైవేద్య హిసతదీతెనా దాయి కోపతే బిరిసుడు కరి జీవన దాయి కోపతే బిరిసుడు కరి జీవన ತಾದಿನ ತೋಜಾಲ ಗೇನದಾನಂದನ ಅಲ್ಲಾಲ ತಾದಿನ ತೋಜಾಲ ಗೇನದಾನಂದನ ಅಲ್ಲಾಲ ಕುಂದುನು ಕರೆತದ ಗೆಂದದ ಗುರುನಿಕ ಸಂದವೆ ಪರನಿತ್ಯ ಸಂದವೆ ಪರಕೆ ನಿತ್ಯ ಸಂದವೆ ಪರಕೆ ನಿತ್ಯ ಮಾತದಿಕ್ಕೆಲ್ಲ ಮರಲಿರಿ ಎನ್ನೊಂಜಿ ಗ್ರಾಚಾರ ತುಲಿ ಓಲು ಬಲ್ಲೆ ಅಲ್ಲಿ ಬಹುಶಃ ಪೋಯಿ ಜನ್ಮಡು ದೇವರಿಗೆ ನೈವೇದ್ಯಗೆ ಈ ಸಬಾರ್ದನೆ ದಾಳು ಇಜಿನ ದಾಯೇನ ನೀ ನಮ್ಮನೆ ಒಲೆ ಅಲ್ಲ ಮೋನೆ ತುಲೆ ಬೇಜಾರ್ ಮಾಡ್ಬಿಡಾಗ ಸಾವುಕಾರ್ರೆ ಈ ತೆಲ್ಪುದ ತೊಟ್ಟೆ ನಿಂಚ ಒಯ್ತಿಲೆ ತುಲೆ ಅಲ್ಲ ಮೋನೆ ಏತ್ ಬೇಜಾರ್ ತುಲೆ ಸಾವುಕಾರ್ರೆ ಈ ರೀ ಸರ್ತಿ ಏನು ನಿನ್ನ ಕೈಟ್ಟು ಕೊರ್ಲಿ ಬಹುಶಃ ಆರೆಗೆ ಅರ್ನ ಕೈಟ್ಟು ಕೊರ್ನ ಇಲ್ಲಡೆಗೆ ಎತ್ತು ಜೋ ಇಲ್ಲಡೆ ಗಡಿಪು ಜೋ ಗೊತ್ತು ಅಲ್ಲ ಮೋನೆ ತುಲೆ ಸಾಯ್ಬ ಮೋನೆ ತುಲೆ ತುಲೆ ಬೇಜಾರ್ ಆಪುಂಡು ತೋನ ತುಲೆ ತಾದಿನ ತೋಜಾಲ ದೇವರೇ, ಈ ಸರ್ತಿ ಅಯ್ಯೋ ದೇವರೇ ಗೇನದನಂದನ ಅಲ್ಲಾಲ ನಮ್ಮ ಕುಸಾಲ್ಡದಾಲ ಪಾತಿರ್ಬಿ ಈ ಪೊಂಜೋವ್ನ ಉಡಲ್ದ ಬೇನೆ ದಾನೆ ಪನ್ಪುನವು ಎಂಕು ಗೊತ್ತು ಅವಂಚ ಎನ್ನ ಅಪ್ಪೆಲ ಎಂಕುಲು ಎಲ್ಲಿಪ್ಪುನಾಗ ಇಂಚನೆ ನಾಲಿಲ್ಲಲ್ಲ ನಟ್ಟದು ನೊಪ್ಪುಗೆ ಎನ್ನಗ ಎಂಕ್ಲಿಗೆ ಏರ್ಲ ಕೊರ್ತುನ ಕುಲಿ ಕೊರ್ಪುಜೇರಿ ಏರುಲ್ಲೇರಿ ಸಾಯ್ಬೇರೆ ಜುವಡು ಪುನಗ ಪೋದ ಐನದು ಕೊರ್ಲ ನಂಡ ಏರ್ಲ ಕೊರ್ಪುಜೇರಿ ಸೈತನ ಮನದನಿ ಓ ಸೈತೇನಾ ರಾಮ ರಾಮ ದೇವರ ಸಾವುದಾನಿ ಐನದು ಚಟ್ಟ ಮಡೆ ಎನ್ನಲೆ ಕೊಡು ಪನ್ಪುನಕ್ಲು ಏತ್ ಬೋಡು ಜುವಡುಲ್ಲೆ ಸೈಪುನ ಪರಿಸ್ಥಿತಿ ಸೈಪುನ ತಂದೆ ಬೇತೆ ಸಾದಿದ್ದಿ ಒಂಜಿ ಸಾರ ಕೊರ್ಲೆಂಡ ಕೊರ್ಪುಜೇರಿ ಸೈತನ ಮನದನಿ ವೇದಿಕೆಡು ನಾಲ್ ಜನ ಎದುರು ಒಂಜಿ ಲಕ್ಷ ಕೊರ್ಪೇರಿ ಏರೇಗಿ ಅಂಚ ಮನುಷ್ಯತ್ವಗೆ ಬಿಲೆಜ್ಜಿ ಮಾನವೀಯತೆ ಸಹಿತ ಹೋತುಂಡು ಅಂದು ಪೂರ ನಾಟಕದ ಬದುಕು ಮಲ್ಲಜ್ಜಿ ಏಡು ಸೈತನಿಂದ ಮಂಡೇ ಚಾಲ್ತಂದಾಂಡ ಏಡು ಬಾರ್ಪುಂಡ ಬರ್ಪುಜಿ ಅಲ್ಲಾಹು ಎಂಕ್ ಕೊರ್ತುಂಡು ಸತ್ತವರಿಗಾಗಿ ಅತ್ತವರ ಅತ್ತವರ ಸಾಯ್ಬಾರ ಪೇಜಾವರ ಅಯ್ಯೋ ದೇವರೇ ದಯಕಿರ್ಪರಿ ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸಾಯರೇ ಸಾಹೇಬರೇ ಎಂಕ್ ದೇಬೇರ್ನ ಅಜ ಪನ್ಪುಂಡು ಎಂಕ್ ಆಜನ ಕೈತಲ್ ಬನ್ನಗ ಬೆಚ್ಚಾಪುಂಡು. ಎನ್ನ ಮಗೆ ಮಿನಿ ಆತೊಂಡ ಪತದ ಬೆಂದಿರದ ಮಂಡೆಡ್ ರಡ್ಡು ಬಿಡ್ತುವೆ. ಆಯ್ ಪಾತೆರಕ್ಕೆ ಏಡು ಸೈತುಂದ. ನಿಜಾತ್ಲ ಈ ನಮ್ಮನೆ ಸಾಹಿತ್ಯ ಆ ಪೊಂಜವು ಆ ನಮ್ಮನೆ ಬುಲ್ತೊಂದುಂಡು ಮಾರ್ರೆ ಈ ಜನ ಮರಳು ಬಾತೆ ಮರಳು ಇಲ್ಲ ನುಪ್ಪಿಜ್ಜಿಲ್ಲ ಅಂಚನೆ ಮರಳು ಬಾತೆ. ಮಂಡೆ ಚೊನ್ನೊಂದು ಇಲ್ಲಲ್ ಮಾತೆರ್ಲ ಬುಲ್ತೊಂದು ಇತ್ತಿನ ಬುಲ್ಪಾಪುನ ಐಕ್ ಮಂಡೆ ಚುಡಿಯ ನಿಂಚ ಪಾತೆರ್ನ ಹೊರ ದಾದಾಲ್ ಪೆರಪುಂಡು. ಈ ಸರ್ತಿ ಈ ಒಂಜಿ ಎಂಕು ಬೋಡದು ಒಂಜಿ ಏಡು ಕೊರ್ಲಿ ಬೇಜಾರು ಅನ್ಪೊಡ್ಚಿ ಒಂಜಿ ಇರಾಗ ಆದಮ್ಮ ದಮ್ಮ ಅವು ಏಡು ಬೋಡ್ಚಿ ಬೋಡ್ಚಿ ಎಂಕ ಕೂಡ ಐಕ್ ಮರ್ದು ಮಲ್ಪೊಡ್ಚ ದಮ್ಮುಗೆ ಆ ದಮ್ಮೊಂದು ಪುದಾರಿಯೇ ಓ ಒಂದ ಎನ್ನ ಮೂಜಿನದ ಮಗೆ ಆದಮ್ಮ ಅವರು ನಲ್ಲ ಆಡುಂಡಲ್ಲಿ ಅದವರು ಶಿವಾನಂದ ಕಾಕ ಕೊಡು. ಎಲ್ಲ ಹಾ ಎಲ್ಲ ಕೂಡ ಬರಿಯ ರಾವಂದಿ ನೀ ಕೊರ್ಲೆ ಎಲ್ಲ ಏಡುಂಡಲ್ಲೆ ಕೊಡು ನಂದ ನಲ್ಲೆ ಎಡ್ಡೆ ಅಂತನ ಆ ಶಿವಾನಂದ ಕಾಕಡ ಕೈಲಿ ಕೊಡಂದ ಅದಕ್ಕೆ I ಪೋಯ್ ಈ ಸಾವಿತ್ರಿ ಸಾವುದ ಸಾವುದಕ್ಕೆ ಬರ್ರು ಸಾವಿತ್ರಿ ಆದಮ್ಮಡ ಪಂತೆ ದೆತ್ತೊಂದು ಪೋಲಿ ಏಡು ದಾಲ ಕೊರಡ ಓ ಏಡಿಗೆ ದಾಲ ಕೊರಡ ಇರು ಇರು ಎಡ್ಡೆಡ್ ಬಲ್ಲೆ ದಾಲ ಕೊರಡ ಏಡಿಗೆ ಈರ್ನ ಕಂಡನಿಯನ್ ಈರೆ ಲೆತೋ ಪರ ಏಡ್ದ ಮಾಸ ದೊಟ್ಟು ಮಿಶ್ರ ಅಲ್ಪಡ ತಾದಿನ ತೋಜಾಲ ಗೇನದ ನಂದನ ಕುಂದುರು ಕರಪದ ಗೆಂದದ ಕುರುಣಿಕ್ ಸಂದರ ಪರಕೆ ಸತ್ಯ ಪೋಯಿ ಜನ್ಮ ಕಾಲಡು ನೈವೇದ್ಯ ಇಸತದೀತೆನ ತಾಯಿದೇ ಉಪದೇವಿರಿ ಸುಡುಗರಿಯ ಜೀವನ ಸುಡುಗರಿಯ ಜೀವನ. ಕರದಿನಿ ಸಂಕಟ ಮೆರೆಗಿನಿ ನಾದಲಾಯ್ ஒரு பதது நிஜ நிலைத்து கரதினி சங்கட மெருகிலனோதினாய் ஒரு பதது நில நிலைத்து ஒரு பதது நிஜ நிலைத்து மரபெரே பள்ளிய கருதினா ಮರಬೆರೆ ಬಲ್ಲಿಯ ಕರೆದಿನ ಕತೆನೊರ ಅರಸತ್ತಿಗೆ ಪಲ್ಪಿನ ನಿಲಿತು ಕರಿದಿರಿ ಸಂಗಡ ಬೆದೆಗಿನ ஒரு பதத்தது நிஜ நிமித்து ஆய் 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 ಮಲ್ಲ ಸುಸು ಹೋಯ್ತದೆ ಬೇಲಂಡ್ ಅಲ್ಪ ಬಲ ಸಾವು ಸಾವು ಇತ್ತ ಕುಡೋಡ ನಾನು ಇತ್ತ ಸಾವಿತ್ರಿ ಮನೆ ಬಿದ್ದೀರಿ ಸಾವಿತ್ರಿ ತುಲಾ ನರಮಣ್ಯನ ಜೀವನ ಪಂಡ ಎಂಚಾಂದ್ ಮನ್ಪು ನಮನು ತೂದು ಮರಪು ಸತ್ತಿ ನರಮಣ್ಯನ ಜೀವನ ಪಂಡ ತೊಟ್ಟಿಲುತ್ತಲೆಕ್ಕ ತಿರ್ತುತ್ತನೆ ಮಿತ್ತು ಪೋಪೆ ಮಿತ್ತುತ್ತನೆ ತಿರ್ತು ಬರ್ಪೆ ಕಾಲ ಏಪಲ ನಮ್ಮ ತಾಳ್ಮೆನ ಜೀವನಡು ಕಳೆವಂಡಂದಾಂಡ ಜೀವನನೇ ಸರ್ವನಾಶ ಅನ್ನಂದ ಅರ್ಥ. ತಾಳ್ಮೆ ಬೋಡುಗೆ ನಮ್ಮ ತುಲ ಒಂಜಿ ಬರ್ತುರು ದಾಳಜ್ಜನ್ನಪ್ಪಗ ದಾಳಜ್ಜಿ ನನ್ನ ನಮ್ಮ ಮುಗಿನ ಮನದ ನಮ್ಮ ಸೈತುದೋಂಡ ಇನಿ ಕಣಗ ನಮ್ಮ ಇತ್ತುದೋಣ ಒಂಜಿ ಮೂಜಿ ಸರ್ತಿ ಸಯ್ಯರ ಮಾತ್ರ ಇನಿ ಅಂಚತ್ತೆ ನೀ ಒಂಜಿ ಪಂಡಾನ್ ಮಂಡದ ಆರಂಜಿ ಅಜಿರತ್ ಸಾಯಿಬೇರ್ ನಲ್ಪ ಪೋದು ಮೂಜಿ ಮೂಜಿ ಸರ್ತಿ ಏಡುಕೊಣತದ್ದು ಸೈತನಲ್ಲ ಕಡೇ ಕಾಜನ ಕೊರ್ನೇನು ಎಂಚಾನ್ಲ ಮಲ್ತು ಬದುಕಾವಡು ಜೀವನೋಡು ನಮ್ಮ ತೋಜಾವಡು ಎಂಚಿನ ಬಂಡದ ಮಂಡದ ನಮ್ಮ ಹಠ ಬತ್ತದ ಜೀವನ ಮಲ್ಪೆರ ಸುರು ಮಲ್ತ ಇನಿ ಕಾಣಗ ಒಂಜಿ ಏಡಿಡ್ದು ಸುರುವಾಯಿನ ನಮ್ಮ ಒಂಜಿ ಜೀವನದ ಕತೆ 107 ದಾಡೆ ಬತ್ತದು ಉಂತುದು. ನೂದತ್ತು ಇತ್ತ ಬಣ್ಣಗೆ ಇರುವ ಜರಡಿ ಪಿರೋಜ್ ಕಿಂಡಿ ದೀತದು. ಅಂದ ಅಂಚತ್ಯ ನನ್ನ ಐತೊಟ್ಟಿಗೆ ಬೇತೆ ಮಾತ ಒಯ್ವಟಂತೆ ಸುರುಮಾಲ್ ಪೋಡು ಇತ್ತೆ. ಅಲ್ಲ, ಅಲ್ಲ, ಅಲ್ಲ. ಆಂಡ ಈ ನಮ್ಮ ಒಂಜಿ ಆನಿ ಬಡ್ಡಿದಾರರಂತೆ ಕಾಸಿದೆ ತಂದಿದ್ದಾಂಡ. ಅಂದಿ. 75,000 ಆತನ ಮಂತೇರು ಆರೇನೊಂಜಿ ಕೊರ್ಪುನ ಕೊರ್ದು ಬುಕ್ಕ ನಮ್ಮ ಎಂಚಿನತ್ತಲ್ಲ ಕಾರ್ಬಾರ್ ನನ್ನ ಬೊಕ್ಕ ಎಣ್ಣೆನ ಬಾಕಿದಿದ್ದು ಆಯ ಮಲ್ಲ ಜನ ಏನು ಅಲ್ಲ, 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 ಅಂದೆ. ಹರಿಯರವಂತೆ. ಉಪ್ಪೋರೆನ ಋಣ ಹಾಕ್ಯಾರ. ಅಣ್ಣ, ನಮಸ್ಕಾರ ನಮಸ್ಕಾರ. ಬಸಲ್ ದೊಪ್ಪದ ಲೆಕ್ಕ ಇತ್ತನು ಮಾರೆಂದು ಮುಚ್ಚಿಗೆ ಮಾತ ಬಾಡ್ದ ನಿನ್ನವೇ ಇಲ್ಲ. ಕುಳ್ಳಲಿ ಕುಳ್ಳಲಿ ಕುಳ್ಳಲಿ. ಶಿವಾನಂದ ಎತ್ತ. ಶಿವಾನಂದೇನೆ ಬಲೆ ಕುಳ್ಳಲಿ. ಇಂದು ಕೋಲ್ತ್ರಿ ಎತ್ತ. ಕೋಲ್ತಿರಿ ಅತ್ತೆ, ಎನ್ನ ಬುಡೆದಿ. ಪುತರೆಂಜಿನ? ಸಾವಿತ್ರಿ. ಸಾವಿತ್ರಿ ಎತ್ತ. ಕೋಲ್ತಿರಿ ಎನ್ನ, ಭೂತೋ ಮಾಡ್ತೀರಿ. ಅಂದೆ ಓ ಓ ಹಣೆ ಕೆಟ್ಟಾಕಲೆ ಎನ್ನ ಆವೋಡ ಐನ ಬಡ್ಡಿದಿ ಅಸಲನ್ನು ಮಾತ ಬಾಕಿದಿದ್ದು ನಿನ್ನ ವೈವಾಹಿಕ ಜೀವನದ ಸಶಬ್ದ ಸಂಭ್ರಮಣ ಅಂದು. ಶಬ್ದ ಏರ್ ಬನ್ನೆ ಕುಳ್ಳಲೆ ಗೇರೆ ಈರ್ ಕುಳ್ಳಲಿ. ನೀ ಎಂಚಿನ ಎಣ್ಣೆನು ಕೊರ್ಲೆ ಮಾರೆ ನಿಕ್ಕಲು ಬೊಕ್ಕ ತುತ್ತೈತ ಮಾತ ಹೊಸತು ಮಾಡ್ಲಿ. ಈರ್ದು ಏಳ್ ತಿಂಗಳು ಬಿಟ್ಟುದಿಲ್ಲ. ದಾಯ ಮಸಾಲ ಅಲ್ಪ. ಯಾನು ಪುಟ್ಟು ನೆಕ್ಕಲ ಬಡ್ಡಿ ಅಸಲುಗಳ ಎಂಚಿನ ವ್ಯತ್ಯಾಸ ಉಂಟು? ಎಂಕ್ಲು ಮೂರು ಬರ್ರ ಬರ್ತದೆ, ಎಣ್ಣೆ ಕೊರ್ಲಿ ಎಣ್ಣೆ ಕೊರ್ಲಿ ಅಂತ ಮಂಡಣ ಉಂತಲೆ ಸಮಾಧಾನ ಮಲ್ತೋಲ್ನಿ. ಎಣ್ಣೆ ಕೊರ್ಲಿಂದ ಸಬೂರು ಸಬೂರು ತಡೆತ್ತೋಲ್ನಿ. ಸಬುರತ್ತರೋ. ಉರಿ ಚುಚ್ಚಿಲೆ ಕಾವೊಂದುಂಡೆ ಎಂಕ್ ಸಬುರತ್ತು. ತಡೆತ್ತೋಲ್ನಿ. ದಾನೆಂದು ಎಂಚಿನ ಇಂಚ ಪುರ ಐನ್ ಇಂಚೆ ಬ್ರಹ್ಮಾನಂದೇರೆ. ಅಣ್ಣೆ ಕಸಾಯ ಬರ. ಓ? ಕಸಾಯ. ಮಲ್ತೀತನ ಉಂಡ ಮಲ್ಪೊಡತೇನ. ಅಂದೆ. ಕಸಾಯ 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 ಅರೆ ಬೊಂಡಗು. ಬೊಂಡ. ಬೊಂಡ ಬೊಂಡ. ಅಣ್ಣ, ಬೊಂಡ ಸುರೇಶ ಅಂದು ಗೆಂದಾಳಿದ ಅವ. ಮೂಜಿ ಮೂಜಿ ಬೊಂಡೆ ಅಪ್ಪು ಒಂಜಿ ಒಂಜಿ ಕತ್ತದ ಕಣ್ಣಲ್ಲ ರಡ್ಡೇನು ಕಟ್ಟದ ಕೊರು. ಗೆಂದಾಳಿದ. ಒಗ್ಗಿ ಒಗ್ಗಿ ಹೋಯ್ತು ದಾರಿಗೆ. ಒಗ್ಗಿಲ ಬೊಡ್ಚಿ ಇನ್ನ ಒಗ್ಗಿಲ ಬೊಡ್ಚಿ. ಕಟಂಬೋಲೆ ಇಲ್ಲಡೆ ಬೋಲೆ ಬರ್ಲಿ. ಗೆಂದಾಲಿ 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 ಬೊಡ್ಚಿ ಅತಿಯ ನಾನೊಂಜಿ ಗೆಂದಾಲೆ ಮಾರ್ರೆ. ಅಣ್ಣ ಆ ನೀರು ಬನ್ನಾಗ ಅಂದು. ಏರೇರ್ನ ತಾರೆ ತೋಜ ದೀರಿಗೆ ಬೊಂಡ ಬೋಡ ಅವು ಬೋಡೊಂದು ಬೋಡ ಕೇನೊಂದಿತ್ತ ಇನಿ ಅಂಚತ್ತು ನಮನೆ ತಾರೆ ಎತ್ತದ ಕೊರ್ಪು ನಾಡಿ ಮುಟ್ಟ ಎತ್ತದ. ಈ ಬದಲಾವಣೆಗೆ ಕಾರಣ ದೇವೇರ್ ಎತ್ತದೇರು ಇಂದು ಒಂಜಿ ಲೆಕ್ಕೋಡು ಈರು ಕೊರ್ನ ದುಡ್ಡುಂದು ಮಂಡಲ ತಪ್ಪ ಒಂದು. ಆತೆ ಆತೆ. ಅಂಚಂದು ಈರು ದುಡ್ಡುಗೆ ನೇರು ಇಲ್ಲಡೆ ಬತ್ತ ನಂಚಿನ ಗಳಿಗೆ ಅಂದು ಮಂಡಲ ತಪ್ಪ ಒಂದು. ಅಣ್ಣ ಎಂಚನ ದಾಣ್ಣ ಇನಿಕ್ಕನಗ ದೇವೇರು ಕೈ ಪತ್ತದು ಎಂಕ್ಲ ಈ ಜಾಗಕ್ಕೆ ಬತ್ತದು ಉಂತುದ ಒಂಜಿ ಎಲ್ಲೆಡೆ ಅಂಚಿನೆ ಅಂಚಿ ಇಂಚಿನ ಯೋಚ್ ಮಾತ ಸುರು ಮಲ್ತದ ಈರೆಗಿಂದೆ ಕೊರಡಾಯಿನ ಒಂಜಿ 75,000 ಬೇತೇನೆ ದೆತ್ತದೀತೆ ಈರು ಬುಕ್ಕ ಬಡ್ಡಿ ಏತು ಆತೇತು ಈತೇತು ಮಂಡಿ ಈರು ನನ್ನವರ ಪಂಡರ್ನ ಕೊರಡು ನಾಡ ಕೊರೋಲಿ ಬುಕ್ಕ ಈರಿನ ಮಲ್ಲ ಗುಣೊಟ್ಟು ಈರಲ್ಲ ಬುಡ್ಪಾರ್ದತ್ತನ ಈರೆಗೆ ಈರಿನ ಅಸಲು ನಂಜಿ 75,000 ನೀರು ಎತ್ತು ಪನ್ನ ದೆತೀತೆ ಅಣ್ಣ ರಡ್ ಸರ್ತಿ ಬತ್ತೆ ಅಂದಿ ಈರಿನ ಇಲ್ಲದಲ್ಪ ಎಂಕ ಅವು ಗೊತ್ತಾಯ್ತು ಒಲ್ಪದಾನೆ ಅಂದ್. ಈರು ಶಿವಾನಂದ. ಈರು ಒಲ್ಪನ ಏರಿನ ನಾಡೊಂದು ಶಬರಿಮಲೆಗೆ ಹೋಗ್ತೀರಿ ಮಂಡಿ. ಯಾನೆ ಅಂದ ಅಂದ ಜಯಂತಿಯರೇನು ನಾಡೊಂದು ಹೋಗ್ತೀನಿ. ಅಂದ ಪಿರ. ಪಿರ ಪಿರ ಅವು ಬೇತೆ ಜಯಂತಿ. ಆರು. ಆರ್ ಆರ್ ಆರು ಕೊರ್ಪಿನ ಏನು ಕೊಡ್ತೀರ ಆರು? ಅಂಚ. ಶಿವ ಶಿವಾನಂದ. ಅವನ್ನ. ಖುಷಿ ಅಂಡ್ ಯಾನು ಕೊಡ್ತೀನ ಒಂಜಿ ಪಣ ಉಡು ನಿಖಲ್ ಉದ್ಧಾರ ಆತಾರಂದಾಂಡ ಐಟ್ ನಿಖಲ್ನ ಯಶಸ್ಸದ ಬಿರವುಡು ಎನ್ನಲ ಒಂಜಿ ಪಾಲುಂಡು ಒಂದು ಯಾನಿ ಎನ್ನು. ಅಂದು. 75,000 ಈ ಕೊರ್ರ ಇತ್ತಂಡತ್ತ ಇಂದ ಬೊರ್ಚಿ ಅಂಕ ಏನಕ್ಕೆ ಖಾಲಿ ಅಸಲನ್ನು ಕೊರಿಯಂಡ ಯಾವು ಅವ ಆವಡ ನಿಖಲ್ ಎಡ್ಡೆ ಆಂಡ ಒಂಜಿ ದೈತಣ್ಣ. ಯಾನೇ ಕೊಡ್ತೀನಿ ಇಂದು ಬಂದ ಇನ್ನು ಪಿರ ಎಂಕ್ ಕೊರಡೊಂದು ಬಂಪಿನ ಮಲ್ಲ ಮನಸ್ಸನ್ನ ನಿಖಲಿಗೆ ದೇವೇರು ಕೊಡ್ತೇರತ್ತ ದೇವೇರ ಅನುಗ್ರಹ ನಿಖಲೆ ಉಪ್ಪಾಡು ಜೀವನೋಡು ಈತೆತ್ತು ನನಲ ಸಾಧನೆ ಮಲ್ಪೊಡು ಬೆನೋಡು ತಿನೋಡು ಅವ. ಆಂಡ ಒಂಜಿ ವಿಷಯ ದಾದ ಗೊತ್ತು ಎಂದ್ರೆ ಕಾಸು ದೆತ್ತೊಂದು ನಕಲು ಮುಕುಲು ಪಂಡದು ಈರು ಕಡೇತ ಪೊರ್ತು ಬತ್ತದು ಎಂಕ್ಲೆಗ್ ಜೋರು ಮಲ್ತದಪ್ಪ ರಡ್ಡು ದಾಯ ಬಂಡ ಈರ್ನ ಬೇನೆ ಆಂಡ ಈರು ಎಂಕ್ಲಿ ಇತ್ತೇನೆ ಕೊರಡು ಮಂಡದು ಉಂತುಕುಳ್ಳು ಮಲ್ತು ಜರ ಎಂಕ್ ನಿಕ್ಕೊಂಜಿ ಆಜಿ ತಿಂಗೊಳ್ಕು ಸಮಯ ಕೊರ್ಪೆಂದ್ ಮಂಡದು ಈರ್ನ ಮಲ್ಲಗುಂಡು ನೀರು ತೋಜಾದಾರ ಅಣ್ಣ. ಯಾನು ವಾಯಿದೆ ಕೊರ್ನ ಆಜಿ ತಿಂಗೊಳ್ಡು ದಾದ ಸಾಧನೆ ಮಲ್ಪೊಡು ನೈನು ಮಲ್ತು ತೋಜ ಇರತ್ತಂದು ನರಮಾನ್ಯಾಗ ಬೋಡಾಯ್ನ ಆಟ. ಬಡ್ಡಿಗೆ ದುಡ್ಡು ಕೊರ್ಪು ನಕ್ಲೆಗ್ ಇಪ್ಪೊಡಾಯಿನಂಚಿನ ಮಲ್ಲ ಗುಣ ಈರ್ಡ ಮಾತಲ ಉಂಡಣ್ಣ ನನೊಂಜಿ ತೆರಿಲೆ. ಓ. ಒಂಜಿ ನೆರಮನಿಯನೆ ಬೆಂದಿದ್ದು ಕೈಟು ಪಣವಾಂಡಂದಾಂಡ ಮಲ್ತನ ಸಾಲನು ಕೊರಿಯರೆ ಮನಸ್ಸು ಬರ್ಪುನು ಪನ್ಪುನೇನು ನಮ್ಮ ಈ ಕತೆ ಅಂತೂ ಮರಪಡ. ಅಂದ ಅಂದ. ಇಂದು ಅಣ್ಣ ಈ ರೀತಿಯ ಒಣಸು ಮಲ್ಪರ್ನ ಉಂತೋಲಿ ಇಜ್ಜಿಂದಾಂಡ ಎಂಕ್ಲೆಗ್ ಒಂಜಿ ಅಗತ್ಯ ಒಂಜಿ ದಿಕ್ಕಿಗೆ ಎಂಕ್ಲ ಪಿದಾಡ್ನೆ ಐತೆ. ನಿಕ್ಲು ಪೋಪಿನಡೆ ಪೋಲೆ ಜೀವನೋಡು ಎಡ್ಡೆಲೆ ಉದ್ದಾರಲೆ ಎನ್ನ ಒಂಜಿ ನೆನೆಪುದಿಲ್ಲ. ಅವ್ ಅವ್ ಈರ್ನ ಈರ್ನ ದುಡ್ಡು ಯಜಮಾನ್ರೆ, ಇದು ಎಲ್ಲಂಜಿ ನಮ್ಮ ದಿಕ್ಕೊಂಜಿ ಪೊಸತ್ತೊಂಜಿ ಜಾಗದೆ ತೊಂದು ಜನ. ಅಂದ್, ಅಂದ್. ಅಲ್ಪ ಒಂಜಿ ನಮ್ಮ ಏಡ್ದನೆ ಕೊಟ್ಟಿ ಒಂಜಿ ಬೇತನೆ ಮಲ್ಪೊಡ್ದು. ಅಂದ್, ಅಂದ್. ಅಲ್ಪ ಯಾನ್ ಆ ಬೇರೆ ನಮ್ಮ ಎಂಕ ಪಂಡೆ ಮಂಡೆ ರೈಟ್ ಜಾಗುಂಡುಗೆ ಪಿರಾವದ ಮೇಟಿ ಒಂಜಿ ಭವನದ ಲೆಕ್ಕ ಮಲ್ತದು ಐಟ್ ಈ ರೊಟ್ಟಿ ದೋಸೆ ಇಡ್ಲಿ ಮಾತ ಮಲ್ತದು ಈ ಅಂಗಡಿ ಅಂಗಡಿ ಕೊರ್ಂಡ ಒಂಜಿ ಪೊಂಜಿನಗ್ಲೆ ಬೇಲೆಲ ಆಪುಂಡು ಈರೊಂಜಿ ಸಾವಿತ್ರಿ ಅಕ್ಕ ಈರು ಮಲ್ಪಲೆ ಬಂಡಿರು ಈರು ಕೈ ಬಾಡಿ ಅಂದ ಅವು ಆಪುಂಡು ಅಂದು ಅಂಚ ಐನ್ ಒಂಜಿ ಬರ್ರಾನ್ಲಿ. ಎಡ್ಡೆನ್ ಪಂಡಿನ ಎಡ್ಡೆನ್ ಬೊಕ್ಕ ಕುಲ್ಲು ತಿನ್ಪುಣೆ ಆಗಿ ಏತಿತ್ತಲ್ಲ ಯಾವಜಿ ಬೆಂದು ತಿನ್ಪುಣೆ ದಾದಾಲ ಸಾಧನೆ ಮಲ್ಪೊಲಿ. ಈರೆ ಈರೆಗಿತ್ತ ಎಂಕ್ಲನತ್ತೆ ಮಲ್ಲ ಮಲ್ಲ ಯೋಜನೆ ಎಲ್ಲ ಮತ್ತೊಂಡು ಅಪ್ಪ ಪಂಡಿದಾಡ. ಪಂಡಿದಾಡಪುಂಡು. ಈರೆಗ್ ಬುಕ್ ಒಂಜಿ ಅಲ್ಪ ಒಂಜಿ ಸನ್ಮಾನ ಮಿನಿ ಮಲ್ಪ. ಈರ್ನ ಮತ್ತೊಂಜಿ ಎಂಚಿನ ಮತ ಉಂಡು ಐನು ಬರೆದು ಕೊರಿ ಇರ್ತೇನೆ ಬರೆದು ಕೊರ್ಲಿ. ಬರೆದು ಕೊರ್ದು ದಿಕ್ಕುನ ಸನ್ಮಾನ ಬೊಡ್ಚಿ ಯೋಗ್ಯತೆಗೆ ದಿಕ್ಕಿನ ಸನ್ಮಾನ ಅಂಚತ್ತಿ ಬರೆದು ಕೊರ್ಲಿ ಅಲ್ಪ ಲೆತ್ತು ಪನ್ನೊಡ್ಚ. ಆ, ಅವನ ಆ, ಬರ್ಬೆ. ಆ, ದೇವರ ಟೈಮ್. ಏತೊಂಜಿ ಸಮಾಧಾನ ಆಪುಂಟುಲ್ಲ ಆವಡ ಐನ ಸಾಲನು ಕೊರ್ದನ ಗಜ ನೇತು ಕುಸಿಟ್ ಪೋಡು. ಒಂಜಂಚ ನಾನು ಇನ್ನಿಡ್ದು ಕೊಂಚ ಪೊರ್ಲು ನಿಜರೊಳಿ ಬುಕ್ಕರೆ ಬಾಕಿ ಅಂಡ ಬಾರಿ ಉಂಟೆ ಚಮ್. ನನ್ನೊಂಜಿ ಸರ್ ನಮ್ಮ ಇತ್ತೆ ನಮ್ಮಡ ನೂದು ಏಟ ಆತನ ಏಡು ದುಂಜಿ ಬಾರಿ ಮಲ್ಲೇಡು ಒಂಜಿ ನಮ್ಮೊಂಜಿ ನನ್ನಲ್ಲ ಏಡು ಸಾಂಕುನಂಚಿನ ಮತ್ತೆ ವ್ಯವಸ್ಥೆ ಮಲ್ಪೊಡು ಐಕ್ ದುಂಬು ನಂಕ ಆ ಸುರೂಕು ಕೈ ಬತ್ತನ ಉಳ್ಳಿರ್ತ ಸಾಯ್ಬೇರು. ಸಾಯ್ಬೇರು. ಆರೆಗೊಂಜಿ ಧನ್ಯವಾದ ಪಂಡಿದ್ ಬರು. ಅರೆನ ಕಾರ್ಯಕ್ರಮ ಲೆಪ್ಪೊಡು. ಯಾನ ಐಕ್ಕೆ ನಿನ್ನ ಪಿದಾಡಿಯರ ಬಂದ್ರೆ ಪೋಯ್ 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 ಪೋಯ್. ಮರಪೆರೆ ಬಲ್ಲಿಯ ಕರೆದಿನ ಕತೆ ನೊರಾಯ್ ಅರಸತ್ತಿಗೆ ಪಾಪಿನ ನಿಲತೆಗೆ. ಚನಂದಿ. ಈ ಜನನು ಓಲಾ ತುಯ್ಲೆ ಕಾಪುಣ. ಏಡಿ ಏಡಿ. ಹಾ ಹಾ ಹಾ, ಮೂಜಿ ಸರ್ತಿ ಬರ್ತೇನಿ. ಅಂದೆ ಅಂದೆ. ನನಜ್ಜಿ. ಮೋನೆ ತುಲೆಗೆ. ನನಗೊರಡು. ದಾದ ನಿಕಲ್ ಅವಸ್ಥೆ ಅಂಚಿನ. ಅವು ಆನಿವೆ ಒಯ್ತನ ಒಯ್ತನ ತೊಟ್ಟೆದೆಲ್ಲ ಕತ್ತನ ಮೋನೆ ತುಲಿ ಇನಿ ಎಂಚಾತಂದು. ತೆಲಿಕೆ ಈ ತೆಲಿಕೆಗೆ ಈರೇ ಕಾರಣ. ಈರ್ನ ಮೋನೆ ಎಲ್ಲ ಈರ್ನೊಂಜಿ ತುತ್ತೈತ ಪುರ ತೂನಗ ಬಂಜಿ ದಿಂಜುನು. ಸಾಯ್ಬೇರೆ. ಒಂಜಿ ತುಳುನಾಡದ ಮರ್ಯಾದ ಪೊಂಜವನಕುಲ್ ಲೆಕ್ಕ ತೋಜುವಾರು. ಬೇರೆ. ಓ. ಒಂಜಿ ಪೊರ್ತು ನೀರ್ನಾಡಿ ಬಣ್ಣಗ ಎಂಚತ್ತಂಡು. ಅಂದಾಲಜ್ಜಾಂಡ್ ಬಡಪತ್ತಡಿ. ಇಂಥ ಜನ ಕೊಡುತ್ತಂಡು. ಅಂದು. ಅಪ್ಪಗ ಈರ್ ಎಂಕ್ಲೆಗ್ ಒಂಜಿ ಒಂಜಿ ಏಡಿನ ಕೊರ್ದು ಅವಳ ರಡ್ರಾಡ್ ಸರ್ತಿ ಸೈನಾಗಲ್ಲ. ಹಾ. ಈರಿ ಕೊರ್ದು. ಹಾ. ಇನಿಕ್ಕಾನ ಎಂಕೊಂಜಿ ಹಠ ಬಿಟ್ಟು ಕಡೆ ಕೊರ ಏಡು ಬತ್ತಂ ಪೋಯತೆ. ಅಂದು. ಐದು ಬುಕ್ಕ ನನ್ನ ಇರ್ನಾಗ ಐತರೇನು ಬರೆ. ಹಾ. ಬರೋಡು ನಾಂಡ ಈರಿಗೆ ನಾನು ಮೋನೆ ತೋಜನು ಯೋಗ್ಯತೆ ಪತ್ತೊಂದೇ ಬರೋಡು ನೀ ಗಂಟು ಮಾಲ್ತೇನೆ. ಹಾ. ಐದು ಪೋಯಣ್ಣ ಈರ್ ಕೊರ್ನ ಏಡುಂಡತೆ ಭಾರಿ ಒಂಜಿ ಗುಣತ್ತ ಏಡಣ್ಣ. ಅಂದ. ಭಾರಿ ಒಂಜಿ ಎಂಕುಲೊಂಜಿ ದಿಸೆ ಅವು ಐದುಕ ಒಂಜಿ ನಾಲ್ಕು ಕಿನ್ನಿ ದಿಂಡು ಐದುಕ ಐನು ಸಾಂಖ್ಯ ಇಂಚ ಎತ್ತಿ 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 ನೂದು ಚಿಲ್ಲರೆ ಆತನಿತ್ತೆ ಇತ್ತೆಂಕುಲೊಂಜಿ ನಿಗಂಟು ಮಲ್ತ. ಎಂಜ? ಈರೆಗೊಂಜಿ ಧನ್ಯವಾದ ಸಮರ್ಪಣೆ ಮುಲ್ಪ ಬತ್ತದ ಪಂಡನ ಈರೆ ಎಂಕಲ್ನ ಪಿರಾವುಡುತ್ತನಾರ್ ಬಂತ ಗೊತ್ತಾಬುಜಿ. ಹಾ. ನಾಲು ಜನಕ್ಕೂ ಗೊತ್ತಾವಡು. ಹಾ. ಊರುಗು ಮಾದರಿ ಆವಡು. ಹಾ. ದಾಯ ಗೊತ್ತುನೆ. ಹಾ. ಸೋಪುನ ಕಾಲೋಡು ಜಾತಿ ಧರ್ಮನು ನರಮಾನಿ ತುಯ್ಯರವಲ್ಲಿ. ಹಾ. ಇಂಚಿನ ಏರ್ಲಾಪುಂಡು ಕೈ ಬತ್ತದ ನರಮಾನಿ ಬಂಪುನೇನು ತೆರಿಯ ನೋಡು ಬಂಪುನೆಂಜಿ ನಾಲ್ ಜನಕ್ಕೂ ತೆರಿಪಾವು. ಹಾ. ಐಕಿತೆ ಎಂಕಲ್ನ ಎಲ್ಲಂಜಿತೆ ಎಂಕಲ ಮಸ್ತ್ ಏಡು ಸಾಂಕುನೊಂಜಿ ನೂದು ಬಂದು ಒಂಜಿ ಐನೂದು ಏಡು ಮಾತ ಆವಡು ಯೋಚನೆ ಉಂಡು. ಎಡ್ಡೆ. ಸಾಂಕುನೊಂಜಿ ಬಾರಿ ಮಲ್ಲೊಂಜಿ ಕೊಟ್ಟೆ ಮತ ಕಟ್ಟೋಡುಲ್ಲ. ಹಾ. ಐತೊಂಜಿ ಉದ್ಘಾಟನೆಗೆ ಈರೇ ನಮ್ಮಲ್ಪ ಬರೋಡು. ಹಾ. ಬತ್ತದ ಇನ್ನು ಈರ್ನ ಕೈಯಾರ ಈರ್ ಒಂಜಿ ಬೆಳಗ್ಗಾವಡು ಈರೇನು ಕೇನೇರ ಹತ್ತೀನಿ ಒಂಜಿ ಧನ್ಯವಾದ ಎಲ್ಲ ಬಂಡದು ಬೋಯಿನ್ ಬಂಡದು. ಹಾ. ಅಂಚ ಒಂದು ಎಂಕಲ ಪಿದಾಡು ನಾನು ಈರೇ ಬರೋಡು. ಅಪ್ಪಜಿನ ಮಂಡ್ರೆ ಜನ ಎನ್ನ ಮನೆದು ಓಡು. ಶಿವಾನಂದನ್ನ. ಓ. ಈರ್ ಎಡ್ಡಾಯರ್ನಾಂಡ ಯಾನ್ ಎಡ್ಡಾಯಿ ಲೆಕ್ಕ. ಹಾ. ದಾಯಿ ಹ್ಮ್. ಎನ್ನ ಒಟ್ಟಿಗೆ ಇತ್ತನಾರ್ ಎನ್ನ ಆತ್ಮೀಯ ಈರ್. ಅಂದು. ಈರ್ ಎಡ್ಡಾಯರ್ ಪನ್ಪುನ ಸಂತೋಷ ಎಂಕುಂಡು. ಹಾ. ಈರ್ ಎಂಕ್ ದಾಲ ಕೊರ್ಪುನ ಬೊಡ್ಚಿ. ಬೋರ್ಡ್ ನಾನು ಏಡು ಕೊರು ನೆಕ್ಕದಲ್ಲ. ದಾಲ ಬೊಡ್ಚಿ. ಹಾ. ಇದಲ್ಲ ಕರಿಮೋ. ಹಾ, ನನ್ನೊಂಜಿ ಆ ಮುಪ್ಪ ಏಡುನು ಇಂಬೇರ್ನ ಎಂಜಿನ ಪೊಸತ್ ಒಂಜಿ ಐನೂದು ಏಡುಲೆನ್ ಸಾಂಕುನ ಒಂದು ಆಪುಂಡಿಗೆ ಐಕ್ ಕೊನೋದು ಒಂಜಿ ಆ, ಆ, ಒಂಜಿ ಬಂಜಿನ ಮುಪ್ಪ ಏಡ್ಲೆನ್ ಕಡಪುಡ್ಲೆ ಅವ ಇಪ್ಪಾಡು ಈರು ಎಡ್ಡೆ ಅವು. ಅದೇ ಸಾಯ್ಬೇರೆ. ಹಾ. ಹೇ ಇಂದು ಯಾನ್ ತೀರ್ರೆ ಕೇಂಡೇನ ಏಡು? ಇಜ್ಜಿ. ಕೇಣಂದೇನೆ ಮುಪ್ಪ ಬಂಜಿನ ಏಡುನು ಕೊನ್ನೋಳಿ ಎಂದು ಇರ್ಬಾನೊಂದುಲ್ಲ. ನನ್ನೆಲ್ಲ ಹೆಚ್ಚ ಮಲ್ಪಲೆ. ಇತ್ತೆ ಎಂಕ್ ಸಂಶಯ ವರೊಂದುಂಡು. ಹಾ. ಸುರೂಕು ಯಾನು ಸೋತು ದೀರ್ನ ಕೈತಡೆ ಬತ್ತೆ ಅಂದ. ಅಂದು. ಎಂಕೊಂಜಿ ಪತ್ತು ಏಡು ಕೊರ್ಲೆ ಬಂದೆ. ಹಾ. ಕೊರ್ಜರ್ ಇರು ಜೋರು ಮಲ್ತದ್ದು ಒಂಜೇನು ಕಡಪುಡಿಯಾರು. ಹಾ. ಅವು ಐದು ಬೊಕ್ಕ ಸೈತ್ರ ಮಣದು ಕುಡ ಬತ್ತೆ. ಹಾ. ಪಿರಗೆಣ್ಣಗಲೇರು ಒಂಜೇನೇ ಕೊರಿಯಾರು. ಹಾ. ಕುಡೋರ ಸೈತ್ರನ್ ಬತ್ತೆ ಅಪಗಲ ಒಂಜೇನೇ ಕೊರಿಯಾರು. ಹಾ. ಇತ್ತೆ ಎಂಡ ಮೋಡೈನಾಥ್ ಏಡುಲುಂಡು ವ್ಯವಸ್ಥೆ ಉಂಡು. ಹಾ. ಇತ್ತೆ ಇರ್ಡ್ಯಾನ್ ಕೇಣಂದೇನೆ ಇರು ಪತ್ತಿರುವತ್ತೈನು ಮುಪ್ಪ ಕೊರ್ಪರ್ ನಂಡ ದಾನೆ ಕತೆ. ದಾನ ಧರ್ಮದ ಬಿಲೆನೆ ತಿರಿವುಡು ದಾನ ಧರ್ಮದ ಬಿಲೆನೆ ತಿರಿವುಡು ಆಯ್ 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 ದಾನ ಧರ್ಮದ ಬಿಲೆನೆ ತಿರಿವೊಡು ಮಾನವಂತಿರು ಛಲೊಟು ಗೆಲ್ದೊಡುವೋಯ್ ಮಾನವಂತಿರು ಛಲೊಟು ಗೆಲ್ದೊಡು ಗಾನ ಪುಲ್ಟಿನ ಎಣ್ಣೆಲಾವುಗಿ ಗೇನ ತುಡರ್ಗ್ ಆಸರಿ ಗಾನ ಪುಂಟಿನ ಎಣ್ಣೆಲಾವುಯಿ. ಆಗೇನ ತುಡರ್ಗ್ ಆಸರು ಮಾಣಿ ಕೇಳಿ. ಶಿವಾನಂದರೆ ಅಣ್ಣ. ಇತ್ತ ಇರೆನ ತೂನಗ ಸಂತೋಷ ಆಪುಂಡು. ದಯೆ. ಸಮಾಜಡು ವ್ಯಕ್ತಿ ಏತೇ ಬಡಪತ್ತದ ತೀರ್ಥ ಮಟ್ಟೊಡಿತ್ತಂದಾಂಡ್ಲ ಆಯಡ ಒಂಜಿ ಬುಲೆವಡು ಪನ್ಪುನಂಚಿತ್ನ ಛಲ ಉಂಡುಂದಾಂಡ ಆಯ ಓಡೆ ಮುಟ್ಟ ಎತ್ತುಬೇ ಪನ್ಪುನೆಕ್ ಈರ್ನ ಜೀವನನೇ ಸಾಕ್ಷಿಯಾನ್. ಯಾನ್ ದಾಯ ಇಂಚ ಮಲ್ತನ ಅಂದ್ ಈರ್ನ ಪ್ರಶ್ನೆ. ದಯಣ್ಣ. ಈರ್ ಸುರೂತ ಸರ್ತಿ ಬತ್ತರ್. ಅಂದ್ ಏನ್ ಬಂಗೋಡುಪ್ಪುನಾಗ ಈರು ಕೊರ್ತುನು ನನ ಕೊಂಚ ಬಿಲೆ ಇತ್ತಿಂದು. ಎಂಡ ಇತ್ತು ವ್ಯವಸ್ಥೆ ಆಯ್ ಬುಕ್ಕ ಈರು ಕೊರ್ಪಾರ ನಂಡ ಅಪಗಂಡ ಸಮಾಜ ನಡಪುನಕ್ಲೆ ಈರ್ ಮಲ್ತನಕ್ಲೆ ಸರಿ ಆಯ್ಜಾ ಇತ್ತಿನಕ್ಲಿಗೆ ಇತ್ತಿನಕ್ಲು ಕೊರ್ಪುನತ್ತ. ಅಂಚತ್ತವು. ಬಕ ಯಾನ್ ಈರು ಸುರೂತ ಸರ್ತಿ ಬನ್ನಗ ಈರೆಗು ಕೊರ್ನ ಏಡ್ಲ ಅವು ನಾಲೈನ್ ದಿನೊಟ್ಟು ಸೈಪುನನೇ ಏಡು. ಹೌದೇ ಕೊರಿಯರಂಚ? ದಾಯ ಕೊರಿಯೆ? ದಾಯೆ? ಅಪಗ ಈರೆಗ್ ಊರಿಡೀಕ ಸಾಲ ಇತ್ತಂಡೆ. ಅಂದಿ. ಏಡು ಬಂಡ ಎಂಜಿನ ಅಂದು ಗೊತ್ತಿಜ್ಜ. ಅಂದಿ. ರಡ್ನೇ ಸರ್ತಿ ಇರು ಬತ್ತರು. ಬನ್ನಗ ಇರೆಗ ಒಂಜಿ 15 ದಿನ ಬದುಕುನಾತೆ ತ್ರಾಣ ಇತ್ತನ ಏಡನು ಕೊರಿಯೆ. ಈರೆಗ ಅವುಲ ಸೈತಂಡು. ಆ ರಡ್ಡನೇ ಸರ್ತಿ ಏಡು ಸೈತದ ಮೂಜನೇ ಸರ್ತಿ ಬತ್ತಾರತಿ. ಬನ್ನಗ ಈರೆಗ ಏಡು ಸಾಂಕುನೆತ್ತ ಬದುಕೋಡು ಪನ್ಪುನ ಛಲ ಇತ್ತಂಡು. ಸುರುಕು ರಡ್ ಸರ್ತಿ ಬನ್ನಗಲ ಎಂಕ್ ಎಂಚಿನ ಬೇಲೆ ಅನ್ಲ ಮಲ್ಪೇನೆ. ಬದುಕುನನೇ ಎಂಕ್ ನಿಗಂಟು ಇಜ್ಜಾಂಡ್. ಅಪಗ ಉಂದು ನಮ್ಮ ಸಮಾಜ ನಡಪುನ ವಿಷಯ. ನೆ ಪನ್ಪುನಗೆ ಅಂದ ಕೋಟಿಗಟ್ಲೆ ಇತ್ತನಕುಲು ದಾನಿಲು ಕೊಡುಗೈ ದಾನಿಲು ಎಡ್ಡೆಡ್ಡೆ ವಿಷಯಗ ದಾನಲೇನು ಕೊರ್ಪೇರು. ತಾರೊಂಜಿ ಗೋಶಾಲೆಗೆ 40 ಲಕ್ಷ ಕೊರಿಯರಿಗೆ, ಬೇರೊಂಜಿ ಶಾಲೆಗೆ 50 ಲಕ್ಷ ಕೊರಿಯರಿಗೆ ಕೊರಿಯರ್ ಅಂದ್ ಏರ್ಡ ಕೊರಿಯರು. ಗೋಶಾಲೆ ಮಲ್ಪುನ ಮಲ್ತದ ಪೆತ್ತ ಮೇತ್ತದ ಗೊತ್ತಿತ್ತನ ಎಡ ಕೊರಿಯರಾ ಏರೆಗಾ ಒರಿಯಾಗ ಕೊರಿಯರು. ಅಕುಲು ವೈಕಾ ವಿನಿಯೋಗ ಮಲ್ತೇರು ಪೆತ್ತೊಲೆಗೆ ಏತು ಬತ್ತನ ಇಟ್ಟು ಐಕೆ ಪನ್ಪುನು. ಏಪಲ ದಾನ ಕೊರ್ಪುನ ಮಲ್ಲ ವಿಷಯತ್. ಒಂಜಿ ದಾನ ಕೊರ್ಪುನಂಚಿತ್ನ ಪೊರ್ತುಡು ಒರಿಯಾಗ ಉಪಕಾರ ಮಲ್ಪುನ ಪೊರ್ತುಡು ಆಗ ಆ ಬೇಲೆ ಮಲ್ಪುನ ಬೇಲೆದ ಬಗ್ಗೆ ಗೊತ್ತು ಬೋಡು, ಅನುಭವ ಇಪ್ಪೋಡು. ಬೇಲೆದ ಬಗ್ಗೆ ಗೊತ್ತಿತ್ತದು ಆಗ ಬದುಕೋಡು ಪನ್ಪುನಂಚಿತ್ನ ಛಲ ಏರೆಗುಂಡ ಆಗ ನಮ್ಮ ಉಪಕಾರ ಮಲ್ತಂದಾಂಡ ಆಯೈನ ಕಡೆ ಮುಟ್ಟಲಾ ನೆನಪು ದೀಪೆ. ಬೊಕ ಅಂಚಿನಕ್ಲೆನಿ ಈ ಸಮಾಜಡ್ ನಮ್ಮ ಬುಲೆಪೊಡಾಯ್ನ ಬುಲೆಪೋವಡಾಯ್ನ ಅನಿವಾರ್ಯತೆ ಇಪ್ಪುನಿ. ಗೊತ್ತಾಯ್ಜೆ? ಇತ ಯಾನ್ ಈರೆಗ ಆನೆ ಸುರೂಕು ಬನ್ನಗನೆ ಪತ್ತಿ ಏಡು ಕೊರ್ತುಂಡ ಈರೆಗ ಬೊಡೈನಾತ ಸಾಲಲ ಇತ್ತಂಡಿ ಬೆನೋಡು ಪನ್ಪುನಂಚಿತ್ನ ಮನಸ್ಸಲ ಇತ್ತೀಜಿ. ಒಂಜಂಜೆ ಏಡನ ಒಂಜ ಈರೆ ಮಾರ್ದುವಾರು ಅತ್ತಂದ ಕೆರ್ದ ಕಜಿಪು ಮಲ್ತ ತಿಂದದ ಮುಗಿದು ಅಡೆಗೆ ಅಂಚತ್ತು. ಇನಿಕ್ಕಾನಗ ಇರೆಗೆ ಬದುಕುನ ಎಂಚ ಅಂದು ಗೊತ್ತಾತಂಡ ಬದುಕುನ ಛಲ ಈರಡ ಬೈದಂಡು. ಇತ್ತ ಈರೆಗ 37 ಅತ್ತ 307 ಕೊರ್ನೊಂದಾಂಡ 3 ಲಕ್ಷ ಜನಕ್ಲೆಗೆ ಈರ್ಲ ಕೂಡ ಬೇಲೆ ಕೊರುವರು. ಆ ಛಲ ಈರಡ ಉಂಡು. ಐಕ ಬೋಡಾದ್ ನೆಟ್ಟ ನಮ್ಮ ತೆರಿಯೋಡಾಯಿನ ಸಂದೇಶ ದಾದ ಗೊತ್ತುಂಡೆ? ಒಂಜಿ ಒರಿ ಬಡಪತ್ತಡಿಪ್ಪುನಗ ತುಳುನಾಡದ ಜನಕ್ಕುಲು ಜಾತಿನು ತೂಪುಜೇರಿ. ಆಯ್ ಅಂಚಿನ ಜಾತಿದೆ ಆಗ ಉಪಕಾರ ಮಲ್ಪೊಲಿಯ ಐನು ನಮ್ಮ ನಮ್ಮ ತುಳುನಾಡ್ದಕ್ಕಲು ತೂಪುಜೇರಿ. ಆಯ್ ವಾ ಜಾತಿದ ಎಲ್ಲ ಉಪಕಾರ ಮಲ್ಪೇರಿ. ನನೊಂಜಿ ನಮ್ಮ ತುಳುನಾಡದ ಜನಕ್ಕುಲು ಬದುಕ್ಯರ ಬುಲೆವರ ಸುರು ಮಲ್ತೇರ್ನ ಓಡೆ ಮುಟ್ಟ ಬುಲೆಪೇರ್ ಮಲ್ಪನಕ್ಕೆ ಈರೆ ಸಾಕ್ಷಿ. ಬೊಕ್ಕ ಒಂಜಿ ಗೊತ್ತುಂಡೆ ಅನ್ನ, ಈ ಗಾನುಡು ನಮ್ಮ ತಾರ ಇನ್ನು ಗುದ್ದುವ ಗುದ್ದುಂಡ ಐಟ್ ಪೂಂಟು ದನಗೆ ಎಣ್ಣೆ ಬರ್ಪುಂಡು. ಆ ಎಣ್ಣೆ ಮಾತ್ರ ದೇವೇರ್ನ ತುಡರ್ ಪೊತ್ತಾರಾಪುನ ಅಪಗಂದಂಡ ಈರ ಲೆಕ್ಕ ಪಾಡ್ಲೆ ಏಪಲ ಒರೋನೆ ಬತ್ತನಂಚಿತ್ತನ ಪಣವು ಶಾಶ್ವತತ್ತು. ನಮ್ಮ ಬಂಗ ಬತ್ತದು ನಮ್ಮ ಪೇಟೆ ತಿಂದದು 4 ಜನತ ನೆರಡೆ ತಿಂದದು ಬತ್ತನ ದುಡ್ಡು ಉಂಡ ಅವು ಶಾಶ್ವತವಾದ ನಮ್ಮ ಒಟ್ಟಿಗೆ ಒರಿವು. ನಾವು ನಂಗೊಂಜಿ ವಿಷಯದ ಬಗ್ಗೆ ಗೇನ ಇಪ್ಪೋಡು ಪಂಡ ಅನುಭವ ಇಪ್ಪೋಡು. ಅನುಭವ ಇಜ್ಜಂದ ವಾವೈವಟ್ಲ ನಮ್ಮ ಜಪ್ಪರ ಸಾಧ್ಯ ಉಂಡ. ಒಂದು ಸಾಯ್ಬೇರೆ ನಿಜವಾದಲ ಅಂದಿ ಎಂಡ ಒಂಜಿದಾಲ ಚಿಲ್ಲರಿ ಕಾಸುತ್ತುದುನ ಈರ್ನ ಕೈತಾಡೆ ಪೋದು ಕೈತಾಳುಂತುದು ಪಾತೇರ್ಲ ಬಂಡ ಎನ್ಕ ಮನಸ್ಸು ಬತ್ತುದು ಅಂದು. ಸೋತಿ ಪೊರ್ತುಗು ಜಾತಿ ಧರ್ಮ ಏರು ಒವು ಎಂಚಿನ ಗೊತ್ತು ಯಾನ್ ಗೆಂದೋಡು ಪನ್ಪುನ ಮಾತ್ರ ನರಮನೆಗೆ ಪುಣೆ ಐನು ನಮ್ಮ ಗೆಂದಿ ಪೊರ್ತುಡ್ಲ ಮನಸ್ಸು ದೀವೊಂಡಂದಾಂಡ ನಮ್ಮ ಸಮಾಜಡು ಒಲ್ಪಲ ಪೆಟ್ಟು ಲಡೈ ದಾಲಾ ಪುಜ್ಜಿ ದಾಲಜ್ಜಿ ಬೊಕ ಯಾನ್ ಪನೋಡ ಎಂಕ್ ಈರ್ ಕೊರ್ಪುನ ಧನ್ಯವಾದನ ಸನ್ಮಾನನ ಎಂಕ್ ನನ ಎಂಚಿನೆಕ್ ಸನ್ಮಾನ ಸನ್ಮಾನ ಪುರ ದಾಲ ಬೊಡ್ಚಿ ಅಲ್ಲಾಹು ಎಂಕ್ ಕೊರ್ಪುನ ಅತ್ತ ಕೊರ್ತುಂಡು ನಮ ಇನಿ ಎಲ್ಲೆಡು ಪೋಪುನಕುಲು ಬೊಕ ಈರ್ ಎಡ್ಡಾಯರ್ನಂಡ ಎಂಕ್ ಸಮಾಧಾನ ಎಂಜಿನ ಗೊತ್ತುಂಡು ತುಳುನಾಡ್ದ ನನೊಂಜಿ 10 ಜನ ಜವನಿಯರಿಗೆ ಬೆನಿಯರೊಂಜಿ ಬೇಲೆ ಕೊರಾಯರ ಅಂದ್ ಅಂದ್ ಅಂಚಾದ್ ಯಾನ್ ಆತೆ ಪನ್ಪುನು ಆ ಜಾತಿ ಈ ಜಾತಿ ಇಂದು ತೂವೊಡ್ಚಿ ನನೊಂಜಿ ಆತ ಜವನಿಯರನ್ನು ಬುಲೆಪ್ಪಾಲೆ ಆಂಡ ಒಂಜಿ ಬುಲೆಪ್ಪಾನಗ ಈರ್ಲ ಲೆಕ್ಕ ಬಾಡ್ಲೆ ಬದುಕೆರಾಗ ಒಂಜಿ ಛಲ ಬೋಡು ಬೇಲೆ ಗೊತ್ತಿಪ್ಪೋಡು ಅಂಚಿನಾಗ ಅವಕಾಶ ಮಲ್ಪಿಲ್ಲ ಆವು ಆವು ಒಂದು ಎಲ್ಲಂಜಿ ಬಲೆ ಅನ್ನ ಬರ್ಪೆ. ಐದು ಬೊಕ್ಕ ಎನ್ನೊಂಜಿ ಬೇತೆ ಯೋಜನೆ ಮಾತ ಉಂಡು ಒವ್ವು ಅಪ್ಪೆ? ಅವು ಯಾನೊಂಜಿ ದೋಸೆ ಅನ್ಪುನ? ದೋಸೆ I ನೀರಿತ್ತೆಲ್ಲ ಮಲ್ತಂದಿಜ್ಜಾರ ಅವು ಇಲ್ಲ ಅಲ್ಲಿ. ಅಂದ್ ಬೊಕ್ಕ ಕೂಡ ಇನ್ನು ಊರು ಊರು ಮಾತೆರೆಗಳ ಮಲ್ತು ಕೊರ್ಪಾರ ಪುಂಜನಕ್ಲೆಗ್ ಬೇಲೆ ಎಂಕ್ ಪಂಡ ಎಂಕಲ್ನೆಡ್ ಸಂಗೊಡೊಂಜಿ ಸಭೆ ಅನಗ ಐಟೊಂಜಿ ಸಾಲ ಕೊರ್ಪುನ ವ್ಯವಸ್ಥೆ ಮಲ್ಪೆರಿಗೆ ಅಂಚೆ ಎಂಕನ ಜಾತಿತ್ತ ಸಾಲದ ಮಲ್ಲ ಅಗತ್ಯ ಇಜ್ಜಿ ಆಂಡಲ ಎಂಕಲ್ನುಟ್ಟು ಪುಂಜನಗುಳ್ಳೆ ರಕಲೊಂಜಿ ಬೇಲೆ ಅವರ್ಚ ಐಕ್ ಬೆಳಗ್ಗೆ ದೋಸೆ ಅನ್ಪೆರಂಡ ಮೇಲೆ ಕಡೆಯರ ಅಪ್ಪುಜಿ ಕುಲ್ಯರ ಅಪ್ಪುಜಿ ಮೂಲು ಬಿಜಗ್ರದ್ದಿ ಐತೆ ಸರ್ತ ಉಂಡು. ಅಂಚ ಬೊಕ್ಕ ಎಂಚಿನ ಬೇಲೆ ನಾವು ಪಿಲತ್ತ ಬಾಕಿಲ ಕುಸಲ್ ಇಂದು ಸಾಯ್ಬಾರೆ ಎಲ್ಲಂಜಿ ನೆನಪುದಿಲೆ ಪಂಡದ ಕಡಪುಡು ಬಾ ಇಡೆ ಬರ್ಪೆ ಎಂಕ್ಲ. ಹೋಯ್ ಅತ್ತ, ಬಾ. ಪತ್ತಿ ಮಣ್ಣು ಬಂಗಾರವು ಎಟ್ಟೆ ಬರಬುಡು ಪತ್ತಿ ಮಣ್ಣು ಬಂಗಾರ ಎಟ್ಟೆ ಬರಬುಡು ಪತ್ತಿ ಬುಳಲು ಪೊಲ್ಲಗು ಪೋಬು ತಟ್ಟು ಬುಳ್ಡೊಡು ಬಡಬು ಪಲ್ಪಿ ದೇವರ ಕೋಪ ಭೂಮಿ ಲೋಕೊಡು ಬಡಪತ್ತನ್ಪಿ ದೇವರಿ ಶಾಪ ನಮ್ಮ ಬಾಳ್ವಿಡು ಕೇಳು ನಮ್ಮ ಬಾಳ್ವಿಡು. ಯಾರೋ ಬಿಟ್ಟ ದುಷ್ಟ ಬಾಣ ನನ್ನ ಮನೆಯೇ ಉರಿಯುತ್ತಿತ್ತು ಯಾರೋ ಬಿಟ್ಟ ದುಷ್ಟ ಬಾಣ ನನ್ನ ಮನೆಯೇ ಉರಿಯುತ್ತಿತ್ತು ದೆವ್ವ ಭೂತದಂತ ಕಷ್ಟ ನನ್ನ ಪ್ರಾಣ ಹಿಂಡುತ್ತಿತ್ತು ದೆವ್ವ ಭೂತದಂತ ಕಷ್ಟ ನನ್ನ ಪ್ರಾಣ ಹಿಂಡುತ್ತಿತ್ತು ಯಾವ ಗಳಿಗೆಯಲಿ ಮಾಲೆ ತೊಟ್ಟೆನು ಕಷ್ಟವೆಲ್ಲ ದೂರಾದವು ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು ನಿನ್ನ ದಾಸನಾದಿ ಸ್ವಾಮಿ ಅಯ್ಯಪ್ಪ ನಿನ್ನ ದಾಸನಾದೆ ಸ್ವಾಮಿ ಅಯ್ಯಪ್ಪ ಶರಣಂ ಶರಣೋ ಅಯ್ಯಪ್ಪ ಸ್ವಾಮಿ ಶರಣೋ ಅಯ್ಯಪ್ಪ ಶರಣಂ ಶರಣೋ ಅಯ್ಯಪ್ಪ ಸ್ವಾಮಿ ಶರಣೋ ಅಯ್ಯಪ್ಪ ಸ್ವಾಮಿ ಶರಣೋ ಅಯ್ಯಪ್ಪ. ಕರದಳ್ಳು ಬರಜು ಭಾಷಾಂಕುಶಧಾರಿಗೆ ಗರುಡ ದೀಪ ಕುದರ ಬರಪವಗಿ ಉರಗಭೂಷಣನ ಕುಮಾರ ಗಜವದನ ನಜರಣ ಕಮಲಗೆ ಆರತಿ ಎತ್ತೀರೆ ಆರತಿ ಬೆಳಗಿರೇಗೆ ಆರತಿ ಎತ್ತೀರೆ ಆರತಿ ಬೆಳಗಿದೆ ಗಜಮುಖದ ಹೊಗೆ ಗಣಪತಿ. ಯಕ್ಷ ತೆಲಿಕೆ.